is the biggest fear of a director? Biggest fear ಡೈರೆಕ್ಟರ್ ಸೀಟೆಡ್ ಕುಲೊಂದು ಇಟ್ ಇಸ್ ಜಸ್ಟ್ ಎಸ್ ಆರ್ ನೋ ಪಂಡ್ರೆ ಸಿಂಪಲ್ ವೆಲ್ ಒಂಜಿ ಐಶ್ವರ್ಯ ಬಂದ್ಲು ದಿಸ್ ಇಸ್ ದ ಟ್ರಿಗರ್ ಪಾಯಿಂಟ್ ಅವು ಒಂಜಿ ವಿಡಿಯೋನ್ ಬಹುಶಃ ಮಾತೆಲ್ಲ ಶೇರ್ ಬಂದಿರು ಒಡೆಮೊಟ್ಟೆ ಎತ್ತದನ್ ಪನ್ನಗ ಆ ಪಿಕ್ಚರ್ ದ ಸ್ಟಾರ್ ನಕ್ಲೆಗ್ಲ ಎತ್ತದು ಮೇ ಬಿ ಅವು ರೆಕಗ್ನಿಷನ್ ಇತ್ತಿನ ಹಿಡ್ದ ಹತ್ರ ಫಿಲ್ಮ್ ನಲ್ಲಿ ಕೇದ ಅಕ್ಲ ಒಂಜಿ ಟೀಸರ್ ಮಲ್ಪರೆ ಬಂದಿರಿ ಐಶ್ವರ್ಯ ಬಂದು ದುಂಬು ಮಸ್ತ್ ಮಂದಿ ಹಿ ಲೈಕ್ ದ ಕಾಂಟೆಂಟ್ ನಮ್ಮೊಂಜಿ ಕತ್ತೆನ್ ಒಲ್ತುಡ್ದು ಪಿಕ್ ಮಲ್ಪೊಡು ಸೊ ಈರ್ದಾಯ ಫಿಲ್ಮ್ ಬರೋಡು ಬದುಕುದುಪ್ಪನಾಗ ಲಾಸ್ಟ್ ತಿರುಗುತ್ತೂನಾಗ ಮೂರು ಸ್ಟೋರೀಸ್ ತೋಜು ವಾಟ್ ಇಸ್ ದ ಡಿಫರೆನ್ಸ್ ಶಾರ್ಟ್ ಫಿಲ್ಮ್ ಸಿನ್ಸ್ ಯು ಮನಿ ಇನ್ನು ಅಲ್ವಾನಾಗ ನಿಕ್ಲಿನ ಮಿತ್ತ ಧೈರ್ಯ ಒಪ್ಪೋಡು ಮುಲ್ಪದ ಇಂಡಸ್ಟ್ರಿ ಇಲ್ಲ ಮುಲ್ಪದ ಒಂಜಿ ವೇ ಆಫ್ ವರ್ಕಿಂಗ್ ಇಲ್ಲ ಇದಾಯ ಪೋನಾಗ ಅಕಲ್ನ ವೇ ಆಫ್ ವರ್ಕಿಂಗ್ ಯಾನೆ ಮಲ್ಲ ಪನ್ಪಿರೊಂಜಿ ಈಗೋ ಇಜ್ಜೇರೆ ಒಂದು ಶಾರ್ಟ್ ಓಕೆ ಪನ್ನ ನಂದಾತನಲೊಂಜಿ ನಮ್ಮ ಅಕಲ್ನ ಬರಿಡಿತ್ತನ ಜಸ್ಟ್ ಅವರಿಗೆ ಏನೇ ಸ್ಕ್ರಿಪ್ಟ್ ಮೈನಾ ಅತ್ ಕಾಸ್ಟ್ ಮೈನಾ ವೈಟ್ ಪೂರ ಮೋಕ್ಷಿತ್ ಬ್ಯಾಡ್ ಶೂಟ್ ಮಂತದಪ್ಪ ನಾಡೊಟ್ಟು ಕ್ಯಾಮರಾ ಪತ್ತೊಂದು ಅವ್ಲು ಏರ್ಲ ಎಜ್ಜಿರಿ ನಿಂಚನಲ್ಲಿ ತತ್ತದಿಲ್ ಮೇಲೆ ಅಲ್ಲ ಫರ್ಲೆ ಮೇವಂತೆ ಪ್ಲಗ್ ತತ್ತದು ತೂಂದುಪ್ಪ ಇದಾದ ಪಾತಿನ ನನ್ನೊಂದು ಟಾಪ್ ಆನ್ ಆಫ್ ಕೂಡ ಡ್ರೀಮ್ ಲೊಕೇಶನ್ ಟು ಶೂಟ್ ಎಕ್ಸ್ಪ್ಲೋರ್ ಆಂದಿನ ಸುಮಾರು ಎಂಟರ್ಟೈನರ್ ಸೆಂಚ ಯಾನ್ ಫಸ್ಟ್ ಕ್ಯಾಟಗರಿ ಪಂಡದಿಲ್ಲ ಇರೇನ್ ಸ್ವಿಚ್ ಆಫ್ ಮಂತದ ಇರೇನ್ ಮ್ಯಾನಿಪುಲೇಟ್ ಮಂತದ ಇರೇಗ ಒಂಜಿ ಎಟಿನಾಲಿನ್ ಕೊರೊಂದು ಫಿಲ್ಮ್ ಫೆಸ್ಟಿವಲ್ ದ ಪರ್ಪಸ್ ಸೊಸೈಟಿನ ರಿಫ್ಲೆಕ್ಟ್ ಮಂತ ಹಾರ್ಟ್ ಬ್ರೇಕ್ ದಾಲ ಆತನ ಸಿನಿಮಾ ಎಕ್ಸ್ಪೆಕ್ಟೇಷನ್ಸ್ ಎಂಕಿಲೆ ರೀಸನ್ ಯಶನ ಅಕಲ್ನ ಪೂರ ಸ್ಟೋರೀಸ್ ಎನ್ನದು ನಮ್ಮ ಅವೇ ಟ್ರ್ಯಾಕ್ ಉಡುಲ್ಲ ಬಟ್ ನಮಕ ಒಂದು ಜಕ್ಲೆಗ ಆತಂಡಿ ಚೈಲ್ಡಿಶ್ ರೀಸನ್ಸ್ ಅಪಗ ಹಾರ್ಟ್ ಬ್ರೇಕ್ ಇತ್ತು ತಿಳಿಲ್ಲ ಬಾಲೆ ಎಲ್ಲಿಯಾಡ್ ಪುಟ್ಟಿ ಪೆಟ್ಟಿಗೆನೆ ಐಕ್ ಶುರು ಮಲ್ಪನೆ ಕತೆ ಪನ್ರೇನ್ ಅವು ಅಜ್ಜಿ ಶುರು ಮಲ್ಪೇರಿ ಅಲ್ತಡ್ ಬೊಕ್ಕ ಬಾಲೆ ಮಲ್ಲ ಬೊಕ್ಕ ಸ್ಕೂಲಿಗೆ ಪೋಪುನು ಅಲ್ಪ ಟೀಚರ್ ನಕುಲ್ ಕತೆ ಪನ್ಪೇರಿ ಸುತ್ತೊಪ್ಪುನ ದೋಸ್ತಿಲ್ ಕತೆ ಪನ್ಪೇರಿ ಇಂಚ ಕೆಲವೊಂದು ಜಾತ್ ಕತೆ ಕೆಲನ್ ಕೇಂದಿ ಆ ಕತೆಗಳು ಖಾಲಿ ಆ ಬಾಲೆಗ್ ಆಯ್ತ ಜೀವನದ ಒಂದು ಎಕ್ಸ್ಪೀರಿಯನ್ಸ್ ಅದು ಮಾತ್ರ ಒರಿಯರೆ ಬಲ್ಲಿ ಆ ಕತೆ ನ್ಯಾನ್ಲ ಪಿದೈ ಪನ್ನೋಡು ಬಟ್ ಆ ಕತೆನ್ ಪನ್ನಾಗ ಒಂಜಿ ಇಂಟ್ರೆಸ್ಟೆಡ್ ಅಜ್ಜಿನ ಕತೆನ್ ಬಾಲೆಕುಲೊಂದು ಕೇಳೊಂದಿತ್ತು ನಾ ಏತ್ತೊಂಜಿ ಶೋ ಕೂಡ ಅಜ್ಜಿ ಅವನ ಕತೆ ಪನ್ನೊಂದಿತ್ತೀರ ಐದು ಸೂಪರ್ ಬದ್ ಜನಕ್ಲೆಗ್ ಮನಕ್ ಮುಟ್ಟುಲ ಕತೆ ಪನ್ನೋಡು ಒಂದು ಈತ್ ಮಾತ ಯಾನ್ ಅಜ್ಜಿ ಕತೆ ಹರಿಕತೆ ಪೂರ ಪಾತ್ರ ಮುಂದಾಯ ಪನ್ನಾಗ ಐ ಆಮ್ ಹಿಯರ್ ಟು ಟಾಕ್ ಟು ಟೂ ಪೀಪಲ್ ಹೂ ಹ್ಯಾವ್ ಅ ಲಾಟ್ ಆಫ್ ಥಿಂಗ್ಸ್ ಟು ಟೆಲ್ ಪನ್ನಾಗ ಅಕಲ್ಡ ಮಸ್ತ್ ಕತೆಗಳುಂಡು ಬಟ್ ಅವು ನಾರ್ಮಲ್ ಆದ ಒಂಜಿ ಬಾಯಿಡ್ದು ಬಾಯಿಗೆ ಪೋಪ್ ನಂಚಿದ ಕತೆ ಆವಂದೆ ಅವು ಕತೆನ್ ತೂನಾಗ ವಿಜುವಲಿ ಅವು ನಂಗೆ ಕನೆಕ್ಟ್ ಆವಡು ಮನಸ್ ದುಲಾಯಿ ಪೊಗ್ಗೋಡು ಬಂದು ಇನಿಕ್ ಶಾರ್ಟ್ ಫಿಲ್ಮ್ ರೀಲ್ಸ್ ಪೂರ ಮಲ್ತೊಂದು ಬರ್ತದೆ ಒಂಜಿ ಮಲ್ಲ ವಿಷನ್ ಪತ್ತೊಂದು ಕುಲ್ದೇರು ಐ ಹ್ಯಾವ್ ವಿತ್ ಮೀ 2 ಬಾಯ್ಸ್ ಯಂಗ್ ಬಾಯ್ಸ್ ಮೈ ಫ್ರೆಂಡ್ಸ್ ಅಂತ ಪಂಡ್ರೆ ಖುಷಿ ಆಗ್ತೀನಿ ಐ ಕ್ಯಾನ್ ಎಂಚ ಪೂರ ಅಂತ ಕುಲೊಂದಿನಿ ಸೊ ವಾಯ್ಸ್ ಆಫ್ ಕುಡ್ಲಾಗ ನಮ್ಮ ಮಾತಾ ವ್ಯೂವರ್ಸ್ಗಳ ಸ್ವಾಗತ ನಿಗುಲ್ ಮಾತೆಲ್ಲ ರೀಸೆಂಟ್ ದಿನದ ಕೇಳೊಂದು ಪೋರ್ ಇಂಟರ್ನ್ಯಾಷನಲ್ ಡಾಕ್ಯುಮೆಂಟರಿ ಅಂಡ್ ಶಾರ್ಟ್ ಫಿಲ್ಮ್ ಫೆಸ್ಟಿವಲ್ ಕೇರಳ 17th ಎಡಿಷನ್ ದೆನ್ ಕೇರಳದ ಚಲನಚಿತ್ರ ಪರಿಷತ್ ಮಲ್ಪುನು ಮುಲ್ಪ ಒಂಜಿ ತುಳು ಕುಡ್ಲದ ನಮ್ಮನೆ ಒಂಜಿ ಭಾಷೆದ ಒಂಜಿ ಬಾವುಟ ರಾವಂದುಂಡು ಪಂದಾಂಡ ಐಕ್ ಕಾರಣ ಆದಿತ್ಯರಾಜ್ ಸೊ ಫಸ್ಟ್ಲಿ ಆದಿತ್ಯರಾಜ್ ವೆಲ್ಕಮ್ ಆಯ್ತ ಒಟ್ಟಿಗೆ ಕತೆ ಪನ್ಪುನೈತ ವಿಚಾರ ಪಾತೆರ್ಯ ಸೊ ಕತೆಯನ್ನು ಪನೋಡು ಅಂತ ಪಂಡದು ಬೇಲೆನ್ ಬುಡ್ದು ಐಟ್ ಒಂತೆ ಬತ್ತಿನ ಕಾಸು ಒಂಜಿ ಕ್ಯಾಮರನ್ ದೆತ್ತೊಂದು ಐಕ್ ನನ್ನ ಅಕಳ್ಳ ಪೋಂಡ ಮುಕುಳ್ಳ ಪೋಂಡ ಆವಂದು ಮಲ್ಲ ಆ್ಯಕ್ಟರ್ ತಿಕ್ಕಾಯಿರು ಇಲ್ಲದ ಬರೀತ ಎತ್ತೆತ್ತಿ ಎಲ್ಲೆಲ್ಲಿ ಆ್ಯಕ್ಟರ್ಸ್ ಉಲ್ಲೇರು ಆಗ್ತಾರೆ ಒಟ್ಟು ಪಡ್ದಿನಿ ಅಕುಲ್ಲ ಮಲ್ಲ ಆ್ಯಕ್ಟರ್ಸ್ ಆತೇರು ಸೊ ಮಾತೆಲ್ಲ ಐಶ್ವರ್ಯ ಬಂದು ರೀಲ್ಸ್ ತೂದುಪ್ಪೇರು ಸೊ ಅಡೆಗೆ ಮಾತ್ರ ತೈಡ್ಬೊಕ್ಕ ಮಂಗ್ಳೂರು ಕಂಬಳ ಪಿಲಿನಲ್ಲಿಕೆ ಅದುಪ್ಪಡು ಅತನ ಸುಮಾರು ವಿಚಾರ ಹರಿಕತೆ ಎಲ್ಲ ಗಿರಿಕತೆಗಳ ಒಂಜಿ ಪ್ರಮೋಷನಲ್ ವೀಡಿಯೋ ಪೂರ ಮಲ್ತದು ಇನಿ ಎಕರ್ದಿಂಚಿ ತೂಂದುಲ್ಲೆ ಅದನಕ್ಕೆ ಮುಲ್ ಕುಲ್ಲರ ಒಂದಿಜ್ಜಿ ಕ್ಯಾಮರಾ ತೂಯಿ ಪೆಟ್ಟಿಗೋಲ್ ಅವ್ಲು ಕುಲ್ಲುಗನ ನೆಡ್ದಲ್ಲ ಶೂಟ್ ಮಲ್ಪುಗನ ಅವೇನ್ ಮಲ್ಪುಗನ ಅದೇನ್ ಮಲ್ಪುಗನ ಸೊ ಮೋಕ್ಷಿತ್ ಪೂಜಾರಿ ಇಸ್ ಹಿಯರ್ ಸೊ ಮೋಕ್ಷಿತ್ ಪೂಜಾರಿಗೆ ಎಂಕಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸೊ ಇನಿ ನಮ್ಮ ಕುಲ್ದಿನಿ ವಿಚಾರ ಪಾತ್ರದಾದಂತ ಪನ್ನಾಗ ನಿಖಲ್ನ ಕತೆ ದಾದನ್ ಕೇಂದ್ರೆ ಸೊ ಆ ಕತೆ ಜನಕ್ಲೆಗ್ ನಿಖುಲ್ ಪಂಡ್ರೆ ದಾದ ಪ್ರಯತ್ನ ಬರೋಂದಿಲ್ಲ ಅಂಡ್ ಈ ಕತೆ ಕೇಂದಾಯ ಬೊಕ್ಕ ಸುಮಾರಾತ್ ಕತೆ ನಾನು ಕೇಳೊಂದು ಪೋಪೆ ಸೊ ಫಸ್ಟ್ಲಿ ಸ್ಟಾರ್ಟ್ ಮಾಡ್ಬೇಕು ಒಂಜಿ ಹೆಂಗ್ ಆದಿತ್ಯರಾಜ್ ಸ್ಟುಡಿಯೋ ಪಂಡ್ರೆ ಪುನು ಇಂಟ್ರಡಕ್ಷನ್ ಉಂಡು ಆಕ್ಸಿಡೆಂಟಲ್ ಎಮ್ ಸೀನ್ ಪಂಡ ಏತೋ ಪ್ರೋಗ್ರಾಮ್ಗೆ ಹೆಂಗ್ ಆಕ್ಸಿಡೆಂಟ್ ಆದ ಎಮ್ ಸಿಗೆ ಬೋತಿರಲ್ಲ ಸೊ ಅಂಚೆ ಆಕ್ಸಿಡೆಂಟಲ್ ಎಮ್ ಸಿ ಅತ್ ಲೆಟ್ ಮಿ ಸ್ಟಾರ್ಟ್ ವಿತ್ ದಟ್ ಮೈಕ್ ಪತ್ತಿನ ಆಕ್ಸಿಡೆಂಟಲಿ ಒಂದು ಈವೆಂಟ್ ಆಕ್ಸಿಡೆಂಟಲಿ ಇರ್ಪನ್ಪುನ ನಾನು ಮೈಕ್ ಪತ್ತದಿನ ಆಕ್ಸಿಡೆಂಟಲಿ ಓಕೆ SDM ಕಾಲೇಜ್ ನಾನು ಕಲ್ತೊಂದಿತ್ತ NSS ಕ್ಯಾಂಪ್ ಒಂದಿತ್ತು ಸೊ ಕ್ಯಾಂಪ್ಡ್ ನೈಟ್ ಕಲ್ಚರಲ್ ಪ್ರೋಗ್ರಾಮ್ ಆನಾಗ ಚಳಿ ಉಪ್ಪುಂಡು ಚಳಿ ಟಿಂಚ ಕುಲು ಒಂದೆ ಫೈನಲ್ ಇಯರ್ ದಕ್ಕಲು ಏರೋ ಒಂಜಿ ಹೋಸ್ಟ್ ಮಂತೊಂದುಲ್ಲೇರು ಆ ಹೋಸ್ಟ್ಗೆ ದಾದನ ಒಂಜಿ ಕಿಟಿಪಿಟಿ ಆದ್ ಆ ಹೋಸ್ಟ್ ಮನ್ ಪೂಜೆಯಿಂದ ಅರೆಗೆ ಒಂಜಿ ದಾದನ ಟ್ರಿಗರ್ ಆಯ್ನು ಆಡಿಯನ್ಸ್ ಇಡಿ ಏನ ಲೆಪುಡ ಇರಾರು ಯಾನು ಸ್ಟೇಜ್ ದ ಪಿರೋಪ್ ಹೋದು ಆದಿ ನೆಕ್ಸ್ಟ್ ಪೋಪ್ ಅಂದು ಸೀದಾ ಸ್ಟೇಜ್ಗೆ ಪಾಡ್ದಿ ಅವು ಜನ ಯಾರು ಆರೊಂಜಿ MC ಸೀನಿಯರ್ ಆರು ಯಾನ್ MC ಆರೆ ಕೊಟ್ಟರಿ ಬಂದು ಅಂಡ್ ಆ ಕ್ರೆಡಿಟ್ ಅರೆಗೆ ಸೊ ಆರು ಸೀದಾ ಕಡಲ್ಗೆ ದಕ್ಕಿನೆಟ್ ಯಾನ್ ನೀಂದೋಡೆ ಆಂಡ್ ಸೊ ಆ ಶೋನ್ ಯಾನ್ ಅರ್ಧರ್ದ್ ಕಂಟಿನ್ಯೂ ಅನ್ಪೋಡ ಆಂಡ್ ಅಲ್ಪ NSS ಕ್ಯಾಂಪ್ ಏರಿಯಾ ಸ್ಟೂಡೆಂಟ್ಸ್ ಇತ್ತು ಅಕ್ಕನ ಮದಿಮೆಗೆ ಪಾವೇರ್ನ ಮದಿಮೆಗೆ ಪೂರ ಯಾನ್ ಹೋಸ್ಟ್ ಅದು ಬರ ಶುರು ಅಂತ
ಹಿಡಿದು ಕೀರ್ ಅಕ್ಕನಲ್ಲ ಭಾವನಲ್ಲ ಮದಿಮೆ ಬೇತೆ ಬೇತೆ ಅಕ್ಕನ ಬೆತೆ ಅಕ್ಕನ ಭಾವನ ಬೆತೆ ಅಂಚ ಅಕ್ಕನ ಮದಿಮೆಗ್ಲ ಭಾವನ ಮದಿಮೆ ರಡ್ಡ ಸತಿ ಮದ್ಮೆ ಆಯ್ತಾರ ಅಂದೇನಿ ಆ ತಕ್ಕ ಭಾವ ಇತ್ತು ರಡ್ಡು ಮೆಹಂದಿ ಬೋಲಿ ಅತಿ ಅಂಚ ಅಕ್ಕಗ್ಲ ಭಾವ ಸೊ ಅಲ್ತಿರ್ದು ಕಂಟಿನ್ಯೂ ಆದಾದ ಬೇತೆ ಬೇತೆ ಸ್ಟೇಜಿಗೆ ಹೋದು ಆಯ್ತಾ ನಡಟ್ಟು ನರೇಂದ್ರ ಮೋದಿನ ಎದುರುಡು ಒಂಜಿ ನಲಿಪೆರ್ಲ ಚಾನ್ಸ್ ತೆಗೆದುಂಡು ಸೊ ಪರ್ಫಾರ್ಮ್ ಮಲ್ಪೆರ್ಲ ಒಂಜಿ ಅವಕಾಶ ಒಂದು ಪೂರ ಆವೊಂದಿತ್ತಿದ್ದು ಸಡನ್ಲಿ ದುಲ ಬರ್ಚಿ ಅವಲ ಬರ್ಚಿ ಅಂತ ಬಂದು ಯು ಸ್ಟಾರ್ಟೆಡ್ ಟೆಲಿಂಗ್ ಸ್ಟೋರೀಸ್ ಕರೆಕ್ಟ್ ಎಸ್ ಪಂಡ ಸ್ಟೋರೀಸ್ ಪ್ರತಿ ಸತಿ ಹೊಸ ಹೊಸತ್ತೆ ಬರ್ಪುನತೆ ಓಲಾ ಒಂಜಿ ಕಡೆ ಅವು ಪರ್ಸನಲ್ ಇಂಕವು ಸಬ್ಜೆಕ್ಟಿವ್ ಅವು ಓಕೆ ಐಡ್ ದುಂಬು ಈರ್ ಪನ್ನದಾದ ಮಂತೊಂದಿತ್ತ ಅವು ಮೊನೋಟನಸ್ ಆವಂದಿತ್ತು ನಿಂಗೆ ಓಕೆ ಅವೇನೇ ಮಂತೊಂದಿಲ್ಲ ಬಿಕಾಸ್ ಅವು ಮೇ ಬಿ ಈರ್ ಮಸ್ತ್ ಸ್ಪಾಂಟೇನಿಯಸ್ ಸೂಪರ್ ಯಾನ್ ಪೋನಾಗ ನೀನು ಗೊತ್ತು ನಿಂಗೆ ನೀವು ದಾದ ಮನ್ಪು ಅಂತ ಅವು ದಾಲ ಎಕ್ಸೈಟ್ ಮಂತೊಂದಿತ್ತು ಜಿಂಗ್ ಬಟ್ ಸ್ಟೋರೀಸ್ ನನಗ ಓ ನಿಂಗೆ ಗೊತ್ತು ಜಾತು ನೀನು ಎಂಚ ಪನ್ಪುನೊಂದು ಸೊ ನೀನು ಕಲ್ತದ್ದು ಪನ್ಕ ಪಂದು ಅಂಚ ಅವು ಸ್ಲೋಲಿ ಶಿಫ್ಟ್ ಆಯ್ನಿ ಮೇಯ್ನ್ ಟ್ರಿಗರ್ ಪಾಯಿಂಟ್ ದಾದ ಪಂಡ ಕೋವಿಡ್ ಆದಿಪ್ಪುನಾಗ ನಮ್ಮ ಮಾತು ಇಲ್ಲಡಿತ್ತ ಆ್ಯಂಡ್ ಅಪ್ಪಗ ಒಂಚೂರು ಸೋಷಿಯಲ್ ಮೀಡಿಯಾ ಕೆಲವೇರು ಪೂರ ಪಾಪ ಆವಂದಿತ್ತೇರು ಅವು ಏನಾಯ್ತಾ ಸುದ್ದಿಗೆ ಇತ್ತಿಜಿ ಬಿಕಾಸ್ ಐ ವಾಂಟೆಡ್ ಟು ಮೇಕ್ ಫಿಲ್ಮ್ಸ್ ಮೇಯ್ನ್ಲಿ ಈಗೋಡು ಆ್ಯಕ್ಟರ್ ಅವಡು ಒಂದಿತ್ತು ಓಕೆ ಟೆಲಿಂಗ್ ಸ್ಟೋರೀಸ್ ನಲ್ಲ ಓಪನ್ ಆತಿಜಿ ಫೈನಲ್ ಇಯರ್ಸ್ ದಕ್ಲಿಗೆ ಎಕ್ಸಾಮ್ ಅನ್ಪೇರು ಒರಿದಿನಕ್ಲೇನು ಪಾಸ್ ಮನ್ಪೇರು ಪತ್ತಿಯರ್ ಅವು ಟ್ರಿಗರ್ ಪರ್ಸ್ನಲಿ ಟ್ರಿಗರ್ ಅಂಡ್ ಬಿಕಾಸ್ ಐ ವಾಸ್ ಇನ್ ಫೈನಲ್ ಇಯರ್ ಅಪ್ಪಾಗ ಓಕೆ ಆಂಡ ಉಂದೇನು ಎಂಕ್ ಪನೋಡಿತ್ತೆ ನೇಡ್ದು ದಾದ ಆಯರುಂಡು ನಾನು ಎಂಚಿನ ಆಯರುಂಡು ಪಂದು ಸೆಟಾರಿಕಲಿ ಪನ್ರೆತ್ತೀನಿ ಸೊ ಏರಿತ್ತೀರಿ ಇಲ್ಲಡ ಅಮ್ಮ ಸೊ ಅಮ್ಮ ಇಸ್ ಮೈ ಫಸ್ಟ್ DOP ಯಾರು ಶೂಟ್ ಮಂತೊಂದಿತ್ತೆ ನನ್ನ ವೀಡಿಯೋಸ್ ಆ್ಯಂಡ್ ಅವೇ ನಿಕ್ಲೆ ಶೇರ್ ಮಂದಿನಿ ಫಸ್ಟ್ಗೆ ಇತ್ತೆ ಎನ್ನ ಅವಡು ಇಮೇನ ಕಂಟೆಂಟ್ ಅವಡು ಇಮೇನ ಬೂಮ್ ಅಂಡು ಬಿಡ್ಲಿ ಬಟ್ ಐಡ್ ದುಂಬು ನಿಕ್ಲೆ ಶೇರ್ ಮಂತದ್ದು ಇಟ್ ವೆಂಟ್ ಗುಡ್ ಸೊ ಆಂಡ್ ಓಕೆ ಇಂಕ ಕತೆ ಪನೊಲಿಂದು ಗೊತ್ತಾಂಡ್ ಸೊ ಆಯ್ತಾ ಎಕ್ಸ್ಪಾನ್ಷನ್ ಒಂದು ಉಂಡಾತಿ ಅವೇನೇ ಪನೊಂದು ಇದು ಸೊ ಕ್ಯಾಮರಾ DOP ಬೊಕ್ಕ ಕೋವಿಡ್ ವೈರಲ್ ಪೂರ ಪನ್ನಾಗ ಬರೀಟಿತ್ತಿನರೆಗ ಅವು ಅಡೆ ಕನೆಕ್ಟ್ ಆಪ ಫಸ್ಟ್ ಗ್ಯಾನ್ ಕೇಂದ್ರ ಪಿದಾಡ್ತೀನಿ ಬೇಲೆ ಬುಡ್ದು ಐಟ್ ಇತ್ತಿನ ಕಾಸರ್ ಕ್ಯಾಮರಾ ತೆತ್ತೊಂದಿನಿ ವಾಟ್ ವೆರಿ ವರ್ಕಿಂಗ್ ಆಸ್ ನೆಡ್ದುಮ್ ದಾದ ಬೇಲೆ ಮಲ್ತೊಂದಿತ್ತಾರೆ ಒಂಜಿ ಕಂಪನಿ ವರ್ಕ್ ಮಂದೊಂದಿತ್ತು ಓಕೆ ಓಕೆ ಇದೆತ ಉದರ್ ಚೇಂಜ್ ಆದಿ ಪರದೀಪ್ ಫಾರ್ಮಾ ಓಕೆ ಆರಡೆ ಅಲ್ತೆ ಪಾಸ್ ಆಫನ ಒಂಜಿ 7 years ವರ್ಕ್ ಮಂದೊಂದಿತ್ತೆ 7 years MCF ಓಕೆ ಸೊ ಅಲ್ಪ ಕಂಪನಿ ಹಿಡಿತಿದ್ದೆ ಆ ಕಂಪನಿ ಹಿಡಿದು ಬೇಲೆ ಇತ್ತಿನ ಹಿಡ್ದು ಕ್ಯಾಮರಾ ತೆತ್ತೊಂಡ್ರೆ ಆಯ್ನಿ ಓಕೆ ಐಟ್ ಬತ್ತಿನ ಕಾಸರ್ ಕ್ಯಾಮರಾ ಬಟ್ ಈ ಕ್ಯಾಮರಾ ತೆತ್ತೊಂಡ್ರೆ ಇನ್ಸ್ಪಿರೇಷನ್ ದಾದ ಇನ್ಸ್ಪಿರೇಷನ್ ದಾದ ಬಂದಾಗ ಪನಗೆ ಮಂತೊಂದಿತ್ತಿನ ಬೇಲೆಗ್ಲ ಇತ್ತೊಪ್ಪನ ಫೀಲ್ಡ್ಲ ಕನೆಕ್ಷನ್ ಇಜ್ಜಿ ನೋದಾಲ ಅಲ್ತಿರ್ದು ಪ್ರಮೋಷನ್ ಆದ ಬತ್ತಿನ ಅತ್ತಂದು ಬೇತನೆ ಒಂಜಿ ಫೀಲ್ಡ್ಗೆ ಜತ್ತೀನಿ ಸೊ ಅಡೆಗೆ ಬರ್ರೆ ಆ ಲೈನ್ಗೆ ಬರ್ರೆ ಒಂಜಿ ಇನ್ಸ್ಪಿರೇಷನ್ ಬೋರ್ಡು ಅತ್ತನ ಬೆನ್ಪುನ್ ಪೂರೆಲ್ಲ ಅಕ್ಲಕ್ಲಿಗೆ ಅಕಲ್ನ ಇಲ್ಲಂತೂ ಅಂದ್ರೆ ಅಕಲ ಕೆಲವೊಂದು ಜಾತಿ ನೀಡ್ಸ್ ಅಕಲು ಫುಲ್ಫಿಲ್ ಮಲ್ಪರೆ ಸೊ ಆ ಬತ್ತಿನ ಕಾಸಡ್ ಯು ಫೆಲ್ಟ್ ದ ನೀಡ್ ದಟ್ ಐ ನೀಡ್ ಟು ಫುಲ್ಫಿಲ್ ಇಸ್ ಒಂಜಿ ಕ್ಯಾಮರಾ ಸೊ ಅವು ಕ್ಯೂರಿಯಾಸಿಟಿ ಕ್ಯಾಮರಾದ ಮಿತ್ ಬರ್ರೆ ಕಾರಣ ಆತನ ದಾದಾನ್ಲ ಬಿತ್ತೆ ಶೂಟ್ ಮಲ್ತೊಂದಿತ್ತಿನ ಅವಾರ್ಡ್ ವರ್ಕ್ ಮಲ್ತೊಂದಿತ್ತಿನ ಅವಾರ್ಡ್ ಸೊ ಫಸ್ಟ್ ಸ್ಟಾರ್ಟಿಂಗ್ ಬಂದ್ರೆ ಉಂಟ ಏನಾರು ಫ್ರೆಂಡ್ ಇತ್ತೆ ನಿಖಿಲ್ ಬಂದು ಐತೆ ಆಯ್ಗೆ ಈ ಕ್ಯಾಮರಾದ ಅದಲ್ಲ ಎಡಿಟಿಂಗ್ ಪೂರ ಶುರು ಹಾಕಲು ಮಲ್ಲ ಯಾನ್ ದಾಲೆಟ್ಲಿ ಇತ್ತುಜಿ ಯಾನ್ ಪಂಡ ಇಂಟ್ರೆಸ್ಟ್ ಇತ್ತಂದ್ರೆ ಓಕೆ ಇಂಕ್ ಅಲ್ತಿರ್ದು ಬತ್ತಿನ ಸೊ ಆಯನ ಕ್ಯಾಮರಾ ಇಂಕ್ ಕೊರೊಂದಿತ್ತು ದಾಲ ಶೂಟ್ ಮಾಡ್ತಾರೆ ಓಕೆ ಅಂಚ ಒಂಜಿ ದಿನ ಏಪ ಈ ಮಿರರ್ ರಿಲ್ಸ್ ಪೂರ ಬರ್ತನತೆ ಪಣ ಅಪ್ಗ್ರೇಡ್ ವರ್ಷನ್ ಬಂದಾಗ ಇಂಕುಲು ಡಿಸೈಡ್ ಮಾಡ್ತಾರೆ ಅರ್ಜನ ಒಟ್ಟಿಗೆ ತೆಪ್ಪುಗ ಬರುವ ಕ್ಯಾಮರಾ ಎಂತ ಬೇಲೆ ಬಂದಿತ್ತೆ ಆಯ್ತಾ ಕಾಸಂದೆ ತಂದು ಇಡಕ್ ಬಾರ್ದು ನಮ್ಮ ಕ್ಯಾಮರಾ ತಂದು ಕ್ಯೂರಿಯಾಸಿಟಿ ಇಂಚ ತೋಜುಂಡು ಕ್ಯಾಮರಾ ದೆತ್ತೊಂದು ಓಕೆ ಕ್ಯಾಮರಾ ದೆತ್ತೊಂದು ಆಯ್ಬೋಕ ಈ ಕ್ಯಾಮರಾನ್ ಪತ್ತೊಂದು ದಾದ ಮಲ್ಪುನ್ನು ಒಂದೊಂದು ಐಡಿಯಾ ಪೋಡು ಇತ್ತೆ ಪೂರೆಡಲ ಮೂಲಿತಿನ ಕಲ್ನ ಕೈಟ್ ಒಂಜಿ ಫೋನ್ ಉಂಡು ಇನ್ನಿತ ಕಾಲದಲ್ಲಿ ಅಂಚತ್ತೆ ಎವ್ರಿಬಡಿ ಹ್ಯಾಸ್ ಅ ಫೋನ್ ಅವಲ ಆಪಲ್ ಸ್ಯಾಮ್ಸಂಗ್ ಕ್ಯಾಮರಾ ನೆಕ್ಸ್ಟ್ ಲೆವೆಲ್ ಉಂಟು ಸೊ ಇನ್ನು ಎತ್ತೋ ಜನ ಕ್ರಿಯೇಟರ್ಸ್ ನಕುಲು ಕ್ಯಾಮರಾ ಬಿಡ್ದು ಖಾಲಿ ಯಾಕಲು ಮೊಬೈಲ್ ಫೋನ್ ಉಡೆ ಎಂಚಿನ ಪೂರ ಕೆಲಸ ಮಲ್ ತೋಜೊಂದುಲ್ಲೇರು ಸೊ ಕ್ಯಾಮರಾ ಮಾತಾಡಲುಂಡು ಆ ಕ್ಯಾಮರಾನ ಯೂಸ್ ಮಲ್ಪರ ಒಂದು ಐಡಿಯಾ ಬೋರ್ಡ್ ಸೊ ಆ ಐಡಿಯಾ ಅತನ ಲೆಟ್ ಮೀ ಕಮ್ ಡೈರೆಕ್ಟ್ ಟು ದ ಪಾಯಿಂಟ್ ಇತ್ ಪೂರ ಆದ ಒಂಜಿ ಐಶ್ವರ್ಯ ಬಂದ್ಲು ದಿಸ್ ಇಸ್ ದ ಟ್ರಿಗರ್ ಪಾಯಿಂಟ್ ಅವು ಒಂಜಿ ವಿಡಿಯೋನ್ ಬಹುಶಃ ಮಾತೆಲ್ಲ ಶೇರ್ ಬಂದಿರು ಒಡೆಮೊಟ್ಟೆ ಎತ್ತದನ್ ಪನ್ನಾಗ ಆ ಪಿಕ್ಚರ್ದ ಸ್ಟಾರ್ ನಕ್ಲೆಗ್ಲ ಎತ್ತದನ್ ಅಕುಲ್ಲಾವೇನು ಶೇರ್ ಮಾಡಿದ್ರು ಅಕ್ಲೆಗ್ಲ ಒಂಜಿ ಕೂಡ ಬೂಸ್ಲಾ ಕಾಂಡ್ ಓಲಾ ಇತ್ತಿನ ಸಾಂಗ್ ರಿಟರ್ನ್ ಅವರ ಪೂರರೆಗ್ಲ ಅವ್ನು ಕೇನ್ಲಾ ಕಾಂಡ್ ಮೇನ್ಲಿ ಒಂಜಿ ಆತ್ ಜೋಕುಲ್ ಸುತ್ತ ಇನ್ನು ಯಾಕ್ಲೆ ನಾನು ಬೇತೆ ಕಡೆ ಇಡ್ತೂಪೆ ಅಕುಲ್ಲ ಕ್ಯಾಮರಾ ಪತ್ತೊಂದು ಕೆಲಸ ಮಲ್ತೊಂದುಲ್ಲೇರು ಅಕುಲ್ಲ ಈ ಫೀಲ್ಡ್ ವರ್ಕ್ ಮಂತೊಂದುಲ್ಲೇರು ಅಕುಲು ರೀಲ್ಸ್ ಮಂತೊಂದುಲ್ಲೇರು ಕಂಟೆಂಟ್ ಮಂತೊಂದುಲ್ಲೇರು ಸಿನಿಮಾ ಆ್ಯಕ್ಟ್ ಮಂತೊಂದುಲ್ಲೇರು ಸೊ ಒಂದು ಪೂರ ಎಂಚ ಸಾಧ್ಯ ಅಂಡ್ ಆ ಜೋಕುಲ್ ದುಂಬುಡ್ದಿಂಚಿ ನಿಕುಲ್ನೊಟ್ಟಿಗೆ ಇಂಚನೆ ನಿಕುಲ್ ಗಮ್ಮತ್ ಮಲ್ತೊಂದಿತ್ತಾರ ಅವ ಇತ್ತೆ ಅವು ಆಯ್ ಕ್ಯಾಮರಾ ಪತ್ತದ ಆಯ್ಬಕ್ಕ ಬಿಕಾಸ್ ಸಿನ್ಸ್ ಐ ನೋ ಹಿಸ್ ಜರ್ನಿ ಕ್ಯಾಮರಾ ಪತ್ತದ ಆಯ್ಬಕ್ಕ ಆಯ್ ದಾದ ದೆಪ್ಪೋಡು ಒಂದು ಐಡಿಯಾ ಇಜ್ಜಂದೇನೆ ಓಕೆ ಐಶ್ವರ್ಯ ಬಂದ್ಲೋಡು ದುಂಬು ಮಸ್ತ್ ಮಂದಿ ಸೊ ಓ ರೆಸೊನೇಟ್ ಆಪುಂಡು ಒಂದು ಆಗ್ಲ ನಮಗೆ ಏರೆಗ್ಲ ಗೊತ್ತಿತ್ತು ಸೊ ಇಟ್ಸ್ ಆಲ್ ಅಬೌಟ್ ನಿಕ್ಲಿಗೆ ಟ್ರಿಗರ್ ಆಂಡವ ಆಗೆಂಚ ಟ್ರಿಗರ್ ಆಂಡ್ ಹಿ ಲೈಕ್ ದ ಕಾಂಟೆಂಟ್ ಅವು ನಿಕ್ಲಿಗೆ ಲೈಕ್ ಆಂಡ್ ಒಂದು 4 ಜನಕ್ಕೆ ಲೈಕ್ ಆಂಡ್ ಅಂಚೆ ಅವು ವೈರಲ್ ಆಂಡ್
ಇಂಬೆ ಕೇಟ ಅವ ಐಡಿಜ್ಜ ಇತ್ತ ಎಂಚಾಂಡ್ ದಾದಾಂಡ. ಓಕೆ, ಸೊ ಇತ್ತೆ ಲೆಟ್ಸ್ ಕಮ್ ಟು ದ ಪಾರ್ಟ್ ಆಫ್ ಸ್ಟೋರಿ ಟೆಲಿಂಗ್. ಇತ್ತೆ ಕಡೆ ಪಂಡು ಒಂಜಿ ಯಂಗ್ ಮೈಂಡ್ಸ್ ಇನ್ ಫಿಲ್ಮ್ ಮೇಕಿಂಗ್ ಅಂದ್ ನಮ್ಮ ಪನ್ಪೊಂದು. ಸೊ ಒಂಜಿ ಫ್ರೆಶ್ ಐಡಿಯಾಸ್ ತುಂಬರ ನಿಕುಲ್ ಪ್ರಯತ್ನ ಬರೋದಿಲ್ಲ. ಈ ಸ್ಟೋರಿ ಒಲ್ತುಡ್ದು ಪುಟ್ಟುಂಡು ಸ್ಟೋರಿ ನಿಕುಲ್ ಇತ್ತೆ ನಮ್ಮ ಶಾರ್ಟ್ ಫಿಲ್ಮ್ ದ ಸ್ಟೋರಿ ಲಾದು ಪಡ್ ತೊಮೆ ಶರಣಂದಲ್ಲ. ಸೊ ನೆತ್ತ ಸ್ಟೋರಿನ್ ಆದಿತ್ಯ ಅವಾರ್ಡ್, ಮೋಕ್ಷಿತ್ ಅವಾರ್ಡ್ ಟು ನ್ಯೂ ಫಿಲ್ಮ್ ಮೇಕರ್ಸ್ ನಮ್ಮೊಂಜಿ ಕತೆನ್ ಒಲ್ತುಡ್ದು ಪಿಕ್ ಮಲ್ಪೊಡು ಅತ್ರ ನಿಕುಲು ಓವೆಂತುದು ದಾದ ನಿಕ್ಲೆಗ್ ಆ ಕತೆನ್ ಪಿಕ್ ಮಲ್ಪೊಡು ಮಲ್ಪೊಂಡು. ವಾಟ್ ಈಸ್ ದಿ ಎಕ್ಸ್ ಫ್ಯಾಕ್ಟರ್ ಇನ್ ದ ಸ್ಟೋರಿ ದಟ್ ಯು ಫೀಲ್? ಎನ್ನ ಪ್ರಕಾರ ಇತ್ತ ಒಂಜಿ ಫಾರ್ ಎಕ್ಸಾಂಪಲ್ ಒಂಜಿ ಸ್ಟೋರಿನ್ 100 ಫಿಲ್ಮ್ಸ್ ಇಡು 100 ಟೈಪ್ ಇಡು ಪಂದ ಆದುಪ್ಪು ನಾರ್ಮಲ್. ಸೊ ಈರ್ದಾಯ ಫಿಲ್ಮ್ ಬರೋಡು ಪನ್ನಗ ಎನ್ನ ಪ್ರಕಾರ ಇಂಕ್ಲು ಫಸ್ಟ್ ಆಫ್ ಆಲ್ ಡೀಪ್ಲಿ ಬದುಕೋಡು ಬದುಕುದುಪ್ಪನಾಗ ಸಿ ವಿ ವಾಚ್ ಸಿನಿಮಾ ಆ್ಯಂಡ್ ವಿ ಥಿಂಕ್ ಆಫ್ ಸಿನಿಮಾ ಬಟ್ ವಿ ಡೋಂಟ್ ಲಿವ್ ಫಾರ್ ಸಿನಿಮಾ, ವಿ ಲಿವ್ ಲೈಫ್. ಬದುಕುದುಪ್ಪನಾಗ ಲಾಸ್ಟ್ ತಿರುಗುತ್ತೂನಾಗ 3 ಸ್ಟೋರೀಸ್ ತೋಜು ನಮಗೆ ಇಂಚನೆ ಅವು ಎಲ್ಲೇ ದಾಪು ಫಿಲ್ಮ್ಗೆ ಬರ್ಪು. ಸೊ ಇರ್ನ ಕತೆ ಅಂತ ಬಂದಾಗ ಇರ್ನ ಒಕ್ಕುದು ಪನ್ನೋಡಿತ್ತುನ ಅಪ್ಪ ಅವು ಎಡ್ಡೆ ಇರ್ನ ಸೈಡ್ ಹಿಡ್ದು ಫ್ರೆಶ್ ಅದು ಬರ್ಕೊಂಡು ಇಂಕ್ಲಿಂದಿ ತ್ವಮೇವ ಶರಣಮ್ಮ ಮಲ ಎನ್ನ ಟ್ರಿಗರ್ ಪಾಯಿಂಟ್ಸ್ ಎನ್ನ ಚೈಲ್ಡ್ಹುಡ್ ದಾತಂದು ಐಕೆ ಕನ್ಫ್ರಂಟೇಷನ್ಸ್ ಅವು. ಸೊ ಫಿಲ್ಮ್ಸ್ ಇಡು ಮೇ ಬಿ ರಡ್ ಟೈಪ್ ಉಪ್ಪು ಯಾನೆನ್ನ ಕೆಲವು ಫಿಲ್ಮ್ಸ್ ನಮ್ಮನ್ನು ಮೈಂಡ್ ಸ್ವಿಚ್ ಆಫ್ ಮಾಡ್ತದೆ, ನಮ್ಮನ್ನೊಂದು ಐಡಿಯಲ್ ವರ್ಲ್ಡ್ಗೆ ಇಜ್ಜಂದಿನ ವರ್ಲ್ಡ್ ಇಲ್ಲ ತೊಂಬೋದು ಅಲ್ಪ ನಮಕ್ ಎಂಚ ಉಪ್ಪೊಡೊಂದು ಆಸೆ ಉಪ್ಪುಂಡು ಬಟ್ ನಮಕ್ ಅಂಚೆ ಉಪ್ಪರ ಆಪುಜಿ ಬಟ್ ಏರೋರಿ ಅಂಚೆ ಉಲ್ಲೆ ಅಪಗ ನಮ ಆಯಾಗ ರಿಲೇಟ್ ಮಂತ್ ವಿಸಿಲ್ ಹಾಕುವ. ದಿಸ್ ಇಸ್ ಒನ್ ಕೈಂಡ್ ಆಫ್ ಫಿಲ್ಮ್. ಒಂದು ಅಪಗಪ್ಪ ಕಿಕ್ ಕೊರೋಂದು ಎಪ್ಪುಂಡಿರಿ ಇರ್ನ ಬ್ರೈನ್ ವರ್ಕ್ ಒಂದು ಪೂಜೆ ಜಸ್ಟ್ ಕಿಕ್ ಅಡ್ರಿನಲಿನ್ ಕೊರೋಂದು ಕೊಡೊಂಜಿ ಟೈಪ್ ಆಫ್ ಫಿಲ್ಮ್ ಎನ್ನ ಪ್ರಕಾರ. ಪ್ರತಿ ಹಂತಡು ಇರೆಗೆ ಮಿರರ್ ಪಾತದು ಇರೇನು ಈರೆ ಒಂದು ಇರೆಗೆ ಉಬ್ಬಿದು ಪಂದು ಇರೇನು ಅನ್ಕಂಫರ್ಟೇಬಲ್ ಮಂತೊಂದು ಉಪ್ಪುಂಡು. ಸೊ ಮೋಸ್ಟ್ ಪ್ರಾಬಬ್ಲಿ ನಮ್ಮ ಆಸ್ ಅ ಟೀಮ್ ಫಸ್ಟ್ ಕ್ಯಾಟಗರಿ ದ ಟೈಪ್ ಆಫ್ ಸ್ಟೋರಿ ಟೆಲ್ಲಿಂಗ್ ಮಂತೊಂದೆ ಬೈದ ಆಡ್ಸ್ ಮಂತದ ಅವಾರ್ಡ್ ಆರ್ ಎನಿಥಿಂಗ್ ಒಂದು ಎಂಕ್ಲು ಫಸ್ಟ್ ಟೈಮ್ ಎಂಕ್ಲೆ ಗೊತ್ತಿತ್ತು ಬಟ್ ಅವು ಆ ಕತೆ ಇತ್ತೆ ಪಂಜಿಡ ಎಲ್ಲ ನಮಗೆ ಪಂಡ್ರೆ ಆವೊಂದು ಎನ್ಯ ನಮ್ಮ ಬಿಕಾಸ್ ನಮ್ಮ ಕೂಡ ಅಡೆಗೆ ಪೋಪ ಬ್ಯಾಕ್ ಟು ಐಕೆ ಪೋಪ. ಸೊ ಒಂದೇನು ಒಂಜಿ ಆನೆಸ್ಟ್ ಅದು ಮಂತ್ ಬುಡ್ಕ ದಾಲ ಮ್ಯಾನಿಪುಲೇಷನ್ ಇಜ್ಜಂದೆ ಕರಪ್ಷನ್ ಇಜ್ಜಂದೆ ಏತ್ ಮ್ಯಾನಿಪುಲೇಷನ್ ಉಂಡು ಕರಪ್ಷನ್ ಉಂಡು ಅಂಕ್ಲೆ ಗೊತ್ತು ನನ್ನ ಜನಕ್ಕೆ ತೂದು ಪನೋಡು ಬಟ್ ಒಂಜಿ ಕಡೆಟ್ ನಮ್ಮ ಓಲ್ ಆಸ್ಪೈರ್ ಮನ್ಪ ಮೂಲ ಎತ್ತೋಡು ಫಿಲ್ಮ್ ಅಂದು ಅವ್ರು ನಮಗೆ ವ್ಯಾಲಿಡೇಷನ್ ತಿಕ್ಕಿಡು. ಸೊ ಈ ಮ್ಯಾನಿಪುಲೇಷನ್ ಒಕ್ಕ ಈ ಕರೆಕ್ಷನ್ ಒಕ್ಕ ವ್ಯಾಲಿಡೇಷನ್ಗೆ ಪೋಯಿ ಸೊ ಒಂಜಿ ಸಿನಿಮಾಡ್ ಮ್ಯಾನಿಪುಲೇಷನ್ ಆಪುಂಡು ಒಂದು ಗೊತ್ತಿತ್ತದೆ ಯು ಆರ್ ಟೆಲಿಂಗ್ ದಿಸ್ ಕೆಲವೊಂಜಿ ಕಡೆ ಕರೆಕ್ಷನ್ ಆಪುಂಡು. ಸೊ ಇದು if you dive deep into this, what kind of manipulation happens, what kind of corrections happen, and where this the validation doesn't come? Correct. Itte for example ori 10 janan kerpuna avulu glorify anda and an 10 janan kerdu I edde ayada finally okay irege dada feel apundu it is right no pan but irege ancha man parapuji so you relate to him and you whistle irilla bannaga yana ancha avudu innondu barpar irege gotte jo manipulate mantad aatini ಸ್ಪೈಡರ್-ಮ್ಯಾನ್ ಪಿಕ್ಚರ್ ತೂದ್ ಬತ್ತದ ಪೂರ ಎಲ್ಲ ವೆಬ್ ಬಿಲ್ಡಿಂಗ್ ಬುಡ್ಲಕ ಫಾಸ್ಟ್ ಅಂಡ್ ಫ್ಯೂರಿಯಸ್ ತೂಯಿ ಬೊಕ್ಕ ಗಾಡಿ ಫಾಸ್ಟ್ ಎಪ್ಪೊಪ್ಪುನ್ ಬೊಕ್ಕ ಒಲ್ಲ ಸ್ಲೋ ಪವರ್ ಎಜ್ಜಿ ಬಟ್ ಐಟ್ಲ ಎನ್ನ ಪ್ರಕಾರ ಐಟ್ಲ ಒಂಜಿ ರಡ್ ಸೈಡ್ ಉಂಡು ಇತ್ತೆ ಅರ್ಜುನ್ ರೆಡ್ಡಿ ನೀರು ಪತ್ಯಾಡ ಆಯ್ಕೆ ಭಯಂಕರ ನೆಗೆಟಿವಿಟಿ ಬರ್ತದೆ ಟಾಕ್ಸಿಕ್ ಮ್ಯಾಸ್ಕ್ಯುಲಿನಿಟಿ ಆಯ್ ಪರ್ದು ಆಪರೇಷನ್ ಮನ್ಪೆ ಆಯನ ಫಿಲ್ಮ್ ಎಂಚನಿಕ್ಲೆ ಲೈಕ್ ಆಂಡ್ ಅರ್ಜುನ್ ರೆಡ್ಡಿ ಈಸ್ ಅ ಫಿಲ್ಮ್ ಅಬೌಟ್ ದಟ್ ಗೈ ಹೂ ಇಸ್ ಅ ಫ್ಲಾಡ್ ಗೈ ಆಯ್ ಪರ್ವರ್ಟ್ ಆಯನ ಕತೆ. ಸೊ ರಡ್ ಸೈಡ್ ಇಡ್ ತೂಲಿ ಉದೇನ್ ತೂದು ಮಸ್ತ್ ಜನ ಮ್ಯಾನಿಪುಲೇಟ್ ಆದ್ ಯಾನೊಂಜಿ ಕೂಲ್ ಡಾಕ್ಟರ್ ಆಪ ಸೊ ಒಂಜಿ ಫಿಲ್ಮ್ ದ ಲೀಡ್ ಕ್ಯಾರೆಕ್ಟರ್ ಬೊಕ್ಕ ಹೀರೋ ಇಸ್ ನಾಟ್ ದ ಸೇಮ್ ಥಿಂಗ್ ಅಂತ ಪಂಡ ಇರೆಗಿ ದೆತೊನ್ನ ದಾದ ಸೆನ್ಸಿಟಿವಿಟಿ ಇನ್ ಸಮ್ ಫಿಲ್ಮ್ಸ್ ಈಸ್ ದ ಲೀಡ್ ಕ್ಯಾರೆಕ್ಟರ್ ಇನ್ ಸಮ್ ಫಿಲ್ಮ್ಸ್ ಹಿ ಪ್ಲೇಸ್ ಆಕ್ಚುಲಿ ಅ ಹೀರೋಯಿಕ್ ರೋಲ್ ಅಂಚ ಲೀಡ್ ಪಂಡಾಗ ಆಯ್ ಸ್ಕ್ರೀನ್ ಟೈಮ್ ಆಗಿ ಜಾಸ್ತಿ ಒಂದು ಪನಿ ಪೆಟ್ಟಿಗೆ ಇಲ್ಲಿ ಪ್ರೊಟಾಗನಿಸ್ಟ್ ಆಪುಜಿ ಅರ್ಜುನ್ ರೆಡ್ಡಿ ಆಯನ ಆಂಟಗನಿಸ್ಟ್ ಆಯನ ಲೈಫ್ ದ ಅಂಚಿಂಚಿ ಏರಿಯರ್ ಉಲ್ಲೇರಿ ಅಕ್ಲಿಗೆ ಪೂರ ಬಂಗನೆ ಕೊಡ್ತೀನಿ. ಸೊ ಫಿಲ್ಮ್ ಪನೊಂದಿಜ್ಜಿ ಮೇನಲ ಕಾಲೆ ಅಂತ ಕೆಲವರಿಗೆ ಆಪುಂಡು ವನ ಕೇನಾಗ ಆಪುಂಡು ಖುಷಿ ಮಾಡೋ ಪೋಯಿಂದು. ಸೊ ಅಂಚಲ ಪೋಪುಂಡು ಫಿಲ್ಮ್ ಆ್ಯಂಡ್ ಲಾಸ್ಟ್ಗೆ ದಾದಾಯ್ ಐತೆ ಫಾರ್ ಎಕ್ಸಾಂಪಲ್ ಒಂಜಿ ಸ್ಮೋಕಿಂಗ್ ಆ್ಯಡ್ ಇಡಿ ದಾದ ತೋಜ ಸೈಪುನ್ ಎಂಚ ಬಂದಾಗ ಫಸ್ಟ್ ಸ್ಮೋಕಿಂಗ್ ತೋಜಾದು ಬೊಕ್ಕ ಅವು ದಾದ ಆಪುಂಡು ತೋಜ ಸೊ ಐಕೋಸ್ಕರ ಸ್ಮೋಕಿಂಗ್ ತೋಜ ಅವಡು ಆಪುಂಡು ಅವರು ಬಟ್ ಸ್ಮೋಕಿಂಗ್ ತೋಜಾಯ್ ಪೆಟ್ಟಿಗೆ ಬಂದು ಒಯ್ತಾಡ ಅವು ಒಂಜಿ ಕ್ಯಾಟಗರಿ ಜನಕ್ಲಿಗೆ ದಾಲ ಅನ್ಪರ ಆಪುಜಿ. ಸೊ ಅವು ನಮ್ಮ ಮಿತ್ತು ಬುಡ್ನಾತ್ ಫಿಲ್ಮ್ಸ್ ಇನ್ಫ್ಲುಯೆನ್ಸ್ ಮನ್ಪುಂಡು ಇಜ್ಜ ಅವು ಈರು ಏತ್ ಬೌಂಡ್ರಿ ಪಾಡುವಾರು ಆಯ್ತಾ ಮಿತ್ತು. ಓಕೆ ಬಾರಿ ಸೈಲೆಂಟ್ ಕುಲ್ದೇರಾರು ಸೈಲೆಂಟ್ ಅತ್ತೆ ಸೈಲೆಂಟ್ ದ ಪಿರೋಡ್ಲ ಒಂಜ ಥಾಟ್ಸ್ ರನ್ ಆನ್ ದ ಪೊಂಡ್ ಮೈಂಡೆಡ್. ಸೊ ಇತ್ತೆ ಯಾನ್ ಕೇಂಡೆ ಆದಿತ್ಯಡ ಕೇಂಡೆ ಮಿಸ್ಟೇಕ್ಸ್ ಕರೆಕ್ಷನ್ಸ್ ಇಂದು ಪೂರ ಒಪ್ಪುನಸ್. ಸೊ ಇತ್ತೆ ಈತ್ ಸಮಯ ಬತ್ತಿ ಬೊಕ್ಕ ಒಂಜಾತ್ ಆ್ಯಡ್ ಫಿಲ್ಮ್ಸ್ ಕೆಲಸ ಮಾಡ್ತಾರೆ ಸುಮಾರು ಕಂಟೆಂಟ್ ಕ್ರಿಯೇಟರ್ಸ್ ನೊಟ್ಟಿಗೆ ಪೂರ ಒಟ್ಟು ಸೇರಿಯಾರು. ಸೊ ಯು ಕೇಮ್ ವಿತ್ ಝೀರೋ ಮೈಂಡ್ ಸೆಟ್
ಒಂಜಿ ಖಾಲಿ ಪೇಪರ್ ಐಟ್ ದಾಲ ಐಡಿಯಾಸ್ ಇಜ್ಜಿ ಒಂಜಿ ಕ್ಯಾಮರಾ ದೆತ್ತೊಂಡು ದಿತ್ತನಂದು ಬತ್ತಿ ಬೊಕ್ಕ ಇತ್ತ ದಾದ ಮಾತ ಒಂಜಿ ರಿಯಲೈಸೇಷನ್ಸ್ ಅತನ ದಾದ ಮಾತ ಒಂಜಿ ಕಲ್ಪರೆ ತಿಕ್ಕಂಡು ಮಿಸ್ಟೇಕ್ಸ್ ಓಲುಂಡು ದಾಲ ತಿಕ್ಕದನ ಪ್ರತಿ ಸತಿ ತಿಕ್ಕೋಣ ಪ್ರತಿ ಸರಿ ಎಕ್ಸ್ಪೀರಿಯನ್ಸ್ಡ್ ವೈಸ್ಡ್ ಇತ್ತೆ ಮುಲ್ತುಡ್ದು ಪಿದಾಯ್ಪಾರ್ ಇತ್ತ ಯು ಡಿಂಟ್ ನೋ ದ ಮೈಂಡ್ ಸೆಟ್ ಒಂಜಿ ರೀಲ್ ಬತ್ತು ನಾವು ಮಾತಾಡಲ್ಲ ಲೈಕ್ ಆಂಡ್ ಒಂಜಿ ಐಡಿಯಾ ಬತ್ತೀನಿ ಇಂದ್ ಆದಿತ್ಯ ಕ್ಯಾಮರಾ ಎತ್ತಿ ಬೆಟ್ಟಿ ಒಂಜಿ ಐಡಿಯಾ ಬತ್ತು ಐಡ್ ಬೊಕ್ಕ ನನಗೆ ಒಂಜಿ ಪ್ರೆಷರ್ ಉಂಡು ನೆಕ್ಸ್ಟ್ ದ ನೆಡ್ದೆಡ್ಡೆ ಅವಡು ನೆಕ್ಸ್ಟ್ ದ ನೆಡ್ದೆಡ್ಡೆ ಅವಡು ಅತ್ತೆ ಮೈಂಡೆಡ್ ಇಜ್ಜಿಂದ ಆಂಡಲ್ಲ ಸೋಷಿಯಲಿ ಇಟ್ ಇಸ್ ದೇರ್ ಆರ್ ಅಟ್ಲೀಸ್ಟ್ ನಮ್ಮ ಒಂಜಿ ಹೂವೇ ಬೇಲೆ ಮಲ್ಪರೆ ಪೋನಾಗ ನಮ್ಮ ಒಂಜಿ ಎಫರ್ಟ್ ಉಪ್ಪುಂಡು ಐ ಹ್ಯಾವ್ ಟು ಗಿವ್ ಮೈ ಬೆಸ್ಟ್ ನೆಡ್ದೆ ದುಂಬುದೈಡ್ ಎಡ್ಡೆ ಅವಡ ಇಜ್ಜಂದತ್ತು ಬಟ್ ಟುಡೇ ವೆನ್ ಐ ಕಮ್ ಅಂಡ್ ಡೂ ದಿಸ್ ಇನಿ ಅನ್ ಬತ್ತು ಮಲ್ಪನಾಗ ಒಂದು ಎನ್ನ ಬೆಸ್ಟ್ ಅವಡು ಒಂಜಿ ಉಪ್ಪುಂಡು ಅತ್ತೆ ಇತ್ತ ನಿಕುಲು ಬೇತೆ ಬೇತೆ ಜನಕ್ಕಳ್ಳ ವರ್ಕ್ ಮನ್ಪನಾಗ ವಾಟ್ ಯು ಫೈಂಡ್ ಕೆಲವು ಕಡೆ ದಾಯಗ್ ಕೆಲವು ಬೆಸ್ಟ್ ಆಪುಜಿ ದಾಯಿಗೆ ಕೆಲವು ಬೆಸ್ಟ್ ಆಪುಜಿ ಓಕೆ ಅವು ಅಕ್ಕಲ್ ಆ ಫಿಲ್ಮ್ ಎಂಚ ಪರ್ಸೀವ್ ಮಂದಿರಿ ಅವು ನಮಕ್ ರೆಸೊನೇಟ್ ಆವೊಂದಿಜ್ಜ ನಿಕುಲ್ ವರ್ಕ್ ಮಂತಿನ ಎಕ್ಸ್ಪೀರಿಯನ್ಸ್ ವೆನ್ ಯು ಸಿ ದೇಪಂಡು ಇತ್ತೆ ತೂಪಿನ ಕುಲ್ಲ ಎಂಚ ಕುಲ್ಲೇರ್ ಪನ್ನಾಗ ದೇ ವಾಂಟ್ ಟು ನೋ ಎವ್ರಿ ಆಸ್ಪೆಕ್ಟ್ ಇನ್ ಅಂಡ್ ಅರೌಂಡ್ ದಿಸ್ ಸೊ ಇತ್ತ ಅಕುಲ್ಲ ನೆತ್ತುಲ ಐಬತ್ತದ ಬೇಲೆ ಮಲ್ಪರೆ ತೂಪುನ ಕುಲೆ ಸೊ ಅಕುಲ್ ಫಸ್ಟೇ ಬನ್ನಾಗ ಇಫ್ ದೇ ನೋ ದಿಸ್ ಇಸ್ ವಾಟ್ ಹ್ಯಾಪನ್ಸ್ ದೆನ್ ದೇ ರೆಡಿ ಅಂಡ್ ಪ್ರಿಪೇರ್ಡ್ ಫಾರ್ ಇಟ್ ಸೊ ದಟ್ ಅಕಲ್ಗೆ ಒಂಜಿ ಐಡ್ ಬೊಕ್ಕ ಶೇ ಈತನ ಮಾರ ಬಂದಕುಲ್ ಪಿರೋ ಪೋಪುನ ಹಿಡಿದು ಲಾಗಿಡ್ ಬನ್ಪಿ ನಾನು ಕಡಲಿಗೆ ಅವು ಇರಗಿ ಲಾಗಿಡ್ ತೂವಡ್ ದಾದ ಪುರ ಉಂಡು ದಾದ ಇಜ್ಜಿಂದು ಇತ್ತ ಇನಿ ಎಲ್ಲ ಕಂಟೆಂಟ್ ಏನ್ ಮನ್ಪೆ ಬಂಡ ಅವು ಇನಿ ಎಕ್ಸೈಟ್ ಆದ ಉಪ್ಪುಂಡು ಎಲ್ಲ ಏನ್ ಮನ್ಪೆ ಕಂಟೆಂಟ್ ಎಲ್ಲಂಜಿ ಬುಡ್ಪೆ ಹೌ ಡು ಯು ಫೈಂಡ್ ಇಟ್ ಇಸ್ ರೆಲೆವೆಂಟ್ ಆರ್ ನಾಟ್ ಹೆಂಗ್ ಖುಷಿ ಅಣ್ಣ ಮಾತ್ರ ಇತ್ತ ಏನ್ ಪನ್ಪ ಇತ್ತ ಒಂಜಿ ಗೀ ರೋಸ್ಟ್ ಮಲ್ಪೆರ ಪಿದಾಡ್ಗ ಅಂತ ಬಂದಾಗ ಸೊ ಗೊತ್ತುಂಡು ಎಂಡ್ ಪ್ರಾಡಕ್ಟ್ ಗೀ ರೋಸ್ಟ್ ಆಯ್ತಾ ಟೇಸ್ಟ್ ದಾದ ಅಂದ ನಂಗೆ ಒಂಜಿ ಅಟ್ಲೀಸ್ಟ್ ಆಯ್ತು ಒಂಜಿ ಫೀಲ್ ಆಲ್ರೆಡಿ ಮನಸ್ ಇತ್ತ ಪನ್ನಗಾನೆ ಹೊರಕ್ ನಂಗೆ ಗೊತ್ತಾನ ಗೀ ರೋಸ್ಟ್ ದ ಟೇಸ್ಟ್ ದಾದ ಅಂತ ಸೊ ಎಂಚ ಮಲ್ಪೋಡು ಒಂದು ಲೈಕ್ ಒಂದು ಸೆಟ್ ಉಂಡು ಗ್ಯಾಸ್ ಬತ್ತಾವಡು ಸ್ಟವ್ ದಿಯೋಡು ಮುಂಚಿ ಪೊತ್ಪೋಡು ತುಪ್ಪ ಅವು ಪೂರ ಒಂಜೊಂಜೊಂಜೊಂದು ಸ್ಟೆಪ್ ಬೈ ಸ್ಟೆಪ್ ಮಲ್ತನ ಮಾತ್ರ ಅವು ಗೀ ರೋಸ್ಟ್ ಆಪುಂಡು ಐಕ್ 10 ಗೀ ರೋಸ್ಟ್ ಹಾಳು ಮನ್ಪುಡು ಫಸ್ಟ್ ಓಕೆ ಅವಾಗ 11 ಮೇ ಬಿ ಗೀ ರೋಸ್ಟ್ ಆವು ಅಟ ಆಂಡ ಗೀ ರೋಸ್ಟ್ ಮಲ್ಪೆರೆ ಅಂದೆ ಏತೋ ಬುಕ್ನ ಅಂಡ ಬರೆದೀತಿನೊಂಡು ಸಿನಿಮಾ ಮಲ್ಪೆರೆ ಅಂದ ಬುಕ್ನ ಅಂಡ ಓಲ ಬರೆದೀತಿ ಐಕೆ ಸಿನಿಮಾ ಮನ್ಪರೆ ಬಲ್ಲಿ ಶಾರ್ಟ್ ಫಿಲ್ಮ್ಸ್ ಮನ್ಪುಡು ರೀಲ್ಸ್ ಮನ್ಪುಡು ಐಟ್ ದಾಲ ಲಾಸ್ ಇಜ್ಜತೆ ಓಕೆ ವಾಟ್ ಇಸ್ ದ ಡಿಫರೆನ್ಸ್ ಶಾರ್ಟ್ ಫಿಲ್ಮ್ ಸಿನ್ಸ್ ಯು put light on money is involved. Nikulu padna money is involved. Okay. Money involved anaga ನಿಕ್ಲಿನ ವಿತ್ ಧೈರ್ಯ ಒಪ್ಪೋಡು ಪಿರೋಡ್ ಈತ ಮಂದ ಓಕೆ ಒಂದು ಮನ್ಪೋಲಿನ್ ಬಿಕಾಸ್ ಸಂಬಡಿ ಇಸ್ ಇನ್ವೆಸ್ಟಿಂಗ್ ಆನ್ ಇಟ್ ಆರ್ ಇನ್ ಕೇಸ್ ಈರ ಇನ್ವೆಸ್ಟ್ ಮಂತಾಡ ಅವೇನು ಅವು ಮಿನಿ ಪೋಂಡು ಉಂದಾಂಡ ಎಕ್ಸ್ಟರ್ನಲ್ ರೀಸನ್ಸ್ ಕೆಲವು ಉಪ್ಪುಂಡು ರಿಲೀಸ್ ಟೈಮ್ ಅವು ಮಸ್ತ್ ಉಂಡು ಬಟ್ ಅಲ್ಟಿಮೇಟ್ಲಿ ಇರೆಗೆ ಲಾಸ್ಟ್ ಗಾಂಡ ಇರ್ನ ಟೀಮಿಗೆ ಅವ್ರು ತೂತಿನಾಕ್ಲಿಕ್ಕೆ ಇಂಚಿನ ಮಂದ ಮಾರ ಅಂತ ಓಕೆ ಅವು ಆರೆ ಬಲ್ಲಿ ಪಂಡ ಇರೆಗೆ ಒಂಜಿ ಟೆಸ್ಟ್ ಕೊರೊಂದೆ ಪುಡ ಪಗ ಎಲ್ಲ ರೀಲ್ ಎಲ್ಲ ಶಾರ್ಟ್ ಫಿಲ್ಮ್ 10 ನಿಮಿಷ 5 ನಿಮಿಷ ಅರ್ಧ ಗಂಟೆದ ಮಂತಿದ್ದು ವೆರಿ ಯು ನೋ ಓಕೆ ನೌ ಐ ಕ್ಯಾನ್ ಹುಕ್ ಪೀಪಲ್ ಫಾರ್ 30 minutes 5 ನಿಮಿಷ ಹುಕ್ ಮಂದಿನ ಮಾತ್ರ 10 ನಿಮಿಷ ಹುಕ್ ಮನ್ಪೆ 10 ನಿಮಿಷ ಹುಕ್ ಮಂದಿನ 2 ಗಂಟೆ ಹುಕ್ ಮನ್ಪೆ ಯಾನ್ ಸೀದಾ 2 ಗಂಟೆ ಬೋದು ಹುಕ್ ಮನ್ಪೆ ಮಂಡ ಗೊತ್ತು ಜ ಹುಕ್ ಮನ್ಪೆ ಎಂಚ ಅವಾಗ ಫಿಲ್ಮ್ ಫೇಲ್ ಆಪು ಓಕೆ ಶಾರ್ಟ್ ಫಿಲ್ಮ್ ಶುರು ಮಾಡ್ಪಗ ಪುರಾಂಡ ಇತ್ತೆ ಏರ್ ಫಿಲ್ಮ್ ಮೇಕಿಂಗ್ ಬರ್ರ ಇಂಟ್ರೆಸ್ಟ್ ಉಂಡು ಅಕ್ಲೊಂಜಿ ರೀಲ್ಸ್ ಇಜನ ಶಾರ್ಟ್ ಫಿಲ್ಮ್ ಮಂತದ ಟ್ರೈ ಮಲ್ತದ ಪುನೆ ಡ್ಯಾನ್ ಪಂಡ ಆಗೆ ಒರಿಯ ಚಿಕನ್ ಗೀ ರೋಸ್ಟ್ ಮಲ್ತದ್ದು ಅವು ಹಾಳಾಂಡ್ಲ ತೊಂದರೆ ಇಜ್ಜಿನ್ ದಕ್ಕುನ ಬೆಟರ್ ಐಡ್ದು ಇಲ್ಲದಕ್ಲೆಗ್ ಮಾತ್ರ ಇಲ್ಲ ಮಂತದ್ದು ಇದು ಇಲ್ಲದಕ್ಕುಲು ಪೂರ ತಿಂದಾಯ ಬೊಕ್ಕ ದಾಲ ಪಂಡ್ರ ಒಂದೇ ಪೋಪ್ನಲ್ಲಿ ಒಂಜಿ ಮನ್ಪುಜಿ ಗೀ ರೋಸ್ಟ್ ಸೊ ಶಾರ್ಟ್ ಫಿಲ್ಮ್ ಮೇಕಿಂಗ್ ಸ್ಟೆಪ್ ಬೈ ಸ್ಟೆಪ್ ಪ್ರಾಸೆಸ್ ನಮ್ಮ ಬ್ರೇಕ್ ಡೌನ್ ಮಂತೊಂದು ಪೋಯ್ ಇತ್ತೆ ತೊಮೆ ಶರಣ ಮಮ ದೆತೊನ್ಗ ಸೊ ನೆತ್ತ ಸ್ಟೋರಿ ಫಸ್ಟ್ ಒಲ್ತು ತಿಕ್ಕೊಂಡಂದು ಯು ಕ್ಯಾನ್ ಸ್ಟಾರ್ಟ್ ಐಟ್ ಬೊಕ್ಕ ಐಕ ಕಾಸ್ಟಿಂಗ್ ಎಂಚ ವಾಟ್ ಆರ್ ದ ideologies that you had when you set of rules da dettne kencha casting malpodu shots depparavodu shots division malparadu padu location wise that also matters a lot either ekiya ondu purencha mantar bokka one more thing that you said is when money is involved the short film gla money is involved avu nammala adu bidayadala adu but if it is from outside source aregla gottundu undu dala ಥಿಯೇಟರ್ ರಿಲೀಸ್ ಆವೊಂದಿಜ್ಜಿ ನೆತ್ತ ರಿಟರ್ನ್ಸ್ ಇಜ್ಜಿ ಬಟ್ ಒಂಜಿ ಫಿಲ್ಮ್ ಮಲ್ತೊಂದುಲ್ಲೆ ಸೊ ಐಕ್ ಪಿಚ್ ಮಲ್ಪೆರದಾದ ಮಲ್ಪೊಡು ಅಂಡ್ ಹೌ ದಿಸ್ ಆಲ್ ಹ್ಯಾಪೆಂಡ್ ಲೆಟ್ಸ್ ಕಮ್ ಟು ಯುವರ್ ಫಿಲ್ಮ್ ಇಟ್ಸ್ ರೈಟ್ ಇತ್ತ ನೆತ್ತ ಐಡಿಯಾ ಬೊಕ್ಕ ಇರ್ ಕಾಸ್ಟಿಂಗ್ ಲೊಕೇಶನ್ ಅವು ಒಂದು ಪೂರ ಕೇಂದಿನ ಕ್ಯಾಲ್ಕುಲೇಟ್ ಒಂಜಿ ಚೂರ್ಲ ಕ್ಯಾಲ್ಕುಲೇಟ್ ಮಂದಿನ ಒಂದು ಆಯ್ತು ಓನ್ಲಿ ಫಾರ್ ದಿಸ್ ಪ್ರಾಜೆಕ್ಟ್ ಈ ದುಂಬು ದಯಪಂಡ ಒಂದು ಕತೆ ಆಪುನ್ಲ ಎನ್ನ ಅಜ್ಜನಿಲ್ಲಡೆ ಸೊ ಏನ ಅಜ್ಜರೇನೆ ಕಾಸ್ಟ್ ಬಂತೀನಿ ಸೊ ಎನ್ನ ಫ್ಯಾಮಿಲಿ ಪೂರ ಓಲೋಲ್ ಉಲ್ಲೇರು ಅಲ್ಪನೆ ಅವು ಸ್ಟೋರಿ ಆಪುನು ಬಿಕಾಸ್ ಅವು ಸ್ಟೋರಿ ಅಲ್ಪನೆ ಆತೀನಿ ಸೊ ಐಟಿ ದಾದ ಕಂಪ್ಲೀಟ್ಲಿ ಎಂಕಲ್ ದಾದ ಫಿಕ್ಷನಲೈಸ್ ಮಂದ್ ಅರ್ಧ ಗಂಟೆ ಅವು ಪೂರ ರಿಯಲ್ ಇನ್ಸಿಡೆಂಟ್ ಹತ್ತು ಆಯ್ತಾ ಎಲಿಮೆಂಟ್ಸ್ ದಾದ ಉಂಡು ಕೆಲವು ಡಿಫ್ರೆನ್ಸಸ್ ಪೋಸ್ಟರ್ ತುಯ್ಯಾರ್ಡ
ಒಂಜಿ ಕೈ ಇಂಚ ಆರೇಣಕ್ಕೆ ಏನೊಂದುಂಡು ಆರು ದೇವರಿಗೆ ಏನೊಂದುಂಡು. ಸೊ ಅವಳು ಡಿಫರೆನ್ಸ್ ತೋಜೊಂದು ಆ ಅಂಚಿನ ಸಟಲಿಟೀಸ್ ಪೂರ ಯಾನ್ ತೂತಿನ ಚೈಲ್ಡ್ಹುಡ್ ತೂತಿನ ಅಪಗ ಸತ್ಯ ಅಂದಾತಿನ ಇತ್ತೆ ಅವು ಸತ್ಯ ಅತ್ತದ ಸುಳ್ಳುಂದಾತಿನ ಪೂರ ಇಂಕ್ ಟ್ರಿಗರ್ ಆದ್ ಈ ಕತೆ ಪುಟ್ಟದಿನ್. ಸೊ ಅವೇನು ಎಂಚ ಯಾನ್ ಕನ್ನಡ ಎಂಕ್ ಬೈದಿನ್ ಬಿಕಾಸ್ ಐ ಹ್ಯಾಡ್ ನೋ ಎಫರ್ಟ್ಸ್ ಮುಲ್ಪ ಎಫರ್ಟ್ಸ್ ಪಾಡೊಂದಿತ್ತಿಜಿ ಪೂರ ಎನ್ನ ಎದುರಿಗೆ ಬತ್ತು ಕುಲ್ದಿನ್. ಸೊ ಅವು ಏತ್ ಸಿಂಪಲ್ ಇತ್ತಿನ ಪಂಡ ಎಂಕ್ ಏರ್ ತೋಜೇರ ಅವು ಎಲ್ಲಿ ಪುನಗ ಅರೆನೆ ಪಾಡ್ದಿನಿ ಎದುರು ಎಡ್ದು ಏರ್ ಎಫೆಕ್ಟ್ ಆಯರ್ ಅಕ್ಲೇನೆ ಪಾಡ್ದಿನಿ ಆಂಡೆ. ಸೊ ಲೊಕೇಶನ್ ಓಲಾ ಆಂಡ್ ಅವಲೆ ಆಂಡ್ ಅಂಚ. ಸೊ ಒಂಜಿ ಪೋರ್ಷನ್ಗೆ ಬರ್ಸ ಬೋಡಿತ್ತು ನಮಗೆ ಬರ್ಸದ ಸೀಸನ್ಗೆ ಪೋದು ಕಾತದು ಶೂಟ್ ಮಂತ. ಸೊ ನಮಕ್ ಬರ್ಸ ಇತ್ತ ರೈನ್ ಎಫೆಕ್ಟ್ ಪೂರ ಉಪ್ಪನಾಗ ನಮಕ್ ರೈನ್ದ ಒಂದು ಪೂರ ಕಂದೊಲಿ ರಡ್ ಒಂಜಿ ಬಜೆಟ್ ಇಜ್ಜಿ ಕೂಡ ಒಂಜಿ ರೈನ್ ನಮ್ಮ ರಿಜ ರೈನ್ ದಲಕ ತೋಜ್ಜಿ. ಸೊ ನಮಕ್ ದಾಲ್ ಅರ್ಜೆಂಟ್ ಇತ್ತಿಜಿ ಮಸ್ತ್ ಪೇಷಂಟ್ಲಿ ನಮ್ಮ ಪೂರೆಲ್ಲ ಪ್ರೊಡ್ಯೂಸರ್ಸ್ ಆಯ್ತಾ ಐ ಆಮ್ ರಿವೀಲಿಂಗ್ ದಿಸ್ ನಾವು ಮಾತೆಲ್ಲ ಫ್ರೀ ಟು ಬೆಂತೀನಿ. ಸೊ ಐಕೋಸ್ಕರ ಹಾಕಲ್ ಪೂರ ಪ್ರೊಡ್ಯೂಸರ್ಸ್ ನಮಗೆ ಮಾತ ಟೈಮ್ ಇತ್ತಂಡು. ಸೊ ಬರ್ಸ ಬಂದಾಗ ಬರ್ಸದ ಪೋರ್ಷನ್ ತೆಪ್ಪುನು ಬರ್ಸ ಉಂತಿ ಪಕ್ಕ ಇಂಚಿದ ಪೋರ್ಷನ್ ತೆಪ್ಪೇರ ಹಾಪಿಜ್ ಬಿಕಾಸ್ ಕಂಟಿನ್ಯೂಟಿ ಅವು ಚಂಡಿ ಅದ ಅವು ನುಂಗೆರಗ ಹಾಪುನು ನಮ್ಮ. ಸೊ ಅವು ಬೋರ್ಡ್ ಬಂದು ನಮ್ಮ ಫಿಕ್ಸ್ ಆಡ ಕಾಂಪ್ರಮೈಸ್ ಆಯ್ಜಿಡ ಇರೆಗೆ ಬೋರ್ಡ್ ತಿನ್ನ ತಿಕ್ಕೊಂಡು. ಸೊ ಡೈರೆಕ್ಟರ್ ಸೀಟುಡು ಕುಲೊಂದು ಇಟ್ ಈಸ್ ಜಸ್ಟ್ ಎಸ್ ಆರ್ ನೋ ಪಂಡ್ರೆ ಉಪ್ಪುಂಡು ಒಂದು ಓಕೆನಾ ಓಕೆ ಅತ್ತ ಸಿಂಪಲ್ ಬೇಲೆ ಇತ್ತೆ ಇನಿಮುಟ ನಮ್ಮ ಕಲ್ದಿನ ಇಟ್ಟು ದುಂಬಿತ್ತು ನಾವು ಎಫರ್ಟ್ ಪಾಡು ಡೆಡಿಕೇಶನ್ ಪಾಡು ಇಟ್ ಈಸ್ ಆಲ್ ಅಬೌಟ್ ಇತ್ತೆ. ಒಂದು ಸಾರಿ ಉಂಡಾ ಓಕೆ ಆತಿ ಓಕೆ. ಸೊ ಇತ್ತೆ ನೆಕ್ ಪ್ರೊಡ್ಯೂಸರ್ಸ್ ನಿಕುಲೆ ಪಂಡ ನಮನೆ ಪೂರೆಲ್ಲ ಏತ್ ಪ್ರೊಡ್ಯೂಸರ್ ಪನ್ನಗ ಐ ನೀಡ್ ಕಾಸು ಪಾರ್ದಿನಿ ಒಂಜಿ ಸೈಡ್ ಹಿಡಿದು ಕಾಸ್ ಪಾರ್ದ ಪ್ರೊಡ್ಯೂಸರ್ಸ್ ಅತ್ತು ಬಟ್ ಕಾಸ್ ದೆತೊನೊಂದೆ ಏತ್ ಒರಿಪಾಯ ರಾಪುಣ ಆತ್ ಒರಿಪಾದ್ ಅಲ್ಟಿಮೇಟ್ಲಿ ಈತ ಬೇಲೆ ಉಂಡು ಮಾರೆ ವ್ಯಾಲ್ಯೂ ಒಂಜಿ 15,000 ಬೇಲೆ ಉಂಡು ಯಾನ್ ದೆತೊನೊಂದೆ ಮಲ್ದೆ. ಸೊ 15,000 ಪ್ರೊಡ್ಯೂಸರ್ ಓಕೆ ಅವು ಏಪ ಆಪುನ್ ಪನ್ನಗ ವೆನ್ ಯು ಆರ್ ಇಮೋಷನಲಿ ಬಾಂಡೆಡ್ ಟುಗೆದರ್ ಮಸ್ತ್ ವರ್ಷದ್ದು ಅವು ಮನ್ಪುಗ ಒಂದು ಮನ್ಪುಗ ಪಾತೆರ ಒಂದೇ ಜಾಸ್ತಿ ನಮ್ಮ ಸಮಯ ಕಳೆ ಒಂದಿನಿ. ಸೊ ಅಂಚೊಪ್ಪನಗ ಇಮೆನ ಫಿಲ್ಮ್ ಎನ್ನ ಫಿಲ್ಮ್ ಆಯ್ನ ಫಿಲ್ಮ್ ಬೇತೆ ಆಪುನ್ ಇಜ್ಜವು ಇಮೆನ ಫಿಲ್ಮ್ಗೆ ಯಾನ್ ಅಸಿಸ್ಟೆಂಟ್ ಎನ್ನ ಫಿಲ್ಮ್ಗೆ ಇಂಬೆ ಅಸಿಸ್ಟೆಂಟ್ ಪನ್ನಾಗ ಅದ ಎಕ್ಸಾಕ್ಟ್ ಮೀನಿಂಗ್ ಹೊಸತ್ ಫಿಲ್ಮ್ ಅನ್ಪರ ಬತ್ತಿನಕ್ಲು 4 ಜನ ಒಟ್ಟಿಗೆ ಬರೋಡು ಬಂತು ತೋರಿಯಾಗ ಮಲ್ಪರ ಸಾಧ್ಯ ಉಂಡ ಒಟ್ಟಿಗೆ ಬತ್ತು ನಡ್ಡೆ ಆಸ್ ಅ ಟೀಮ್ ಒರಿಯದಲ್ಲ ಸಾಧ್ಯ ಇಜ್ಜತ್ತಿ ಓಲು ಎಂಕ್ಲ ಪ್ರಕಾರ ಓಲ್ ಪೆಟ್ಟು ಬೂರು ಪಂಡ ನಮ್ಮ ಬೇತೆ ಕಡೆ ಪೋಯಿನ ಹಿಡ್ದು ಎದುರ್ದಾನೆ ಟ್ರಿಗರ್ ಪಾಯಿಂಟ್ಸ್ ಇರೇ ಗೊತ್ತು ಪೂಜಿ ಆಯ್ಗ ಒಯ್ಕ್ ಗರ್ವ ಬರ್ಪುಂಡು ದಾದ ಆಪುಂಡು ಆಯ್ಗ ಗೊತ್ತು ಪೂಜಿ ಇಂಬೆ ದಾದ ಎನ್ನು ಎಂಕ್ ಗೊತ್ತಾಪುಂಡು ಎಂಕ್ ದಾದ ಬೋಡಿ ಏನು ಕನ್ಫ್ಯೂಷನ್ ಇಲ್ಲ ಇಂಬೆ ಗೊತ್ತಾಪುಂಡು ಹೆಂಗೆ ದಾದ ಕನ್ಫ್ಯೂಷನ್ ಇಲ್ಲ ಒಂದು ಒಯ್ದು ಬತ್ತಿ ನಮ್ಮ ಫ್ರೆಂಡ್ಶಿಪ್ ಅಗೇನ್ ಇದು ಪಣ್ಣೆ ಕ್ಯಾನ್ ಪನೊಂದುಲ್ಲ ಇಂಚನ್ ಹಿಡ್ದು ಸುಮಾರು ಟೀಮ್ ಇತ್ತನ್ ಇತ್ತ ಟೀಮ್ ದುಲ ಟೀಮ್ ಆತನ್ ಟೀಮ್ ಮೆಂಬರ್ಸ್ ಇಂದ ಇತ್ತಿನಕ್ಲಿ ತೋರಿಯೋರಿಯ ಟೀಮ್ ಓನರ್ಸ್ ಆತಿರ್. ಸೊ ಇಡೆಗ್ಲ ಬರೋ ಚಾನ್ಸಸ್ ಉಂಡು. ಸೊ ಟೀಮ್ ಬ್ರೇಕ್ಸ್ ಅವ ಆಸೆ ಎಂಕ್ but when the team breaks don't you feel your ideas break the whole success on the line break up and again it's a new start again ಇಜ್ಜಿ ಇತ್ತೆ ಒರಿಯೇ ಕತೆ ಒಲ್ತು ಕನಪೆ ಬಂದಿರ ಕಡ್ಕೇಂಡರತ ಯಾನ್ ಎನ್ನ ಲೈಫ್ ಹಿಡ್ದೆ ಬದುಕಿದೀನಿ ಏನು ಪೂರ ಕಲೆಕ್ಟ್ ಮಾಡ್ತಿದ್ದಿ ಏನು ಫಿಲ್ಮ್ ಅನ್ಪೆ ಬಂದಾಗ ಎನ್ನ ಐಡಿಯಾ ಒಂಜಿ 100 ಜನ ಕೋನೊಂಡಲ್ಲ ಯಾನೆಲ್ಲ ಕುಡಂಜಿ ಮನ್ಪೆ ಇಂಬೆ ನಾನು ಕೋನೋ ಇಂಬೆ ಎನ್ನ ಐಡಿಯನ್ ಪತ್ತೊಂದು ಪೋಯೆ ಮಂತೆ ಅಂದಾಂಡ ಇಂಬೆನ ಪ್ರೊಡಕ್ಷನ್ ವಾಸ್ ಯಾನ್ ಎನ್ನ ಬೇತೆ ಪ್ರೊಡಕ್ಷನ್ ಮಂತೆ ಬಂಡ I'll be so happiest because why I'm asking this is because only team differences ಬರ ಸಾಧ್ಯನ ಬರ್ಬೇ ಬರೋಂದೆ ಅವು ಬಂದಾಗ ಮನೆ ಕತೆ ಯಾನ್ ಪನೊಂದು ಕುಲ್ನಾಗ ಕುಡರೆಗ್ಲು ಪುಂಡಿ ಏತಂದ ಕೇನೋನೆ ಮನೆ ಕತೆ ಎಂಡಲ ಅಂತುಂಡು. ಸೊ ಒಂದು ಇಂಚಾದೆ ಡಿಫರೆನ್ಸ್ ಬರ್ಪುಂಡು ಅಂದ ಸೊ ದಟ್ ಈಸ್ ಆಲ್ಸೋ ಒನ್ ಫ್ಲಾ ಕರೆಕ್ಟ್. ಅವು ಬಂದಾಗ ಓಕೆ ಆಗ ನಮ್ಮ ಎಂಪವರ್ ಮಾಡ್ಬೋದು ಈ ಒಂದೇನು ಪತ್ತೊಂದು ನಡಪು ಯಾ ನಿನ್ನ ಪಿರೋ ಬರ್ಪ್ಯಾನ್ ಅವು ಬರ್ಪುಜಿಂದಾನಾಗ ದ್ಯಾಟ್ ಮೇಕ್ಸ್ ದ ಡಿಫರೆನ್ಸ್ ಬಿಟ್ವೀನ್ ಅ ಟೀಮ್ ಆ್ಯಂಡ್ ಅನದರ್ ಟೀಮ್. ಆ ಡಿಫ್ರೆನ್ಸಸ್ ಬಂದಾಗ ಒಟ್ಟಿಗೆ ಒಂಥರ ಇಜ್ಜಿ ಸ್ಪ್ಲಿಟ್ ಆಬಾರ ಅವು ಟೀಮ್ ಟು ಟೀಮ್ ಡಿಫರೆನ್ಸ್ ಆಗ ಎಲ್ಲ ಗೊತ್ತು ಎಲ್ಲ ಪೆಟ್ಟು ಮನ್ಪನೆ ಎಲ್ಲ ಪೆಟ್ಟು ಮಂತಡ ಮನ್ಪ ಅತ್ ಮಂತನ ಎಲ್ಲ ಮನ್ಪ ನೀ ಬರ್ಚಿ ನಮ್ಮ ಸೆಟ್ಟೆಡ್ ಪೆಟ್ ಮಂತರ ಬಂಗ ಪುಂಡು ಅತ್ ಏಪಲ ಪೆಟ್ ಮನ್ಪೊಚ್ಚಿ ಏಪಲ ನಿಕಲ್ಲ ಕಂಟೆಂಟ್ ಉಪ್ಪಾಟ್ ಪಂಡ ನಿಕಲ್ಲ ಕಂಟೆಂಟ್ ಪೆಟ್ ಮಂತ ಒಂದು ದುಮ್ ಇಂಪಾರ್ಟೆಂಟ್. ಸೊ ಇತ್ತೆ ಉಪ್ಪುನ ಕಂಟೆಂಟ್ ಬರ್ಕ ನಮ್ಮ ಪೂರ ನಂಗೆ ಕೊಂಚ ಸಿನಿಮಾ ಅನ್ಪನ್ನಾಗ ಎಸ್ ಆಫ್ ಕೋರ್ಸ್ ಬೇತೆ ಬೇತೆ ಭಾಷೆದ ಸಿನಿಮಾ ಇನಿ ಬೇತೆ ಬೇತೆ ರೀತಿ ನಂಗೆ ಇನ್ಸ್ಪೈರ್ ಮಲ್ತೊಂದುಂಡು. ಬಟ್ ಅಗೇನ್ ನಮ್ಮನೆ ಒಂಜಿ ಊರ್ದ ನಮ್ಮನೆ ಒಂಜಿ ಭಾಷೆ ಪ್ರತಿ ಕಡೆ ಡ್ಯಾನ್ ಪನ್ಪೆ ಅಟ್ಲೀಸ್ಟ್ ಪಂಡ ಒಂದು ಖಾಲಿ ಇಷ್ಟ ಮೂಲ ಕುಲ್ದೆ ಅತ್ತನ ಒಂಜಿ ಪಾಯಿಂಟ್ ಮನ್ಪೊಡುಂದು ಅತ್ತಿ ಬೇತೆ ಬೇತೆ ಭಾಷೆಲು ಪೂರ ಒಂಜಿ ಸ್ಟೇಟ್ ಲ್ಯಾಂಗ್ವೇಜಸ್. ಸೊ ಆ ಸ್ಟೇಟ್ ಆತ್ ಪಾಪ್ಯುಲೇಷನ್ ಉಂಡು ಆತ್ ಲೈಕ್ ಒಂಜಿ ವೈಡ್ ಸ್ಪ್ರೆಡ್ ಉಂಡು ಆಪರ್ಚುನಿಟೀಸ್ ಉಂಡು. ನಮ್ಮ ಒಂಜಿ ಭಾಷೆ ಅವು ಒಂಜಿ ಊರ್ದ ಭಾಷೆ ಒಂಜಿ ಜಿಲ್ಲೆದ ಭಾಷೆ ಅಂತ ಪನ್ಕ ಜಿಲ್ಲೆದ ಅಂಚಿ ಇಂಚಿಗ್ಲ ಉಂಡು ಬಟ್ ಒಂಜಿ ಜಿಲ್ಲೆದ ಭಾಷೆ ಎಲ್ಲಿಯ ಭಾಗದ ಉಪ್ಪುರ ಒಂಜಿ 8 ಲಕ್ಷ ಜನ ಮಾತ್ರ. ಸೊ ಈ ಭಾಷೆನ್ ಪತ್ತೊಂದು ಬಾಕಿದ ಸ್ಟೇಟ್ ದ ಭಾಷೆದ ಮಲಮಲ್ಲ ಭಾಷೆದ ಒಂಜಿ ಲಿಸ್ಟ್ ಹಿಡ್ದು ಕೋಸ್ಟಲ್ ವುಡ್ ಒಂಜಿ ಉಂಡು ಅಲ್ಪಾಕುಲು
ತಿಂಗೋಲ್ಗು ಮೂಜಿ ದಸ್ಕದ್ದಂಚಿನ ಫಿಲ್ಮ್ಸ್ ಬರ್ಪುಂಡು ದಸ್ಕದ್ದಂಚಿನ ಪಂಡದಾದ ನಾಟ್ ಅನ್ಕನ್ವೆನ್ಷನಲ್ ಸಿನಿಮಾಸ್ ಒಂಜಿ ರೆಗ್ಯುಲರ್ ಪ್ಯಾಟರ್ನ್ ದ ಏಪಲ ನಮ್ಮ ತೂಪ್ನ ಸಿನಿಮಾ ಕರೆಕ್ಟ್ ಬೇತನೆ ಅಪ್ರೋಚ್ ಮೇಕಿಂಗ್ ಇಡ್ದಾವಡ್ ಸ್ಟೋರಿ ಇಡಾವಡ್ ನಾವೇನ್ ಕಂತದ ಜನಗಳ ಎದುರು ಪ್ರೆಸೆಂಟ್ ಮನ್ಪುನ ಮಾತಲ್ಲ ಸೊ ರೀತಿ ದಸ್ಕತ್ ಒಂಜಿ ಬತ್ತು ದಾಲ ಮನ್ಪರ ಆಯ್ಜಿಂದು ನಮ ಗೊತ್ತು ರಿಸಲ್ಟ್ ಆಯ್ತಾ ಅವು ಜನಕ್ಕಲ್ ಪೋತು ಅವು ದಾದಾ ದೇ ಹ್ಯಾವ್ ಅನೌನ್ಸ್ಡ್ ಬಟ್ ಅಂಚಾಣೆಡ್ಡನೆ ಸೊ ಅವು ಒಂಜಿ ಫಿಲ್ಮ್ ಫಸ್ಟ್ ಎಕ್ಸಾಕ್ಟ್ಲಿ ಸೊ ಅಂಚಿನ ವರ್ಷಗ್ ನಾಲ್ ಬತ್ತನ ಬೆತೆ ಬೆತೆ ಟೀಮ್ಸ್ ಬರೋಡು ನಾಲೈನ್ ಬತ್ತನ ನೆಕ್ಸ್ಟ್ ಇಯರ್ ಆಡಿಯನ್ಸ್ ಆರ್ ಲೈಕ್ ಈತ್ ವೇರಿಡ್ ಚಾಯ್ಸಸ್ ಉಂಡು ಪನ್ನಾಗ ಯಾನು ಒಂದು ಮುಖ ಲೈಟ್ ಉಲ್ಲಿರಿಂದ ಆಪುಣ ಪಾಪಗ ಸೊ ನಮಕ್ ಫ್ರೀಕ್ವೆನ್ಸಿ ಮ್ಯಾಟ್ರ್ ಆಪುಣ ಆ್ಯಂಡ್ ಟೈಮ್ ಇಂಟರ್ವಲ್ ಒಂಜಿ ಫಿಲ್ಮ್ ಕೂಡ ಒಂಜಿ ಫಿಲ್ಮ್ ರಡಡ್ ತಿಂಗಳಿಗೆ ಒಂಜೊಂಜಿ ಇಂಚಿನ ಅಟೆಂಪ್ಟ್ ಬತ್ತನ ಫೋರ್ತ್ ಫಿಲ್ಮ್ ಮೇ ಬಿ ವರ್ಕ್ ಆವು ಸಿನಿಮಾ ಇರೆಗಿ ಫೋನ್ ಮನ್ಬೋಲಿತ್ತೆ ಅಂದೆ ಸೊ ಇರೆಗಿ ಈತೆಟ್ ಮನ್ಪರ ಆಪುಜಿ ದಟ್ ಈಸ್ ಆಲ್ ಇತ್ತೆ ನಮ್ಮ ಕೇರಳದ ದಾದ ಪೋತುಯ್ಯ ಅಲ್ಪ ಅಕ್ಲೆಗ್ ಜೂರಿ ಮೆಂಬರ್ಸ್ಗೆ ದಾದನ್ಲ ಫೀಲ್ ಆಂಡ ದಿಸ್ ಪರ್ಸನ್ ಇಸ್ ಟ್ರೈಂಗ್ ಟು ಟೆಲ್ ಸಮಥಿಂಗ್ ಪಂದ್ ಫೀಲ್ ಆಂಡ ಆಯ್ತಾ ಕ್ವಾಲಿಟಿ ಉಂಡು ದಾದ ಉಂಡು ಇಂಚಿನ ಉಂಡು ಅವೇನು ಓವೆನ್ಲಗೇನು ಪೂಜಿರು ಅಂಚಿನ ಫಿಲ್ಮ್ಸ್ನ ಅಲ್ಪ ಸೆಲೆಕ್ಟ್ ಮಾಡ್ಕೊಂಡು ಆರ್ ಎನಿ ರೆಪ್ಯೂಟೆಡ್ ಇಂಡಿಯನ್ ಫಿಲ್ಮ್ ಫೆಸ್ಟಿವಲ್ಸ್ ಸೊ ಇತ್ತೆ ಅವು ಫಿಲ್ಮ್ ಫೆಸ್ಟಿವಲ್ ಇಂದು ನಮ್ಮ ಒಂದು ಸ್ಟೀರಿಯೋ ಟೈಪ್ ಮಾಡ್ಕೋವೇನು ಸೈಡ್ಗೆ ಎಂಟರ್ಟೈನರ್ಗೆ ವರ್ಕ ಎಂಟರ್ಟೈನರ್ ಯೂಟ್ಯೂಬ್ ಕೆಲವು ಏತ್ತು ಶೋಕ್ ಎಂಟರ್ಟೈನರ್ ಕರಿಕುಂದು ಒಂಜಿ ಉಂಡು ಮಲಯಾಳಂ ಇರ್ತದೆ ದಾದ ಕ್ವಾಲಿಟಿ ಉಂಡು ನೈಟ್ ವಿ ಆರ್ ಜಸ್ಟ್ ಹುಕ್ಡ್ ಫಾರ್ ಆಲ್ ದ 6-7 ಎಪಿಸೋಡ್ಸ್ ಸೊ ಅವೇ ಅಕಲ್ ನೆಟ್ಫ್ಲಿಕ್ಸ್ ಇರುತ್ತೆ they started with YouTube ಡೆ ಒಂದು ಪೇಜ್ ಮಂತದ ಅಕಲ್ ಅಲ್ತದ ಬಕ ಜನ ನೋಟ್ ಪಾಡ್ ಮಂತ ಕರೆಕ್ಟ್ ಆಯ್ತಾ ಸುಮಾರು ಆಕ್ಟರ್ಸ್ ಇನಿ ಬೆತೆ ಬೆತೆ ನೆಟ್ ರೈಸ್ ಒಂದುಲ್ಲ ರೈಟ್ ಸೊ ಈ ಟೈಮ್ ಕಂಪ್ಲೇಂಟ್ ಮನ್ಪೆರ್ ನೆಜ್ಜಿ ಟು ಟ್ರೈ ಅಪ್ಪಗೆ ಮನಿ ಇನ್ವಾಲ್ವ್ ಉಂಡು ಬನ್ನಾಗ ಓಕೆ ಇತ್ತ ಮನ್ಪೊಚ್ಚಿ ಪಿಕ್ಚರ್ ನಮ ಇತ್ತ ಕಾತುಕುಲ್ದಿನ ಆಯ್ಕೆ ನಮಕ್ ಶೋರ್ ಆವಡ್ ದಟ್ ನಮ್ಮ ಒಂಜಿ ಅರ್ಧ ಗಂಟೆ ಅಟ್ಲೀಸ್ಟ್ ಹುಕ್ ಮನ್ಪ ಬಂದು ಗೊತ್ತಾಂಡ ನನ್ನ ಒಂಜಾರ 2 ಗಂಟೆ ಟ್ರೈ ಮನ್ಪ ಇತ್ತ ವಿ ಆರ್ ಓಕೆ ಇತ್ತ ನಮ್ಮ ಮನ್ಪೋಲಿಂದ ಒಂದೊಂದು ಮನ್ಪೋ ಸೊ ಕಾಮಿಡಿ ಜಾನರ್ ಸೇಫ್ ಜಾನರ್ ಅಂದೇನುಂಡ ಬಟ್ ಯು ಆರ್ ಆಲ್ಸೋ ಅಟೆಂಪ್ಟಿಂಗ್ ಕಾಮಿಡಿ ಜಾನರ್ ಓನ್ಲಿ ನೋ ದಯಪಂಡು ಮುಲ್ತ ಆಡಿಯನ್ಸ್ ಮಸ್ತ್ ಎದುರು ಪೋತಿರಿ ಇತ್ತೆ ಎಂಕಲ್ ತುಳು ಫಿಲ್ಮೆ ಮುಲ್ಕುಲೊಂತು ನನಗೆ ಸ್ಕ್ರೀನ್ ಪ್ಲೇ ಪನ್ಪೇರು ಮುಲ್ಪ ಜನ ಕುಲ್ಕುಲೊಂದು ಇಂಚಾಂಡು ಎಂಕ್ಲಿಗೆ ಅವರ ನಮ್ಮ ಮ್ಯಾನಿಪುಲೇಟ್ ಅದು ಇಂಚ ಕುಲ್ದುಪ್ಪು ಆಕುಲ್ ಪ್ಲಾಟ್ ಪನ್ಪೇರು ಸೊ ಒಲ್ತು ಬರೋಂದುಪ್ಪು ಎಕ್ಸ್ಪೋಜರ್ ಟು ವರ್ಲ್ಡ್ ಸಿನಿಮಾ ಎಂಟರ್ಟೈನರ್ಸ್ ಓನ್ಲಿ ಸೊ ಮಲಯಾಳಂ ಫಿಲ್ಮ್ ಮೂಲು ತುಳುತ್ತಕುಲ್ ಪೊಗು ತೂವೇರು ಪನ್ನಾಗ ದೇ ಆರ್ ವಾಚಿಂಗ್ ಅ ಸಿನಿಮಾ ಮುಲ್ಪ ಸಿನಿಮಾ ಒಂದುಂಡು ಫಸ್ಟ್ ಆಫ್ ಆಲ್ ಇಂಕ್ ಅವು ಒಂಜಿ ಕ್ವಶನ್ ಉಪ್ಪುಂಡು ಆ್ಯಂಡ್ ಬೇತೆ ಟ್ರೈ ಆನಾಗ ಐತೆ ಇಂಚಿನ ಟ್ರೈ ಆನಾಗ ಐತೆ ಈರ್ ಕುಲ್ಲ ಅದೇನ ಎಂಕ್ಲೆಡ ಪಾತೆರ್ ಒಂದು ಉಲ್ಲಾರ ಮೂಲು ಇಂಚ ಒಂಜಿ ಆಂಡ್ ಅವು ಒಂಜಿ ಕೇರಳದ ವಿನ್ ಆಂಡ್ ಜನ ಗೊತ್ತುಂಡು ಜನ ಗೊತ್ತಿತ್ತು ಜನ ಪಾತಿರ್ದಿರಿ ಜನ ಮನೆ ಬಂದೆ ಕುಲ್ದೇರು ಒಂದು ಕಂಪ್ಲೇಂಟ್ ಹತ್ತು ಒಂದು ಗೊತ್ತಾನಾಗ ಕುಡರಿ ಪೆನ್ ಪತ್ವಿ ಎಲ್ಲ ಆಪುಂಡತ ಒಂದು ಪತ್ವಿ ನಾಲ್ ಟೀಮ್ ಪತ್ತು ಅಪ್ಪಗ ಮೇ ಬಿ ಈ ಪ್ರಾಬ್ಲಮ್ ಒಂಚೂರು ಕಮ್ಮಿ ಅವನ್ಪು ದಾದಾ ನಮ್ಮ ಒಂಜಿ ಜಾನರ್ಗೆ ನಮ್ಮ ಸ್ಟಿಕ್ ಆತತೆ ಆಯ್ತಾ ಬೇತೆ ಜಾನರ್ದ ಕೊರತೆ ಅವ್ರಿಗೆ ಯೋಚನೆ ಅನ್ಬಾರ ಧೈರ್ಯ ಬರೋಡು ದಾಂಡ ಏರೋ ಓಕೆ ಮಂದೇರ್ ಪನ್ನಾಗ ಅಕ್ಲೇನ್ ಕಂತಿ ಮುಲ್ಕು ಉಲ್ಲಾ ದಿನ ಆರ್ ಹೋಲ್ ಇಂಟೆನ್ಷನ್ ಇಸ್ ಕುಡೋರಿ ಎಲ್ಲ ಪೆನ್ ಪತ್ತೋಡು ಓಕೆ ಇದು ಕುಡೋರೆ ಪೆನ್ ಪತ್ರ ವಿಷಯ ನ್ಯೂ ಕಮರ್ಸ್ ಲೆಟ್ಸ್ ಟಾಕ್ ಅಬೌಟ್ ಅಕ್ಲೆಗೆ ಶುರು ಬತ್ತಿದೆ ದಾದಾಪುರ ಚಾಲೆಂಜ್ ಫೇಸ್ ಮಲ್ಪರ ತಿಕ್ಕೊಂಡು ನಿಕುಲು ನ್ಯೂ ಕಮರ್ ಒಂಜಿ ಸಿನಿಮಾಗ್ ಶಾರ್ಟ್ ಫಿಲ್ಮ್ ಅತನ ಮೇ ಬಿ ಟು ಡೂ ಅ ರೀಲ್ಸ್ ಆಲ್ಸೋ ಬಟ್ ಈ ಸ್ಪೇಸ್ ಆಯನ ಒಂಜಿ ಐಡೆಂಟಿಟಿ ಕ್ರಿಯೇಟ್ ಮಲ್ಪರ ಬಂಗ ಬರೋಡು ಅಂಡ ಓ ಪುರ ಚಾಲೆಂಜ್ ಬರ್ಪುಂಡು ಐಕ ಎಂಚ ಪ್ರಿಪೇರ್ ಆದುಪ್ಪೋಡು maybe that will bring in those 4 teams or 5 teams that you're wanting to have in the industry. So ancha dada on podori posat nikul banna nikle da challenge ittu ave namakku nama ಸೀದಾ ಕ್ಯಾಮೆರಾ ಬತ್ತೊಂ ಪೋತೀನಿ ಅವು ಒಂಜಿ ಐನ್ 10 ಸೆಕೆಂಡ್ ಫಸ್ಟ್ 15 ಸೆಕೆಂಡ್ಸ್ ಇತ್ತಿನ ರೀಲ್ ಆತಾ ಅಂದಿ 15 ಫಸ್ಟ್ 15 ಸೆಕೆಂಡ್ಸ್ ಸ್ಟಾರ್ಟ್ ಆತೀನಿ 30 ಅಂಡ್ 1 ಮಿನಿಟ್ 130 ಅಂಡ್ ಇತ್ತೇತು ಅವಿತೆ 130 ಉಂಡು 3 ಮಿನಿಟ್ಸ್ ಗೆ ಏತು ಅವಿತೆ ಅವು ಪೂರ ಗೊತ್ತಿಜ್ಜಿದಿ ರೀಲ್ಸ್ ಮಲ್ದೊಂದು ಪಂಡ ಟೈಮ್ ಆಂಡ್ ಮನ್ಪಂತಲ ಸೊ ನಮ್ಮ ಅವೆ ಇರ್ಕೇನ್ನಕ್ಕೆ ಚಾಲೆಂಜಸ್ ಫಸ್ಟ್ ನಾಲ್ಕು ಎಕ್ಸೈಟ್ ಆವೊಂದಿತ್ತು ನೆಜ್ಜೆ ಇರು ಓಲ ಫಸ್ಟ್ ಆಫ್ ಆಲ್ ಚಾಲೆಂಜ್ ಅಂದ ಆಪುಜಿ ಬಿಕಾಸ್ ನಮ್ಮನೆ ಎಕ್ಸಾಂಪಲ್ ದೆತ್ತೊಂಡ ನಮ್ಮ ಸೈಡ್ ಇಡ್ ನಮ್ಮ ಎಕ್ಸ್ಪೀರಿಯನ್ಸ್ ಪ್ರಕಾರ ಪಾತಿರಲಿ ನಮ್ಮ ಡ್ರೈವಿಂಗ್ ಎಂಕ್ ಎಕ್ಸೈಟ್ಮೆಂಟ್ ಬಟ್ ಐಟ್ ಸ್ಪೀಡ್ ಬ್ರೇಕರ್ ಉಂಡು ಸೊ ಚಾಲೆಂಜ್ so that is the challenge I am talking about. See, your excitement, your speed will be different, right your passion is driven by you aven panpere apaga red option undu onja driving class board kalpara is ಸ್ಪೀಡ್ ಬ್ರೇಕರ್ ಲಾಗಿ ಅದರ ತಿನ್ನೋಡು ಇನ್ ದ ಸೆನ್ಸ್ ಏರ್ನಾಂಡ ಅಂಡರ್ಡ್ ಬೆನೋಡು ಆರ್ ಎಲ್ಸ್ ಮಂತ್ ಕೆಟ್ಟೋಡು ಸೊ ಅಡ್ಡೆಟ್ ಯಾನ್ ಕಲ್ದಿನಿ ಎನ್ನ ಪ್ರಕಾರ ಇಮೇನ ಎಕ್ಸ್ಪೀರಿಯನ್ಸ್ ಬೇತೆ ಅವು ಪನ್ರೆಜ್ಜಿ ಮಸ್ತ್ ಏತ್ ಕಲ್ತೆ ಫಸ್ಟ್ ಫಿಲ್ಮ್ ನಾಡು ಎರಾಕುಲ್ ಇಜ್ಜಿ ಬೈಜ್ಜಿ
ಬರಂದಿನ ಒಂಜಿ ಪಿಕ್ಚರ್ ಒಲ್ಲ ಫಸ್ಟ್ ಉಪ್ಪತ್ತ ಅಪಗ ಅವು ವರ್ಷದ MC ಅಲ್ಲೇ ಯಾವ ವರ್ಷದಲ್ಲಿ ಒಂದ್ 8 ವರ್ಷದ ಪಿರವ್ ಒಂಜಿ ನಾಲ್ಕು ಒಂಜಿ ಕ್ಯೂರಿಯಾಸಿಟಿ ಅಟ್ಲೀಸ್ಟ್ ಅಕ್ಕಲ್ ಒಂಚೂರು ರಿಸರ್ಚ್ ಮನ್ಪೆರಪ್ಪ ಪಿಕ್ಚರ್ ಅತ್ತಿ ರಿಸರ್ಚ್ ಮನ್ಪರೆ ಯಾನ್ ದುಬೈಗೆ ಬಕ್ಕ ದುಬೈಗೆ ನಾನು ಅಲ್ಪ ಎಲ್ಲ ಮನ್ಪರೆ ಹೋದು ಸಿ ಆ ಫಿಲ್ಮ್ ಅಡಿ ಯಾನು ಹೌ ನಾಟ್ ಟು ಮೇಕ್ ಅ ಫಿಲ್ಮ್ ಅಂದ್ ಕ್ಲಿಯರ್ಲಿ ಕಲ್ತೆ. ಓಕೆ ಅವು ಸಿನಿಮಾ ಬೈಜಿ ನಲ್ಲ ಬೈಜಿ ವೆನ್ ಇಟ್ ಇಸ್ ವೆರಿ ಕ್ಲಿಯರ್ ಅಂಚಿನ ಸಿನಿಮಾ ಮನ್ಪೆರ ಬಲ್ಲಿ ಎಕ್ಸಾಕ್ಟ್ಲಿ ಓಕೆ ಎನ್ನ ವೇ ಅವು ಓಕೆ ಇಂಚೆಂಚ ಮನ್ಪೆರ ಬಲ್ಲಿ ನೆಕ್ಸ್ಟ್ ಯಾನ್ ಸೆಟ್ ಪೋಯಡ ಅಂದ್ ಅವು ಅಗೇನ್ ಬ್ಯಾಕ್ ಟು ಝೀರೋ ಆ ಫಿಲ್ಮ್ ವರ್ಕ್ ಮಂತ್ ನೆಕ್ಸ್ಟ್ ರೀಲ್ ಸ್ಟಾರ್ಟ್ ಮಂತೀನಿ 0-15 seconds ದಾಗ ಒಂದು ಪೂರ. ಸೊ ಅಪ್ಪಾಗ ಹಿಂಗೆ ಗೊತ್ತಾಂಡು ಒಲ್ತು ಅಲ್ತು ಆ ಸಿನಿಮಾ ಮಾಡ್ದು. ಸೊ ಆ ಒಂಜಿ ಅದಾದ ಬಡವು ಉಪ್ಪುಂಡೆವು ಇದು ಶಾರ್ಟ್ ಫಿಲ್ಮ್ ಯು ವೆಂಟ್ ಟು ಕೇರಳ. ಸೊ ಕೇರಳ ಬಂದಾಗ ಇಟ್ ಈಸ್ ದ ಲ್ಯಾಂಡ್ ವೇರ್ ದೇರ್ ಆರ್ ಲಾಟ್ ಆಫ್ ಸ್ಟೋರೀಸ್ ದಟ್ ಆರ್ ಟೋಲ್ಡ್. ಆತ್ ಕತೆ ನಕುಲು ಬೇತೆ ಬೇತೆ ರೀತಿ ನಕುಲು ಏನು ಪನೊಂದು ಬೈದೇರಿ ರೈಟ್ ಡಿಫ್ರೆನ್ಸ್ ದಾದ ತೋಜುನ್ ಓಲು ಮುಲ್ಪದ ಇಂಡಸ್ಟ್ರಿ ಇಲ್ಲ, ಮುಲ್ಪದ ಟೆಕ್ನಿಷಿಯನ್ಸ್ ಇಲ್ಲ, ಮುಲ್ಪದ ಒಂಜಿ ವೇ ಆಫ್ ವರ್ಕಿಂಗ್ ಇಲ್ಲ. ಪಿದಾಯಿ ಪೋನಾಗ ಅಕಲ್ನ ವೇ ಆಫ್ ವರ್ಕಿಂಗ್, ಅಕಲ್ನ ಐಡಿಯಾಲಜೀಸ್, ಅಕಲ್ನ ಟೆಕ್ನಿಷಿಯನ್ಸ್ ಸ್ಕಿಲ್ಸ್, ಅತನ ಅಡ್ವಾನ್ಸ್ಮೆಂಟ್ಸ್, ಅತನ ಹೊಸ ಹೊಸ ವಿಚಾರ ಕನ್ಪುನ ಆವಡು ಒಂಜಿ ಅಪ್ರೋಚ್ ಆವಡು. ಎಸ್ ನಿಕುಲ್ ರೀಸೆಂಟ್ಲಿ ತೂಯಿನ ಎಕ್ಸ್ಪೀರಿಯನ್ಸ್ ಅವೇ ಒಂಜಿ ಅಪ್ರೋಚ್ ಉಂತುಕ ಅದ್ರ ಅಡ್ಡ ಜನ ಅಲ್ಲ ಒಂಜಿ ಅನೌನ್ಸ್ ಆವಂದಿನ ಬೇತೆ ಬೇತೆ ಮಲಯಾಳಂ ಪ್ರಾಜೆಕ್ಟ್ಸ್ ಮೇನ್ ಸ್ಟ್ರೀಮ್ ವರ್ಕ್ ಮಂದಿ ಪನ್. ಸೊ ಎಂಚ ಪನ್ನಾಗ ಯಾನೆ ಮಲ್ಲ ಪನ್ಪಿನ ಒಂಜಿ ಈಗೋ ಇಜ್ಜಿ ಸೆಟ್ ಹೈರಾರ್ಕಿ ಇಜ್ಜ ದಾಲ್ ಇಜ್ಜಿ ಒಂದು ಶಾರ್ಟ್ ಓಕೆ ಪನ್ನ ದಾತನಲ ಒಂಜಿ ನಮ್ಮ ಅಕ್ಕಲ ಬರಿ ಇಟ್ಟಿನ ನಾನು ಜಸ್ಟ್ ಅವ್ರಿಗೆ ಏನು ಓಕೆ ಆತ ಡೈರೆಕ್ಟರ್ ಆಕೇನು ಅಗತ್ಯ ಇಜ್ಜ ಕೇನು ನೀರ್ ಆಕ್ಟರ್ ಡೈರೆಕ್ಟರ್ ಓಕೆ ಡೈರೆಕ್ಟರ್ ಕೇನು ಡೈರೆಕ್ಟರ್ ಕೇನು ಎಷ್ಟು ಕುಲಿತ ಓಕೆ ಆತ ಅಂದು ಎರಡು ಜನ ಇತ್ತಿರಂದ ಎರಡು ಜನ ಕೇನು ಸೊ ಬರೀ ಟೆಕ್ನಿಷಿಯನ್ಸ್ ಉಲ್ಲ ಅಕಲ್ಡ ಒಂಜಿ ಒಂಜಿ ಟೆಕ್ನಿಷಿಯನ್ ಪೋಡೊಂದು ಇಜ್ಜಿ ಜೂನಿಯರ್ ಆರ್ಟಿಸ್ಟ್ ಪೋದು ಕುಲ್ಲಿಯಾಡ ಇರು ಇತ್ತಾಡು ಓಕೆ ಅಲ್ಲ ಕೇನು ಇರು ಆಯ್ ಒಂಜಿ ಕ್ರಿಟಿಸೈಸ್ ಮಂತದಾಗ ಅಂದಂದಾಂಡೆ ಜಾ ರೀಟೇಕ್ ಪೋಪೆ ಮೇ ಬಿ ಬಿಕಾಸ್ ಅಲ್ಪ ಆ ಡೈರೆಕ್ಟರ್ ಗೊತ್ತುಂಡು ಒಂದು ಎಲ್ಲ ಯಾನ್ ತುಯರ್ ಉಪ್ಪುನ ಯಾನ್ ಮಲ್ತೊಂದು ಉಪ್ಪುನ ಏನು ತುಯರ್ ಉಪ್ಪುನ್ ಬೇತಾಕು ಎಕ್ಸಾಕ್ಟ್ಲಿ ಅಂಚದು ಎಕ್ಸಾಕ್ಟ್ಲಿ ಅಡಿಗೆ ನಿಂಚ ಪಾರ್ದು ನಕ್ಕದಾಯ್ ಬೊಕ್ಕ ಓಕೆನಾ ಉಪ್ಪು ಬೋಡ ಖಾರ ಬೋಡ ಓಕೆ ಎಕ್ಸಾಕ್ಟ್ಲಿ. ಸೊ ನೀಂದು ಇನ್ ಬೊಕ್ಕ ಹಂಬಲ ದುಪ್ಪೇರು ಮಾತಾಡ ಅವು ನಮ್ಮ ಮೂಲ ತೂತು ಜಂದತ್ತು ಬಟ್ ಅವಳು ಇಟ್ಸ್ ವೆರಿ ಡೀಪ್ ಅಲ್ಪ. ಓಕೆ ನಮ್ಮ ಮಕ್ಕಳು ಬಂದು ಟ್ರೀಟ್ಮೆಂಟ್ ಪೇರು ಆಸ್ ಅ ಪಿದೇದ ಅನ್ನತ್ತು ಟೀಮ್ ಉಲಾಯ್ ಸೀದಾ ಹೊರ ಬರ್ತನ ನಾನು ಪೋನಾಗ ಅಕ್ಕಲಿಗೆ ಬೇಜಾರ ಕಡಪುಡ್ರಿಗೆ ಅಂಚ ಓಕೆ ದಿಸ್ ಇಸ್ ಇನ್ ದ ಬೌಂಡರಿ ಆಫ್ ಟ್ರೀಟಿಂಗ್ ಪೀಪಲ್. ಎಸ್ ದಟ್ ಮೇಕ್ಸ್ ಟ್ರೀಟಿಂಗ್ ಸಿನಿಮಾ ಅವು ಅವೇ ಡಿಫರೆನ್ಸ್ ಆಪುನ ಅವಳು ಅವೇ ಬುಡಕ್ಕೆ ಎಂಚ ಹೌ ಇತ್ತೆ ಇರು ಫಾರ್ ಎಕ್ಸಾಂಪಲ್ ಇರೆಗಿ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಪಂಡದಾದ ಅಸಿಸ್ಟ್ ಮನ್ಪುನೆ ಮೂಲು ಅಸಿಸ್ಟೆಂಟ್ ಡೈರೆಕ್ಟರ್ ಪಂಡ ಬೇಲೆ ಮನ್ಪುನೆ ಎಂಕ ತೂತಿನ ಅವಳು ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆಲ್ಮೋಸ್ಟ್ ಸಿಮಿಲರ್ ಅಸಿಸ್ಟ್ ಲೆವೆಲ್ ಎಲ್ಲ ಮನ್ಪುನ್ ಬಂಡ ಅಂಚೆನೆ ಉಂಟು ಕೈತ ಸರಿ ಅಸಿಸ್ಟ್ ಪನ್ನಾಗ ಡೈರೆಕ್ಟರ್ ಬಂಡ ಯು ಹ್ಯಾವ್ ಟು ಎಕ್ಸ್ಪ್ಲೇನ್ ದಿಸ್ ರೈಟ್ ಐ ಆಮ್ ಹಿಯರ್ ಫಾರ್ ದಟ್. ಯಾನ್ ತೂತಿನ ಮುಲ್ತ ಅಸಿಸ್ಟೆಂಟ್ ಡೈರೆಕ್ಟರ್ ನಾಕುಲು ಮೆಷಿನ್ ದ ಬೇಲೆ ಮನ್ಪುನ ಬಿಕಾಸ್ ಯಾನ್ ಮಂದೆ ಅವೇ ಅಲ್ಪದ ಅಸಿಸ್ಟೆಂಟ್ ಡೈರೆಕ್ಟರ್ ನಾಕುಲು ಡೈರೆಕ್ಟರ್ನ ಬೇಲೆ ಕಮ್ಮಿ ಮನ್ಪರೆ ಟ್ರೈ ಮನ್ಪುನು ಅವು ಒಂಜಿ ಮಂತೆರ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಒಂಜಿ ಮೀನಿಂಗ್ ಓಕೆ. ಸೆಕೆಂಡ್ ಮೀನಿಂಗ್ ಅಕ್ಕಲು ಅಸಿಸ್ಟ್ ಮನ್ಪುನು ಇಂಚತ್ತು ಇಂಚ ಡೈರೆಕ್ಟರ್ ಸ್ಟಕ್ ಆದುಪ್ಪಿ ಇಂಚ ಗೊತ್ತಾಂದು ಜಪಗ ಆಯ್ ಬತ್ತೆ ಅಸಿಸ್ಟ್ ಮಂತು ಆಯ್ ಪನ್ಪುನು ಇದು ಇಂಚತ ఆయన నూదు తోట పునాయన ఆయన జంబల్ ఆదిత్యనట్టు మేము బుడిపావే అసిస్టెంట్ డైరెక్టర్ కరెక్ట్ పందు అవేన్ ఎగ్జిక్యూట్ మన పేరు మూలు ಅವು ಏತ್ ನನ್ನ ಎಕ್ಸೆಪ್ಟೆನ್ಸ್ ಅವು ಉಪ್ಪುನಾಗಿಜ್ಜ ಇಡೀ ಪ್ರಾಸೆಸ್ ಫನ್ ಹಾಕೊಂಡು. ಸೊ ಅಲ್ಟಿಮೇಟ್ಲಿ ವಿ ವಿಲ್ ನಾಟ್ ಫೋರ್ಸ್ ಅವರ್ ಸೆಲ್ಫ್ ಟು ಬಿ ಪರ್ಫೆಕ್ಟ್. ಇತ್ತೆ ಡೈರೆಕ್ಟರ್ ಯಾನ್ ಇಂಕು ಇಂಚನೆ ಬರೋಡು ನಿನ್ನೆಡ ಅವು ಬತ್ತನ ಹೆಜ್ಜೆ ಗೊತ್ತುಜ್ಜಿ ಆಯ್ ಪನ್ನ ಸರಿಯಿಂದ ದಾಂಡು ಆಯ್ ಒಂಚೂರು ವಲ್ನರೇಬಿಲಿಟಿ ಇತ್ತನ ಓಕೆ ಯಾನ್ಲ ಮಿಸ್ಟೇಕ್ ಮನ್ಪೆ ಎಂಕ ದಾದನ ಸರಿ ತೋಜಂದು ಇಜ್ಜಿ ಎಂಚೊಂಡು ಮೋಕ್ಷಿನ್ ಪನ್ನಾಗ ಆಯವೇನು ಪನ್ನ ವಾ ಒಂದು ಆಂಡ ಎಂಕಲ್ ಇಜ್ಜ ಸ್ಕ್ರೀನ್ ಅವು ದಾದ ತೋಜೊಂದುಂಡು ಬಿಕೇಮ್ ಬೆಟರ್. ಫಿಲ್ಮ್ ಮೇಕಿಂಗ್ ಸ್ಟೋರಿದ ಬಗ್ಗೆ ಪೂರ ಪಾತಿರೆ ಟೆಕ್ನಿಕಾಲಿಟಿದ ಬಗ್ಗೆ ಒಂಚೂರು ಜನಕ್ಲೆಗೆ ವಾಟ್ ದೇ ನೀಡ್ ಟು ಬಿ ರೆಡಿ ವಿತ್ ವಾಟ್ ದೇ ನೀಡ್ ಟು ಬಿ ಸೌಂಡ್ ವಿತ್ ಅವೇತ ಬಗ್ಗೆ ಬನ್ಲೆ ಮೇ ಬಿ ಟೆಕ್ನಿಕಲ್ ಆಸ್ಪೆಕ್ಟ್ ಮೋಕ್ಷಿತ್ ಪನ್ನೋಲಿ ನಮ್ಮ ಇಂಚೆ ನಮ್ಮ ಒಂದು ಶೂಟ್ ಒಂದು ಐಡಿಯಾ ಬತ್ತಿ ಬಕ್ಕ ಅವೇನು ನಮ್ಮ ಎಂಚ ಬ್ರೇಕ್ ಡೌನ್ ಮನ್ಪ ಅವು ಬ್ರೇಕ್ ಡೌನ್ ಮನ್ಪರೆ ಒಂದು ಎಡಿಟ್ ಸೆನ್ಸ್ ಬೋರ್ಡು ಫೈನಲ್ ಎಡಿಟ್ ಎಂಚ ಬರ್ಪುನು ಎಡಿಟನ್ನು ತೂದು ಫಿಲ್ಮ್ ಸ್ಟಾರ್ಟ್ ಮಾಡ್ಕೊಂಡು ದುಂಬೆ ನಮ್ಮ ಫಿಲ್ಮ್ ಮೂಲ ತೂದಾದಪ್ಪ ಅವೇನು ಬರೇ ಪಕ್ಕಲು ಒಂದು ಅವು ಆಯ್ಜಿಡ ಸೆಟ್ ಪೋನಾಗ ಮರ್ಲು ಕಟ್ಟೋರಿ ಒಂದು ಶೋಕೊಂಡು ಇಂಚಲ ಮನ್ಪುಗ ಅಪ್ಪಗ ಫಿಲ್ಮ್ ಒಂಜಿ 4 ಗಂಟೆ ಆಪುಂಡು ಅವೇನು ಬಕ್ಕ ಕಟ್ ಡೌನ್ ಮನ್ಪುಂಡು 2.5 ಗಂಟೆಗೆ ಅಪ್ಪಗ ಒಂಜಿ ಬೇತೆ ಫಿಲ್ಮ್ ಆಪುಂಡು. ಸೊ ಆ ಕ್ಲಾರಿಟಿ ಮೇ ಬಿ ಬೋರ್ಡು ಅದ ಪಂಡನ ಮೇನ್ಲಿ ಒಂಜಿ ಸ್ಕ್ರೀನ್ ಪ್ಲೇ ವೆರಿ ಇಂಪಾರ್ಟೆಂಟ್. ಸೊ ಈ ಸ್ಕ್ರೀನ್ ಪ್ಲೇ ಬ್ರೇಕ್ ಡೌನ್ ಮನ್ಪ್ಲೆ
how does one prepare a screenplay? ಸಿ ಇರೇಗ ಒಂಜಿ ಐಡಿಯಾ ಒಪ್ಪುನು ಅಜ್ಜಿ ಕತೆ ಇವರು ಸ್ಟಾರ್ಟ್ ಮಂದರ ವೆರಿ ಗುಡ್ ಇಂಟ್ರೊಡಕ್ಷನ್ ಐ ಮಸ್ಟ್ ಸೇ ನೈಸ್ 3x ಸ್ಟ್ರಕ್ಚರ್ ಬಗ್ಗೆ ಅಡೆ ಬತ್ತಿರಾರು ಅಜ್ಜಿ ಕತೆ ಅನವಣ್ಣ ಇರೆಗಿ ಮೂಜಿ ಸ್ಟ್ರಕ್ಚರ್ ಡೆ ಪನ್ಪುನಾರು ಮೂಜಿ ಫೇಸ್ ಇಡಿ ಅನುರಾಗ್ ಪನ್ಪುನ ಇವರಿ ಸುರತ್ ಕಳ್ಳಿತ್ತೆ ಇಂಚೆಂಚಿತ್ತೆ ಒಂಜಿ ದಿನ ಆಕ್ಸಿಡೆಂಟಲಿ MCI ಐಡ್ದು ಬಕ್ಕ ಇಂಚೆಂಚೆಂಚೆಂಚ ಆಂಡ್ ಮಿಡ್ ಪಾಯಿಂಟ್ ಒಂಜಿ ಆಯನ ಲೈಫ್ ಒಂಜಿ ಮರ್ಯಾದಿ ಪೋಂಡು ಒಂಜಿ ಸ್ಟೇಜ್ ಡಾಯ್ ತತ್ತತ್ ಪಾತಿರಿ hypothetical ಆಯನನೆ ಮಂಡೆ ಸ್ಟೋರಿ ಬರೆ ಒಂದು hypothetical ನೆಕ್ಸ್ಟ್ ಇತ್ತೆ ಮಿಡ್ ಪಾಯಿಂಟ್ ಉಂದಾದು ಆಯ್ದು ಅದನ್ನ ಟ್ರೈ ಮಂತೆ ಲಾಸ್ಟ್ ಆಯ್ ಫಸ್ಟ್ ಗೇರಾಗ ಒಂಜಿ ಧರ್ಮೋಗ್ MC ಮಂತಿನಾರು ಬತ್ತದ ಆಯನ್ ಬಚಾವ್ ಮಂತೀರ್ ಓಕೆ ಸೆಕೆಂಡ್ ಆಕ್ಟ್ ಮುಗಿ ಬಲೆ ಇತ್ತೆ ಇನಿ ಅನುರಾಗ್ ಎಂಚೊಲ್ಲೇರು ಒಂದು ಥರ್ಡ್ ಆಕ್ಟ್ ಅಜ್ಜಿ ಕತೆ 3x ಸ್ಟ್ರಕ್ಚರ್ ಉಂಡು ಸೊ ಅಜ್ಜಿ ಕತೆ ಸಿಂಪಲ್ ಆದ ಅಜ್ಜಿ ನಮಕ್ ಪನ್ಪೇರು ಆತೆ ಸಿಂಪಲ್ ಅದು ನಮಕ್ ಹುಕ್ ಮಂತೊಂಪಾರು ಸ್ಕ್ರೀನ್ ಪ್ಲೇ ಬಂದಾಗ ಡೀಟೇಲ್ ಟು ಡೀಟೇಲ್ ಅವನು ಅಲ್ಲಿಂದ ಬಂದು ಎಡಬದಿಯ ಇದಕ್ಕೆ ಅಂತ ಸೋಫಾಕ್ಕೆ ಬಂದು ಕುಳಿತುಕೊಂಡ ಇವರಿಬ್ಬರು ಇಲ್ಲಿ ಆಲ್ರೆಡಿ ಬಂದು ಕುಳಿತಿದ್ದಾರೆ ಈತ್ ಡೀಟೇಲ್ ನಮ್ಮ ಬರೇಪ ಒಯ್ಕ್ ಸ್ಕ್ರೀನ್ ಡೌ ಮೂಮೆಂಟ್ ತೋಜೋಡತ ಆ ಮೂಮೆಂಟ್ ಬತ್ತಿನ ಮೂಮೆಂಟ್ ನೆನ್ ಸರಿ ಮಂತೆ ಈತ್ ಡೀಟೇಲ್ ನಮ್ಮ ಬರೇಪ ಮೇ ಬಿ ಐಕ್ ಪ್ರೋಸೆಸ್ ಬೇತೆ ಒಂಜಿ ರಫ್ A to B ಸೀನ್ ಏಡ್ದು ಬಿಗೆ ಎಂಚೆತ್ತುಂಡು ಬಿಡ್ದು ಸಿಗೆ ಎಂಚೆತ್ತುಂಡು ಏಡ್ದು ಒಂಜಿ ಕಾನ್ಫ್ಲಿಕ್ಟ್ ಇತ್ತನ ಒಂಜಿ ಪ್ರಾಬ್ಲಮ್ ಇತ್ತನ ಅವು ಬಿಗ್ ಬಂದಾಗ ಸಾಲ್ವ್ ಆದುಪ್ಪೋಡು ಬಟ್ ಅವೇ ಒಂಜಿ ಕೂಡ ಒಂಜಿ ಹೊಸ ಪ್ರಾಬ್ಲಮ್ ಕ್ರಿಯೇಟ್ ಮಂದುಪ್ಪೋಡು ಅಪ್ಪಾಗ ಪುಷ್ ಆಪುಂಡು ಕ್ಯಾರಿ ಫಾರ್ವರ್ಡ್ ಈತ್ ಇತ್ತಂಡ ನೆಕ್ಸ್ಟ್ ಯು ಹ್ಯಾವ್ ಟು ಫರ್ಗೆಟ್ ದ ಸ್ಕ್ರಿಪ್ಟ್ ಐ ಮೀನ್ ಸ್ಕ್ರೀನ್ ಪ್ಲೇ ಸೆಟ್ಗೆ ಹೋದು ಇತ್ತೆ ಆ ಮೂಮೆಂಟ್ ಎಂಚ ತೋಜೊಂದುಂಡು ಸೀನ್ ಎಂಚ ಬಿಲ್ಡ್ ಮನ್ಪು ಒಲ್ತು ಬರಡು ಅಪ್ಪಾಗ ಒಂಜಿ ಸ್ಪಾಂಟೇನಿಯಸ್ ಆಪುಂಡು ಈಜಿನ ಒಂದೇ ಸ್ಟೇಜ್ ಆಪುಂಡು ಮಾತೆರಲು ಇಂಚೊಂತ ಅವನು ಮೂಲ್ ಕ್ಯಾಮರಾ ಕುಲ್ಲ ಅವನು ಆ ಇಲ್ಲೇ ಡಿಫರೆನ್ಸ್ ನಮಕ್ ನನಕ ಒಂದು ಮೇನ್ ಇತ್ತೆ ಸುಮಾರು ಮಾತೆರ್ಲ ಒಂಜೇ ಫ್ರೇಮ್ ಉಂತಿನ ಸೀನ್ಗೆ ರೆಫರೆನ್ಸ್ ಅಲ್ಲ ಪತ್ತಿರಸ ಏತು ಒಂಜಿ 10 ಜನ ಉಂತ ಅದಿನ ತೂತನವ ಸರ್ತ ಕಡಬುಡ್ವೇರು ಮೇರು 10 ಇರುವ 30 ರೆಗ್ಯುಲರ್ ಅಂತ ರೆಗ್ಯುಲರ್ ಪ್ಯಾಟರ್ನ್ ಆತನ ತೋಜುಡತ ಅತ್ತು ನಮ್ಮ ಯಾನ್ ಪನ್ನಿ ನಮ್ಮ ಏಪ ರಿಯಲ್ ಆಪುಂಡು ನಮ್ಮ ಮಾರ್ಕೆಟ್ ಒಂಜಿ ಎಂಚ ಮೂಮೆಂಟ್ ತೂಪ ಒರಿ ಸ್ಪಾಂಟೇನಿಯಸ್ ಏರಿಯಾಗ ತಾಂಟೊಂದು ಪೋಂದುಂಡು ಎಂಚೆಂಚ ಒಂದುಂಡು ಕ್ಯಾಮರಾ ಅಂಚನೆ ಪೋಂದುಂಡು ಅವು ಫಿಲ್ಮ್ ಬಂದಾಗ ಮಸ್ತ್ ರಿಲೇಟೇಬಲ್ ಆಪುಂಡು ನಾವು ನಮಕ್ ಏರ್ಲ ಲೈಫ್ ಇಂಚ ಕುಲೊಂದು 4 ಜನ ಇಂಚ ಉಂತೊಂದು ಮೂಲೇರ ಉಲ್ಲೇರ್ ಬಂದು ಏನದು ಬಾತಿರು ಜೇರು ಅವು ಇಂಕ್ಲೆ ರಿಲೇಟ್ ಆಪು ಜಾತಿ ಓಕೆ ಮೂವಿಂಗ್ ಆನ್ ಗೋಯಿಂಗ್ ಅಹೆಡ್ ಇತ್ತೆ ನೆಕ್ಸ್ಟ್ ದ ನಿಖಿಲ್ನ ಪ್ಲಾನ್ಸ್ ಆಲ್ರೆಡಿ ಇತ್ತೆ ಈತ್ ಪೂರ ಮಲ್ತದ ಆತನ ಒಂಜಿ ಶಾರ್ಟ್ ಫಿಲ್ಮ್ 17th ಒಂದು IDSFK ಒಂಜಿ ಫಸ್ಟ್ ಅವಾರ್ಡ್ ತಿಕ್ಕಂಡು what is the whole take away from this now onje award tikkiboka what next onji take away film theater ಗೆ ಹೋದ್ರೆ ರಿಲೀಸ್ ಆದ ಕಲೆಕ್ಷನ್ ಬರ್ತದೆ ಆಯ್ತಾ ಕಾಸು ಬರ್ತದೆ ನನ್ನ ಓಕೆ ವಾಟ್ ನೆಕ್ಸ್ಟ್ ಒಂಜಿ ಜನಕಲ್ಲೆಲ್ಲ ಮನ್ಪೇರ್ ಗ್ಯಾರಂಟಿ ಇತ್ತನೆ ಒಂಜಿ ಸೆಕೆಂಡ್ ಪಾರ್ಟ್ ಮನ್ಪೇರ್ ಅತನ ಆರು ಕೂಡ ಒಂಜಿ ಪಿಕ್ಚರ್ ಮಲ್ಪೇರ್ ನೆಟ್ ಕೂಡ ಒಂಜಿ ಆತ್ ಮಲ್ಪೇರ್ ನಿತ್ತ ಶಾರ್ಟ್ ಫಿಲ್ಮ್ ಅಂಡ್ ಪ್ರಾಸೆಸ್ ಪೂರ ನಿಕುಲ ಎಂಜಾಯ್ ಮಲ್ತಾರ್ ಯು ಸ್ಟಾರ್ಟ್ ಫ್ರಮ್ ದೇರ್ ಯು ಎಂಜಾಯ್ ದ ಪ್ರಾಸೆಸ್ ಪಣ ನಿಕುಲ ಅವನೇ ಪಂದುಲ್ಲಾರ ಎಂಕುಲ ಲೈಕ್ ಮಲ್ಪ ಅಂಚಾದ ಎಂಕುಲ ಸಿನಿಮಾ ಮಲ್ತೊಂದುಲ್ಲ ಅವು ಪ್ರಾಸೆಸ್ ಎಂಜಾಯ್ ಆಂಡ್ ಐಟ್ ಬೊಕ್ಕ ಅವು ಶಾರ್ಟ್ ಫಿಲ್ಮ್ ಪೋಂಡು ಫೆಸ್ಟಿವಲ್ ಪೋಂಡು ಫೆಸ್ಟಿವಲ್ ಪ್ರೈಸ್ ತಿಕ್ಕಂಡು ತಿಕ್ಕಿನೇನು ದೋಸ್ತಿನಕುಲ್ ಸುಮಾರು ಜನ ಶೇರ್ ಮಂತ್ ಕಂಗ್ರಾಚುಲೇಷನ್ ಪಂಡೇರು ಬಟ್ ಸುಮಾರು ಜನಕ್ಕೆ ನನಗೆ ಗೊತ್ತಾಯಿರು ಮೋಸ್ಟ್ಲಿ ಅದನ್ನ ಫಿಲ್ಮ್ ದ ಫ್ರೆಟರ್ನಿಟಿ ಗೊತ್ತು ಸುತ್ತೋಪುನಕ್ಲೆಗ್ ಗೊತ್ತು ಅದನ್ನ ಎಲ್ಲ ವರ್ಕ್ ಮಂಪರ್ ಅಪ್ರೋಚ್ ಆಯ್ನಕ್ಲೆಗ್ ಗೊತ್ತು ಬಟ್ ದ ಪ್ರೈಸ್ ತಿಕ್ಕಂಡು ಹೇಳ್ಬೇಕದ ಪ್ರೈಸ್ ತಿಕ್ಕಿದಂಗೆ ಫಸ್ಟ್ ಫೆಸ್ಟಿವಲ್ ನಮಗೆ ರೆಸ್ಪೆಕ್ಟ್ ಬರ್ತೀನಿ ಒಂಜಿ ನಮ್ಮ ರಡ್ಡು ಜನ ಅಲ್ಪ ಪ್ರತಿಕೂಲ ಯಾನ್ಲ ಅಸೋಸಿಯೇಟ್ ಆರ್ ನಮ್ಮ ರಡ್ಡು ಜನ ಪೋತೀನಿ ಅವಳು ನಮ್ಮ ಮೂಲೆಡ್ ಎತ್ತಿನಕಲು ಅಲ್ಪ ಆ ಅಕಲ್ನ ಸೆಲೆಬ್ರೇಷನ್ ತೂದು ಶಾರ್ಟ್ ಫಿಲ್ಮ್ ನಾ ಲೆಕ್ಕಡ್ ಸೆಲೆಬ್ರೇಟ್ ಮಾಡ್ತಾರೆ ಅವೇನ್ ತೂದು ನಮ್ಮ ದಾದ ಅನ್ಪುನ್ ಮೂಲ ಒಂದು ಇತ್ತಿನಕ್ಲೆಗ್ ವಿನ್ನರ್ ಬಂದಾಗ ಇಟ್ಸ್ ಎ ಕ್ಲಿಯರ್ ಸಿಗ್ನಲ್ ಟು ದ ವರ್ಲ್ಡ್ ಈ ರೋಲ್ ಕುಲ್ದು ಬರೆಯೋಡು ದೇರ್ ಆರ್ ಪ್ಲೇಸಸ್ ವಿಚ್ ಸೆಲೆಬ್ರೇಟ್ಸ್ ಎವ್ರಿ ಕೈಂಡ್ ಆಫ್ ಸಿನಿಮಾ ಬಂದು ಒಂಜಿ ಮಲ್ಲ ಸಿಗ್ನಲ್ ಕೋರುಂಡು ಒಂಜಿ ಅವು ನಮಕ್ ವ್ಯಾಲಿಡೇಷನ್ ಓಲು ಓಕೆ ನಮಕ್ ಎನ್ನಿನೇನು ದಾಲ ಸೆಕೆಂಡ್ ಥಾಟ್ ಇಜ್ಜನೆ ಮಂತುಂಡ ದೇರ್ ಆರ್ ಪೀಪಲ್ ಟು ಲೈಕ್ ಇಟ್ ಬಂದು ಈ ರಡ್ಡು ಟೇಕ್ ಅವೇ ಬತ್ತೊಂದು ನೆಕ್ಸ್ಟ್ ಪ್ಲಾನ್ ಮನ್ಪುಂಡು ಓಕೆ ದ ಶಾರ್ಟ್ ಫಿಲ್ಮ್ ಫೆಸ್ಟಿವಲ್ ಫಸ್ಟ್ ಆಫ್ ಆಲ್ ನಿಕು ಲೈಕ್ ಅಪ್ಲೈ ಮಂತ್ ನೆಟ್ ದುಂಬು ಒಂದು ಸಿನಿಮಾ ಫೆಸ್ಟಿವಲ್ ಗಂದೆ ಮಂತ್ ದಿನ ಹತ್ತೊಂದು ಸಿನಿಮಾ ಎಂಕ್ಲೆ ಒಂಜಿ ದಾದಾನ್ಲ ಟ್ರೈ ಮಲ್ಪೋಡು ನಮ್ಮ ಕ್ಯಾಮರಾ ಉಂಡು ನಮ್ಮ ಫ್ರೆಂಡ್ಸ್ ಉಲ್ಲ ಒಂಜಿ ಐಡಿಯಾ ಉಂಡು ಸ್ಪೇಸ್ ಉಂಡು ರಿಸೋರ್ಸಸ್ ಪೂರ ರೆಡಿ ಉಂಡು ಮಂತ್ ದಿನ ಫಸ್ಟ್ ಆಫ್ ಆಲ್ ಅವು ಐಡಿಯಾ ಎನ್ನ ಉಲ ಇತ್ತಿನೇನೆ
ಆಗ ಅಲ್ಪ ನಾ ಅಸೋಸಿಯೇಟ್ ಉಳ್ಳೇರ ಆರು ಟ್ರಿಗರ್ ಮಂತದ್ದು ಈ ಸ್ಟೋರಿನ್ ಪತ್ತೊಂದು ಇದಾದ ಸೈನೆಟ್ ಅಲ್ಲ ಒಂದು ನಿನ್ನೊಟ್ಟಿಗೆ ಇಂಚನೆ ಒಪ್ಪುಣ ಅಂತ ಕೇನ್ನೆಕ್ ಓಕೆ ಮನ್ಪುಗ ಅನ್ಸುರು ನೈಟ್ ಒಂದು ದಾದ ಇಂಚನೆ ಬಾಕಿ ದೀಪನ ದಾದ ಕತೆ ಅಂತ ಪನ್ನಾಗ ಓಕೆ ಒಂದು ಮನ್ಪೋಲಿಂದ ಯಾರ ಒಂಜಿ ಬಾಲದಲಕ ಒಂಜಿ ಸ್ಟೋರಿ ಟೆಲ್ಲರ್ಗೆ ಆ ಏಪಲ ನರ್ವಸ್ ಉಪ್ಪಿ ಏನಾಳು ಒಂಜಿ ವ್ಯಾಲಿಡೇಷನ್ ಕಾತೊಂದು ಉಪ್ಪಿ ಎಡ್ಡೆ ಉಂಡ ಮಾರೆ ಪನ್ಲ ಎಡ್ಡೆ ಇಜ್ಜಿಂಡೆ ಸೆಕೆಂಡ್ ಒಪಿನಿಯನ್ ಆಕ್ಚುಲಿ ನಮಕ್ ಅವು ಫಸ್ಟ್ ಬನ್ನಾಗ ಅವು ಸೂಪರ್ ಒಂದು ಆದುಪ್ಪುಂಡು ಬಕ್ಕ ಬಕ್ಕ ಒಂದು ಬೋರ್ ಆಪುಂಡು ಅಪಗ ಏರಾಳು ಬತ್ತ ಪನ್ನೋಡು ಒಂದು ಎಡ್ಡೆ ಉಂಡು ಅವಾಗ ಅಂದ ಮನ್ಪುಗ ಅಂತ ಪಿದಾಡು ಅಂಚ ಪಿದಾಡ್ದಿನ ಟ್ರೀಟ್ಮೆಂಟ್ ಎಂಚ ತೋಜುದುಂಡು ಮಸ್ತ್ ಆ ಊರು ಒಂಜಿ ಊರು ಇಟ್ಸ್ ಬೋರಿಂಗ್ ಓನ್ಲಿ ಅಲ್ಪ ಲೈಫೇ ಬೋರಿಂಗ್ ಸೊ ಇರ್ನ ಅಲ್ಪ ದಾದ ಎಕ್ಸಾಜರೇಷನ್ ಎನ್ನ ಪ್ರಕಾರ ತೂತು ಜಾನ ಅಲ್ಪ ಸೊ ಎಂಚ ಹಿಂಗೆ ತೋಜುಂಡು ಏತ್ ಕಾಮ್ ಉಂಡು ಏತ್ ಮಲ್ಲ ಕೇವ್ ಸಾವಂದಿತ್ತನಲ್ಲ ಅವು ಕಾಮ ಅದಾವಂದಿತ್ತು ಒಂಜಿ ಊರುಡು ಮೂಲ್ ಮಾಡ್ರನಗ ಅವ್ಲು ಕಕ್ಕೆ ಅಂಚನೆ ಐತಾತಿಗೆ ಕ್ಯಾಕೆ ಪನೊಂದೆ ಉಂಡು ಆತ್ ಕಾಮ ಇತ್ಪುಂಡು ಊರು ಒಂಜಿ ಊರು ಸೊ ಅವೇ ಟ್ರೀಟ್ಮೆಂಟ್ ನಮಕ್ ತೋಜುದು ಬತ್ತೀನಿ ಅವೇನೆ ನಮ್ಮ ಮಂತ ಪೋತೀನಿ ಫಸ್ಟ್ ಸ್ಟ್ರಕ್ಚರ್ ಬೊಕ್ಕ ಐಕ್ ಈ ಕೆಮಿಸ್ಟ್ರಿ ಲ್ಯಾಬ್ ಇಡು ಕೆಮಿಕಲ್ ಪಾಡು ಮೂಲಿಂದ ಈ ತುಪ್ಪಾಡು ಕಲರ್ ಚೇಂಜ್ ಈ ತುಪ್ಪಾಡು ಮೂಲ್ ಇಡೆ ಬನ್ನಾಗಿ ಒಂಜಿ ಕೆಮಿಸ್ಟ್ ಲಕ ಎಂಕಲಿ ಕಲರ್ ಮಿಕ್ಸ್ ಮಂತೊಂದಿತ್ತ ಅವು ಆ ಮಿಕ್ಸಿಂಗ್ ಮೇ ಬಿ ಫೆಸ್ಟಿವಲ್ ಗೆ ಪಂದಿತ್ತಿನ ಒಂಜಿ ಫಾರ್ಮುಲಾ ಆದಿತ್ತನದ ಅನ್ನ ಅವು ಫೋಂಡ್ ಫಿಲ್ಮ್ ಫೆಸ್ಟಿವಲ್. How does one apply to a film festival? How does one get there? Because you're saying like validation alpa tikkana so anchadette sumar film makers na klupper film an per ಒಂಜ ಯೂಟ್ಯೂಬ್ ಬುಡಿಯರು ಮನೆ ಬಂದ ಕುಲ್ಲಿಯರು ಇದನ್ನ ಇನ್ಸ್ಟಾಗ್ರಾಮ್ ಆರ್ ಶೇರ್ ಇಟ್ ವಿತ್ ದ ಫ್ರೆಂಡ್ಸ್ ಅಡೆ ಮುಗಿನ್ ಪ್ರತಿ ಶಾರ್ಟ್ ಫಿಲ್ಮ್ ಯಾನ್ ತೋತಿನ ಲೆಕ್ಕಡ್ ಒಂಜಿ ನ್ಯೂಸ್ ಮಲ್ಪುಂಡು ಆಫ್ಟರ್ ದಟ್ ಇಟ್ ಶಟ್ಸ್ ಡೌನ್ ಅಡೆ ಮುಗಿಯುಂಡು ಐಟ್ ದ ನೆಕ್ಸ್ಟ್ ಅವ್ ಕಂಟಿನ್ಯೂಷನ್ ಅಂದ್ ಯಾನೋಲ್ಲ ತೂತಿನ ಬಾರಿ ಕಮ್ಮಿ. There are some talents which have come out of short films. Koda patirlakane Dolly Dhananjay inikar bari malla actor kannada but arna potential gottaine onji short film latta Jayanagar fourth block da andu ಮಸ್ತ್ ಅಂಚಿನ ಆಕ್ಟರ್ ಬೈತೆ ನಮ್ಮ ಗಿಲ್ಲಿ ಇಂತು ಒಂದುಲ್ಲ ಮಕ್ಕಳ ಒಂದೇನೆ ಮಂತೊಂದಿತ್ತೀನಿ ಬಟ್ ಸೊ ಸುಮಾರು ಜನ ಇಂಚ ಮಂತು ನಕ್ಲೆಗ್ ಒಂಜಿ ವ್ಯಾಲಿಡೇಷನ್ ತಿಕ್ಕ್ಯಾರೆ ಇಂಚಿನ ಫಿಲ್ಮ್ ಫೆಸ್ಟಿವಲ್ ಪೋಯಾರೆ ವಾಟ್ ಈಸ್ ದ ರೂಟ್ ಆರ್ ವಾಟ್ ದೇ ನೀಡ್ ಟು ಡು. ಫಿಲ್ಮ್ ಫೆಸ್ಟಿವಲ್ ನಾರ್ಮಲಿ ಇಂಕಲ್ ಪೋತಿನ ಫಿಲ್ಮ್ ಫೆಸ್ಟಿವಲ್ ಎಂಟರ್ಟೈನರ್ಸ್ ಎಂಚ ಯಾನ್ ಫಸ್ಟ್ ಕ್ಯಾಟಗರಿ ಪಂಡದುಲ್ಲೆ ಇರೇನ್ ಸ್ವಿಚ್ ಆಫ್ ಮಂತದ್ ಇರೇನ್ ಮ್ಯಾನಿಪುಲೇಟ್ ಮಂತದ್ ಇರೇಗ್ ಒಂಜಿ ಅಡ್ರಿನಾಲಿನ್ ಕೊರೊಂದು ಅಂಚಿನ ಫಿಲ್ಮ್ ಫೆಸ್ಟಿವಲ್ ದ ಪರ್ಪಸ್ ಸೊಸೈಟಿನ ರಿಫ್ಲೆಕ್ಟ್ ಮಾಡ್ಪುನ ಅಂಚಿನ ಫಿಲ್ಮ್ಸ್ ದಾದನ ಎತ್ತುಂಡ ಸ್ಕ್ರೀನ್ ಇಂಚ ತೋಜೊಂದುಂಡು ಬಟ್ ಸಬ್ ಟೆಕ್ಸ್ಟ್ ದಾದನ ಪನೊಂದುಂಡು ನಮಕ್ ದಾದನ ಒಂಜಿ ಟ್ರಿಗರ್ ಮನ್ಪರೆ ಮಿರರ್ ಪತ್ತಾರೆ ಆರ್ ಚೇಂಜ್ ಮನ್ಪರೆ ಟ್ರೈ ಮಂತೊಂದುಂಡು ಸಟ್ಲಿ ಪಂದ್ ಅಕ್ಲೆಗ್ ಫೀಲ್ ಅಂಡ ಅಂಚಿನ ಫಿಲ್ಮ್ಸ್ ಫಿಲ್ಮ್ ಫೆಸ್ಟಿವಲ್ ಸ್ಕೋಪ್ ಉಪ್ಪುಂಡು. ಓಕೆ ನೋ ಮ್ಯಾನಿಪುಲೇಷನ್ ಇನ್ ದ ಫಿಲ್ಮ್ ಪಂಡ ಐಕೋಲ್ಲ ಎಕ್ಸ್ಟರ್ನಲ್ ಮ್ಯಾನಿಪುಲೇಷನ್ ಉಪ್ಪರೆ ಬಲ್ಲಿ ಫೋರ್ಸ್ಡ್ ಮ್ಯಾನಿಪುಲೇಷನ್ ಉಪ್ಪರೆ ಬಲ್ಲಿ ಫೋರ್ಸ್ಡ್ ಮ್ಯಾನಿಪುಲೇಷನ್ ಇತ್ತನಲ್ಲ ಮೋರ್ ರಿಯಲಿಸ್ಟಿಕ್ ಅವು ಸಬ್ ಟೆಕ್ಸ್ಟ್ ದಾದನ ಪನೊಂದು ಉಪ್ಪೋಡು ಓವೆನ ಒಂಜಿ ರಿಫ್ಲೆಕ್ಟ್ ಮಂತೊಂದು ಉಪ್ಪೋಡು ಅವ್ರ ದಾದೆ ಕಾಣ್ಲ ಒಂಜಿ ಟ್ರಿಗರ್ ಮಂತ್ ಡಿಸ್ಟರ್ಬ್ ಮಂತೊಂದು ಉಪ್ಪೋಡು ಇಂಚಿನ ವಿಷಯ ಇತ್ತುಂಡ ವಾಕಿಲ್ ಜೂರಿ ನಕ್ಲಿಗೆ ಅವ್ರ ಸೆಲೆಕ್ಷನ್ ಪ್ಯಾನಲ್ ದಿಲ್ ಟೇಕ್ ಇಟ್ ಒಂದು ನಿಕ್ಲಿನ ಸಬ್ಜೆಕ್ಟ್ ಇಂಚ ಹತ್ತಂದ ಕಂಪ್ಲೀಟ್ಲಿ ಮ್ಯಾನಿಪುಲೇಟ್ ಮನ್ಪ್ಲೆ ಎಂಟರ್ಟೈನ್ ಪೀಪಲ್ ಪುಟ್ ಇಟ್ ಆನ್ ಯೂಟ್ಯೂಬ್ ಇನ್ವೆಸ್ಟ್ಮೆಂಟ್ ಕಂಡ್ರೆ ಸುಲಭ ಆಪುಂಡು ಈತ್ ಉಂಡು ನಮಡ ಇಂದು ಮಂದ ನೆಕ್ಸ್ಟ್ ಇಂಚ ಪ್ಲಾನ್ ಪಂದ್ ಒಂಜಿ ಪಿಚ್ ರೆಡಿ ಮಂತದ್ ಯು ಕ್ಯಾನ್ ಪ್ರೊಡ್ಯೂಸ್ ಡೈರೆಕ್ಟ್ಲಿ. ಇತ್ತೆ ಮೋಕ್ಷಿತ್ ನ ವರ್ಕ್ ಮಾತ್ರ ಗೊತ್ತುಂಟು ಇತ್ತ ಬಂಪಿ ಬನ್ಲಿ ಇರ್ಕೆನ್ಲಿ ಐಶ್ವರ್ಯ ಬಂದ್ಲು ಒಂದು ಫೇಮಸ್ ಆಂಡ್ ಬೊಕ್ಯಾನ್ ಇತ್ತ ಪಂಡ್ಲಾಕನೆ ಮೇ ಬಿ ಅವು ರೆಕಗ್ನೇಷನ್ ಇತ್ತಿನ ಹಿಡ್ದ ಹತ್ರ ಪಿಲ್ ನಲ್ಲಿಕೆದ ಅಕ್ಲು ಒಂಜಿ ಟೀಸರ್ ಮಲ್ಪರೆ ಪಂಡೇರಿ ಮಂಗ್ಳೂರ್ ಕಂಬಳದ ಒಂಜಿ ಟೀಸರ್ ಮಲ್ಪರೆ ಪಂಡೇರಿ ಈವನ್ ಬಾಕಿದ ಕೆಲಸ ಪೂರ ಐತೆ ಓ ಕಂಟೆಂಟ್ ಕ್ರಿಯೇಟರ್ ನಕ್ನೊಟ್ಟಿಗೆ ಪೂರ ಮಲ್ತೊಂದು ಮೋಕ್ಷಿತ್ ಜನಕ್ಲೆ ಗೊತ್ತು ಮೋಕ್ಷಿತ್ ನ ಪ್ರಾಡಕ್ಟ್ ಎಡ್ಡೆ ಉಂಟು ಮೋಕ್ಷಿತ್ ಎಡ್ಡೆ ವಿಡಿಯೋಸ್ ಡೆಲಿವರ್ ಮಲ್ಪೇರೆ ಐತೆ ಆದಿತ್ಯರಾಜ್ ಲಂಚನ್ ಆದಿತ್ಯರಾಜ್ ಇತ್ತೆ ಒಂಜಿ ಫಿಲ್ಮ್ ಮಂತದ್ ಐಕ್ ಅವಾರ್ಡ್ ದೆತ್ತೊಂದು ಪೂರ ಆಯ್ಬೊಕ್ಕ ನಾವ್ ಹೌ ಈಸಿ ಈಸ್ ಇಟ್ ಫಾರ್ ಯು ಗೈಸ್ ಟು ಮೇಕ್ ಒನ್ ಸಿನಿಮಾ ಮೋಕ್ಷಿತ್ ಯಾನೇ ಪನ್ಪ ಐತೆ ಯಾನ್ ಇತ್ತೆ MC ಮಲ್ಪೆ ಅನ್ ಗೊತ್ತಿತ್ ನಡ್ದ ಹತ್ರ ಇಟ್ ಈಸ್ ಈಸಿ ಫಾರ್ ಮಿ ದಟ್ ಈತ್ ವರ್ಷ ಮಲ್ತಿನ ಇಟ್ಟು ಓಕೆ ಆಮೇಲೆ ಒಂಜಿ ಫಂಕ್ಷನ್ ಮಲ್ಪೆ ಪಂಡದ್ ಏನ ಮಿತ್ತು ಜವಾಬ್ದಾರಿ ಹಿಡಿದು ಬುಡ್ದು ಬಿಡ್ಪೇರ್ ಇತ್ತ ಅಂಚೆ ಏತ್ ಜನ ಬೈದೇರು ಮೋಕ್ಷಿತ್ ನಡೆಗೋ ಎಡ್ಡೆ ಮಲ್ಪ ಸಿನಿಮಾ ಮಲ್ಪೋಡು ಬಾರಿ ಅಡ್ಡ ಇರ್ನ ಕ್ಯಾಮರಾ ಪುರ ಸಿನಿಮಾ ಮಲ್ಪುಗಾನ ಎಂಡೊಂಜಿ 2 ಕೋಟಿ ಉಂಡು ಮಲ್ಪುಗಾನ ಬೈದಿರ್ ಓಕೆ ಅಗಲ ಕಾಸುಂಡು ಬಂದ ಸಿನಿಮಾ ಮನ್ಪರ ಜೈದುಂಡ ಎಂಡಪ್ಪುನ ಕತೆಂಗ್ ಪನ್ರೆ ಪುನ್ ಪ್ರೊಡ್ಯೂಸರ್ನ ಕತೆಂಗ್ ಬುರ್ಚಿ ಓಕೆ ಅಲ್ಲ ಕಾಸಿಪ್ಪು ಅರ್ನ ಕತೆಂಗ್ ಬುರ್ಚಿ ಅತ್ತಾರ್ನ ಆಕ್ಟರ್ಸ್ ನಕಲ್ ಬುರ್ಚಿ ಅದೇರ್ಲ ಬತ್ತ ಪಂಚ ನಿಖಿಲ್ನ ಕತೆನೆ ಮನ್ಪ್ಲಿಂದ ಪಂಡ ಇತ್ತೆ ಆಬ್ವಿಯಸ್ ಯಾನ್ ಪನ್ಪುನ ಗ್ಯಾನ್ ಒಂಜಿ ಒಳ್ಳೆ ಪನ್ಪುನ where is coming from ಪನ್ನಗ ಐತೆ
ಐಶ್ವರ್ಯ ಬಂದ್ಲು ಮನ್ಪುನಗದಾಲ ಯಾನ್ ಬೇತದಾಲ ಕೇಂದ್ರ ಎನ್ನ ಐಡೆಡ್ ಮಂತಿದ್ ನಾವು ಐತಾತಿಗೆಂದು ಅಂಡ್ ಸೊ ಇತ್ತಲ್ಲ ಎನ್ನ ಐಡೆಡ್ ಎಡ್ಡೆ ಅವನ್ ಅಂಚ ಪನ್ಪುನಗ್ಲ ಸುಮಾರು ಜನ ಇರತ್ತ ಪಂಡ ಪನ್ಪುನಗ್ಲು ಬೈದಿರಿ ನಮ್ಮ ಚೂರು ತೆರಿದುಪ್ಪು ಅಕಲಿ ಇದಾದ ಜನ ಎಂಚ ಕತೆ ಸೊ ನಮ್ಮ ಬಟ್ ಇತ್ತ ಇಂಗ್ಲಿಗೆ ಒಂಜಿ ಗೇಟ್ ಓಪನ್ ಆಯ್ಲಾಗನೆ ಆತನ್ ಸೊ ಅವು ಎಂಚ ಉಂಡು ಪೂರ ಕ್ರಿಯೇಟಿವ್ ಫ್ರೀಡಮ್ ಪೂರ ಉಂಡು ದಾಲ ಮನ್ಪೆ ದಾಲ ಅವು ಈರ್ಕೆ ಬರ್ಲಾಗ ಈ ನನ ಈ ಒಂಜಿ ವ್ಯಾಲಿಡೇಷನ್ ನಮಗ್ ತಿಕ್ಕಣತ್ ಈ ರೀತಿ ಕೇನ್ನೆಕ್ ಈ ಅಕ್ಲ್ ಬತ್ತ ಪನ್ನ ನಿಖಲ್ ದಾಯ ಓತೊಂದು ಜಾರಿ ನಮ್ಮ ಟ್ರೈ ಮಂದ್ ಬರ್ಪ ಬಟ್ ಇರ್ ಬಂಡ ರೀತಿ ಆತನ ರೈಟ್ ನಮಕ್ ಮನ್ಪೋಲಿ ತಪ್ಪ ಬೈದಿನ ಆಲ್ರೆಡಿ ಬೈದನ್ ಮನ್ಪೋನ ಇಜ್ಜ ನಮ್ಮ ಡಿಸೈಡ್ ಮಂದ ಜನ ಅವೇ ವಿಷಯಕ್ಕೆ ಬರೋದಿಲ್ಲ ಬೈದಿನ ಏಕದಾಯ ಮಲ್ಪೋನ ಇಜ್ಜನ ಡಿಸಿಷನ್ ಆಯದತ್ತು ಅಂದ್ರೆ ಟೈಮ್ ಅಂತಂದು ಅವ್ರಿಗೆ ಬೈದ ಎಂದು ಕತೆ ಪುಟ್ಟಿ ಜತೆ ಓಕೆ ಕತೆ ಪುಟ್ಟಿ ಬಕ್ಕ ಬಲೆ ಒಂದು ಮನ್ಪ ಕೊಲಾಬರೇಟ್ ಕತೆ ಅಂದ್ ಇಜ್ಜ ಎನ್ನ ದೀತಿನ ಕತೆ ಅಂದ 100% ಆಂಡ ಫಸ್ಟ್ ಫಿಲ್ಮ್ ಅನ್ಪುನಾಗ ನಮಕ್ 2 ಗಂಟೆ ಹುಕ್ ಮನ್ಪರ ಆಪುಣ ಅಂದ್ ಇತ್ತೆ ಫಸ್ಟ್ ಟೆಸ್ಟ್ ನಮಕ್ ಒಂಜಿ ಸಿಂಪಲ್ ಫಿಲ್ಮ್ ಅನ್ಪುಗ ಐಡ್ದು ಬೊಕ್ಕ ನಮ್ಮ ಏನ ದಿನ ಪೂರ ವಿಷನ್ ಕನಕ ಅಪಗ ನಮಕ್ ಒಂಜಿ ಫಿಲ್ಮ್ ಮಂದ ಅಂದೊಂಜಿ ಇಪ್ಪುಂಡು ಇತ್ತೆ ಇರ್ ಕೂಡ 2 ವರ್ಷ ಬುಡ್ದು ಒಂಜಿ ಇಂಟರ್ವ್ಯೂ ಕುಲ್ಲಾಡ ಅಪಗ ಒಂದೇನೆಗೆ ಏನು ಇತ್ತೊಂಜಿ ಫಿಲ್ಮ್ ಅಂದರತ ಇತ್ತೆ ನಿಕಲ ಪೂರ ಈ ವಿಷನ್ ಕನೊಲ್ಯತ ಅಪಕನಪ ಇತ್ತ ಬಂದ ಸ್ಯಾಟಿಸ್ಫ್ಯಾಕ್ಷನ್ ಸೊ ಫಿಲ್ಮ್ ಸ್ಯಾಟಿಸ್ಫ್ಯಾಕ್ಷನ್ ಮಲ್ಪುನ ಫಿಲ್ಮ್ ಕಲೆಕ್ಷನ್ ಮಲ್ಪುನ ಫಿಲ್ಮ್ ಸ್ಯಾಟಿಸ್ಫ್ಯಾಕ್ಷನ್ ಶುರು ಮನ್ಬೋಡು ಅವು ಕಲೆಕ್ಟ್ ಮಂತನ ಖುಷಿ ಪಡೋಡು ಕಲೆಕ್ಟ್ ಮಾಡ್ತಿಜಿನ ಅವು ಎಂಚ ಅವು ಬೆಟ್ಟ ಆತವು ಒಂಜಿ ಅವಳ ಒಂಜಿ ಆಸ್ಪೆಕ್ಟ್ ಕೆಲವು ಯಾನಿತ್ತ ಕೆಲವೆರಡ ಪಾತ್ರನ ಬಂದ ಎಡ್ಡೆ ಫಿಲ್ಮ್ ಹಾಕ್ಲು ಮಾರ್ಕೆಟಿಂಗ್ ಸರಿ ಮಂತಿಜೇರಿ ಈ ಆಸ್ಪೆಕ್ಟ್ ಗಳ ಬರ್ಕಪ್ಪ ಕಾಂಡ ಎಡ್ಡೆ ಫಿಲ್ಮ್ ಏತೋ ಫಿಲ್ಮ್ ಥಿಯೇಟರ್ ರನ್ ಆವಂದೆ ಬೊಕ್ಕ OTT ಬತ್ತದ ಹಿಟ್ ಆತಿನೊಂಡು ಕಾಲ ಎಡ್ ಬೊಕ್ಕ ಯೂಟ್ಯೂಬ್ ಬತ್ತದ ಹಿಟ್ ಆತಿನ ಸುಮಾರು ಸಿನಿಮಾ ಉಂಡು ಸೊ ದಿಸ್ ಆಸ್ಪೆಕ್ಟ್ ಅಪಗಾಣ ಕೆಲವು ಎಡ್ಡೆ ಸಿನಿಮಾ ರೀಚ್ ಆವಂದಿಜ್ಜಿ ನಾಟ್ ಎವ್ರಿ ಸಿನಿಮಾ ಇಸ್ ಬ್ಯಾಡ್ ಸೋತಿನ ಪೂರ ಸಿನಿಮಾ ರಾಂಗ್ ಅಂತ ಬಂದಿಜ್ಜಿ ಅತನ ಗೆಂದಿನ ಪೂರ ಸಿನಿಮಾ ಎಡ್ಡೆ ಸಿನಿಮಾ ಕೆಲವು ದಾಲೇಜ್ ಜನ ಸಿನಿಮಾ ಗೆಂದದನ್ ಸೊ ಆಪಗ ಬರ್ಪನ ಪಾಯಿಂಟ್ ಆದ ಪನ್ನಾಗ ಸಿನಿಮಾ ಮಲ್ಪನ ಓಕೆ ಬಟ್ ಏನ್ ಕರೆಕ್ಟ್ ರೀತಿ ಹಾಕಲು ಪ್ರೆಸೆಂಟ್ ಮಲ್ತಿಜೇರಿ ಕರೆಕ್ಟ್ ರೀತಿ ಸೇಲ್ ಮಂತಿಜೇರಿ ಬೇರೆ ಐ ಆಲ್ಸೋ ಅಗ್ರಿ ವಿತ್ ದಟ್ ಟೆಲ್ಲಿಂಗ್ ಇತ್ತೆ ಯಾನು ಇಲ್ಲಡು ಒಂಜಿ ಹೋಮ್ ಮೇಡ್ ಸಾಬೂನ್ ಮಂತದೆ ಅನ್ಗ ಯಾನ್ ಇಲ್ಲಡೆ ಕುಲ್ದು ವಾಟ್ಸ್ಆಪ್ ಒಂಜಿ 10 ಜನ ಎನ್ನ ಫ್ರೆಂಡ್ಸ್ ವಾಟ್ಸ್ಆಪ್ ಮೆಸೇಜ್ ಕಡಪುಡುದು ಎಂಡ್ ಒಂಜಿ 10 ಸೋಪ್ ಉಂಡು ಪಂದ್ ಸೇಲ್ ಮನ್ಪುನ ಐಕ್ಲ ಐಕ್ ಒಂಜಿ ಎಡ್ಡೆ ಪ್ಯಾಕೇಜಿಂಗ್ ಮಂತದ್ ಆದಿತ್ಯನ ಏರನಾಳ್ನವ್ರು ಏನ್ ಲೈಕ್ ಬ್ರ್ಯಾಂಡ್ ಅಂಬಾಸಿಡರ್ ಮಾಡೆಲ್ ಮಂತದ್ ಒಂಜಿ ಹತ್ತನ ನಾರ್ಮಲಿ ಆ ಬ್ರ್ಯಾಂಡ್ ಗೆ ಫಿಕ್ಸ್ ಆಪಿರ ಅಕ್ಲೇನ್ ಮಾಡೆಲ್ ಮಂತದ್ ಖಾಲಿ ವಾಟ್ಸ್ಆಪ್ ಕಡಪುಡಂದೆ ಮೂಲು ಉಪ್ಪುನಂಚಿತ್ರ ಮಲ ಹೈಪರ್ ಮಾರ್ಕೆಟ್ ಸೂಪರ್ ಮಾರ್ಕೆಟ್ ದಾದೊಂಡ ಐತ ಫಸ್ಟ್ ಶೆಲ್ಫ್ ಹಿಡ್ಕೊಂಡ್ ದಿ ಅನ್ನ ಅವತ್ತ ಒಂಜಿ ಸೇಲ್ಸೇ ಬೇತ ತಾನ್ ಸೂಪರ್ ಕರೆಕ್ಟ್ ಪಂಡರ ಒಂಜಿ ಸತ್ತಿಗೆ ಆ ಪ್ರಾಡಕ್ಟ್ 10 ಜನಕ್ಕೆ ರೀಚ್ ಆಪುನ 1 ಲಕ್ಷ ಜನಕ್ಕೆ ರೀಚ್ ಆಂಡ್ 1 ಲಕ್ಷ ಜನ ಹೊರಕ್ ದೆತೊಂದೆರ್ ಅಪ್ಪಗ ಯು ಹ್ಯಾವ್ ಟು ಮೇಕ್ ಶೋರ್ ಉಲಡುಪ್ಪುನ ಸೋಪ್ ಎಂಚಿನ ಸೊ ಈರ್ ಪನ್ನ ಪೂರಾ ಪಾಯಿಂಟ್ಸ್ ಐ ಆಮ್ ಅಗ್ರಿ ಮಂತೊಂದುಲ್ಲ ಎಂಚ ರಿಲೀಸ್ ದ ಪರ್ಸ್ಪೆಕ್ಟಿವ್ ಎಡ್ಡೆ ಫಿಲ್ಮ್ ಹೊರರ ವರ್ಕ್ ಆಪುಜಿ ಹೊರರ ಉಲ್ತುರ್ದ ಬತ್ತದು ಒಂಜಿ ಪಾಪ ಒಂದು ಪೂರ ನಮ್ಮ ಕಂಟ್ರೋಲ್ ಇಜ್ಜಂದಿನ ಅಪ್ಪಗ ಅಟ್ ಲೀಸ್ಟ್ ಮೇಕ್ ಶೋರ್ ಯು ಮೇಕ್ ಅ ಗುಡ್ ಫಿಲ್ಮ್ ಇತ್ತ ಈರ್ ಪನ್ನ ಕೆಲವು OTT ಬತ್ತದ ಒಕ್ಕ ಲಕ್ಕಣ ಪಂಡಾರ ವೈ ಇನಿಷಿಯಲಿ ಇಟ್ ವಾಸ್ ಅ ಗುಡ್ ಫಿಲ್ಮ್ ಸೊ ಆ ರಿಲೀಸ್ ದಾದಾಂಡ ಅವು ಕೆಟ್ಟನ್ ಆ ಕಂಟ್ರೋಲ್ ಈ ಫಿಲ್ಮ್ ಮೇಕರ್ ಇತ್ತಿಜಿ ಅವು ಬಕ್ಕ ಲಕ್ಕಣ ಅವಲ ಆಯನ ಕಂಟ್ರೋಲ್ ಇತ್ತಿಜಿ ದಟ್ ಇಸ್ ವೇರ್ ಮಾರ್ಕೆಟಿಂಗ್ ಫೇಲ್ ಇನ್ ದ ಅವೇ ದಟ್ ಇಸ್ ವಾಟ್ ಐ ಆಮ್ ಟಾಕಿಂಗ್ ಅಬೌಟ್ when your product ready ay bokka what else is not in control product is ready complete atan pura atan then what else is not in control now at right marketing banbuna everybody does it thinking that we are doing it right so must factors depend upon or natural calamity but only 4 or 5 points to do the right way of marketing for films first of all release the on the tour with include we are not the right person nam film month release month ja so nam already itte incha pandra balli dai pannaga vera producer baideri ari tandu tu dare kuda tension producer encha gotunde ಆ producer encha gotunde ಅರೆಗೆ ರಿಲೀಸ್ ಮನ್ಪನ ಎಂಚ ಅರೆ ಗೊತ್ತು ನಮ್ಮದು ಬೆಟರ್ ಗೊತ್ತು ಸೊ ವಿ ಆರ್ ಲರ್ನಿಂಗ್ ಕುಡ್ಲದಾರೆ ತುಳು ಬರ್ಪುಣ ಬರ್ಪುಣ ಎಡಲ ನೀವು ಕುಡ್ಲದಾರ ಹತ್ತು ಮಾತ್ರ ತುಳು ಬರ್ಪುಣತ್ತ ಅಂತ ಕುಡ್ಲದಾರೆ ತುಳು ಬರ್ಪುಣ ಬರ್ಪುಣ ಮುಲ್ತಾರತ್ತು ಮಾತ್ರ ಮುಲ್ ಬರಿತಾರ ನಾನು ಐಕೊಂಡ್ ಕುಡ್ಡನ್ ಕ್ವೆಶ್ಚನ್ ಆಡ್ ಮನ್ಪ ಐಕಿ ಅವ್ರು ಹೊಲ್ತಾರ ಅವು ಇತ್ತೆ ಅದತ್ತೆ ಜಸ್ಟ್ ಏರಿಯಾ ಹೆಂಗ್ ಪುದರ್ ಬರ್ಸಿ ಆರು ಕುಡ್ಲದಾರ ಆರು ಕರ್ನಾಟಕದಾರ ಆರು ಕೇರಳದಾರ ಆರು ಕುಳೈದಾರ ಎನ್ನ ಅಜ್ಜಿ why I ask that is because ಈ ತಾದ್ ಪಿದ ಹಿಡ್ದು ಬರ್ತದ ನಿಕ್ಲೆ ನಮಿತ್ತು ಹೋಪ್ಸ್ ದೀಪ್ ನಕಲು ಉಲ್ಲೇರ್ ಪನ್ನಾಗ ಮುಲ್ತಕ್ಲೆ ನಲ್ಲ ಕನ್ವಿನ್ಸ್ ಆತೆ ಜಾ ಪನ್ಪನ ಒಂಜಿ ಪಾತೆರಗಾತೆ ಬಿಕಾಸ್ ಮೂಲ್ ಮಸ್ತ್ ಫಿಲ್ಮ್ ಮೇಕರ್ಸ್ ಉಲ್ಲೇರ್ ಮೂಲ್ ಪ್ರತಿ ಒಂಜಿ ಈತೆ
ಜನರಲ್ ಫ್ಯಾಕ್ಟ್ ಎನ್ನ ಇತ್ತ ಯಾನ್ ಒಂಜಿ ರಡ್ ಮೂಜಿ ಸಿನಿಮಾ ಮಂತದ ಅತನ ಸಿನಿಮಾ ದಕ್ಕನೊಟ್ಟಿಗೆ ಸರ್ಕಲ್ ತಿರ್ಗಿನ ಹಿಡ್ದ ಹತ್ರ ಹೆಂಗ್ ಕೆತ್ತೋ ಜನ ಬದುಕಿರ ಒಂದು ಎನ್ನ ಒಂಜಿ ಫ್ರೆಂಡ್ ಉಲ್ಲೇರ್ ಒಂಜಿ ಪ್ರೊಡ್ಯೂಸರ್ ಅವಡೊಂದು ಬಾರಿ ಅಸಂಡಿ ನೀರ್ಲೆತ್ತನ ಪನ್ಲೆ ದುಕಾನ್ ನಮಗ ಪೋಡಿಗೆ ಹಾಕೊಂಡಪ್ಪ ಹಾ ಅತ್ ಯಾನಪ್ಪಗ ಎಂಡ ಬತ್ ದೀರ್ ಪಂಡ ಯಾನೇ ಎನ್ನತಿಗುಲ್ಲೆ ಕೂಡ ಅರೆನ್ ಪತ್ತೊಂದು ಪೊದ್ದಾದ ಮಾಡ್ತಾರೆ ಅತನ ಯಾನ್ ಕೆಲವು ಸರ್ತಿ ಪಂಡ್ರೆ ದಿಸ್ ಇಸ್ ಟು ದ ಪ್ರೊಡ್ಯೂಸರ್ಸ್ ಹೂ ಹ್ಯಾವ್ ಅಪ್ರೋಚ್ಡ್ ಮೀ ಅಂಡ್ ಸೆಡ್ ಅಟ್ ಒಂದು ಈತ್ ಪಾಡ್ವೆ ಏತ್ ತಿಕ್ಕೊಂಡು ಅಪ್ಪಗ ನೆನ್ ಪನ್ಪೆ ಅಪ್ಪಗ ಇರ್ ಬರೋಚ್ಚಿ ಲಾಟ್ರಿ ದೆತ್ತೊನ್ಲಿ ಆಯ್ತಲಕ್ಕ ನೇನ್ ಸೊ ರಿಟರ್ನ್ ಏ ತಿಕ್ಕೊಂಡು ಫಸ್ಟೇ ಅನ್ ಲೆಕ್ಕಾಚಾರದಿ ಒಂದ್ ಬತ್ತಿನ ನಾಂಡ ಬಹುಶಃ ಅವು ತಿಕ್ಕರೆ ಚಾನ್ಸ್ ಇಜ್ಜಿಂದೆ ಬತ್ತಿನದ್ ಬರಡ್ ಪಂಡ ಫ್ರೀ ಫ್ಲೋಯಿಂಗ್ ಬತ್ತಿನ ಸುಮಾರು ಎಕ್ಸಾಂಪಲ್ಸ್ ಉಂಡು ಸೊ ಅಂಚ ಅಕ್ಕಲ್ ಬನ್ನಾಗ ಬತ್ತಿನದ್ ಬರಡ್ ಬನ್ನಾಗ ಇತ್ತೆ ಕ್ರಿಯೇಟಿವ್ ಸೈಡ್ ಉಪ್ಪು ಇರತ್ತೆ ಅಕ್ಲಿಗೆ ಒಂಜಿ ಅರ್ಜಿ ಬರ್ಪು ಮುಕ್ಲಿಗೆ ರಿಟರ್ನ್ ದೆಪ್ಪದು ಕೊರೋಡು ಮಾರೆ ದಯ ಕೂಡ ಬರ್ಪೆ ಸೊ ಹಿ ಬಿಕಮ್ಸ್ ಅ ಪ್ಯಾಷನೇಟ್ ಪ್ರೊಡ್ಯೂಸರ್ ಆ ಕತೆ ಸೆಲೆಕ್ಟ್ ಮನ್ಪುನೆಗ್ ಪೂರ ಅಂಟಿಲ್ ದ ರಿಲೀಸ್ ಆಗಿ ಒಂದು ಪ್ರಾಸೆಸ್ ಗೊತ್ತಾಪನ್ ಹಿ ವಿಲ್ ಸ್ಟೇ ಇನ್ ದಿ ಇಂಡಸ್ಟ್ರಿ ಅವು ವಿಷಂದಿ ಒಂದು ನಮ್ಮ ಯಾಕಾಡ್ ದಿಂಚಿ ಕೇಂಡರತ್ತ ಬೈದೇರತ್ತ ನಮ್ಮ ದಾಯ ತೊಂದ ದಿಸ್ ಇಸ್ ದ ರೀಸನ್ ಓಕೆ ಸೊ ನೆಕ್ಸ್ಟ್ ನಿಕಲ್ ಅಪ್ರೋಚ್ ಅತನ ನಿಕಲ್ ಒಂಜಿ ದೆತ್ತೊಂದು ಅಂಚಿನ ಜಾನರ್ ದಾದ ಅಂತ ಕೇನೊಲ್ಯ ಮೇ ಬಿ ಓ ನಿಕಲೆ ಒಂಜಿ ನನ ಎಂಕುಲ್ ಇತ್ತೆ ಆಂಡ್ ಎಂಕಲ ಮನಸ್ಸು ಇತ್ತಿನ ಕತೆನ್ ಪಂಡದ್ ಜನಕ್ಲೆನ ಎಂಕ್ಲೆಗ್ ಒಂಜಿ ಅಕ್ಲೆಗ್ ಎಂಕಲ ವರ್ಕ್ ತೋಜ ಪಾರಿತ್ತು ಎಂಕುಲ್ ದಾದ ಅಂತ ಮನ್ಪರೆ ಸೊ ಯು ಹ್ಯಾವ್ ಡನ್ ದಟ್ ಇತ್ತ ನನ ಇಟ್ ಇಸ್ ನಾಟ್ ಅಬೌಟ್ ರೈಟ್ ಎಂಕ್ ಪ್ರತಿ ಸರ್ತಿಲ ಯಾನ್ ಸನ್ಯಾಸಿ ಲಕನೆ ಕುಲ್ದು ಎನ್ನ ಆಪುಚಿ ಎಂಕ್ ಬೋಡ ಇಲಕನೆ ಯಾನ್ ಸಿನಿಮಾ ಮಲ್ಪ ದಿಸ್ ಇಸ್ ಹೌ ಯಾನ್ ತೂಯಿನಿ ಅದರೊಂದು ಎನ್ನ ಸರ್ಕಲ್ ಎನ್ನ ಫ್ರೆಂಡ್ಸ್ ಎಂಕುಲ ಯಾನ್ ಮೋಕ್ಷಿತ್ ಡಕೆಂಡೆ ಮೋಕ್ಷಿತ್ ಎಡ್ಡಂಡು ಬಂಡೆ ಅದು ಯಾನ್ ಬರೆಡ್ ಕುಲ್ ಅನುರಾಗ್ ಡಕೆ ಅನುರಾಗ್ ಎಡ್ಡಂಡು ಬಂಡೆ ಅಡೆಗಾಣ್ ನಾ ಥಿಯೇಟರ್ ಪೋದ್ ಜನ ಎಡ್ಡಂಡು ಎಜ್ಜಿ ಪನ್ನಾಗ ಅಪಗ ನಿಕ್ಲೆ ಪಂಡ ಮೋಕ್ಷಿತ್ ಎಡ್ಡಂಡು ಅಂತ ಪಂತೇರಿ ಅತನ ಅನುರಾಗ್ ಸೊ ನೌ ಯು ವಿಲ್ ಹ್ಯಾವ್ ಟು ಕೇಟರ್ ಟು ಅ ಬಿಗರ್ ಕ್ರೌಡ್ ಬಟ್ ಕುಡೊಂಜಿ ನೆಕ್ಕೆ ಆಡ್ ಮಂತೊಂದೆ ಯಾನೆ ಒಂದು ಈ ಇತ್ತದಾದ ಫಿಲ್ಮ್ ಅಂದ ಅವೇನ್ ಅಂಚಿಂಚಿದಕ್ಕಲು ವ್ಯಾಲಿಡೇಟ್ ಮಂತದ್ ಅಡೆಗವು ಪೋಪುನಂಚಿನ ಫಿಲ್ಮ್ಸ್ ಅತ್ತು ಐಕೊಂಜಿ ಮಾರ್ಕೆಟ್ ಉಂಡು ಅವು ನಮಕ್ ಏರೆಗ್ಲ ಗೊತ್ತುಜಿ ಮುಲ್ತ ಏರೆಗ್ಲ ಗೊತ್ತುಜಿ ಅವೇನ್ ನಮ್ಮ ಇತ್ತೆ ಪಂಡ್ರೆ ಟ್ರೈ ಮಂತೊಂದುಲ್ಲ ಐಕೆ ಏರೆಗ್ಲ ಗೊತ್ತುಜಿ ಅನ್ನ ವಿಷಯ ಪಂಡ್ರೆ ಅಂತ ಒಂದು ವಾಯ್ಸ್ ಆಫ್ ಕುಡ್ಲುಪ್ ಹೌದಾದ ಗೊತ್ತು ಅತ್ತತ್ತು ಸಿ ಸೊ ವಾಟ್ ಇಸ್ ದಟ್ ಸ್ಟ್ರೀಮ್ ಇಂಡಿಪೆಂಡೆಂಟ್ ಫಿಲ್ಮ್ ಮೇಕಿಂಗ್ ಇಡ್ ಇಫ್ ಯು ಆ ಫಿಲ್ಮ್ ಎಡ್ಡೆತ್ತನ್ ಪನ್ನಾಗ ಐತ ಒಂಜಿ ದಾದ ಫ್ರಾಟರ್ನಿಟಿ ಉಂಡು ದೇಲ್ ಪಿಕ್ ಇಟ್ ಅಪ್ ಕೊನೋಪೇರ್ ಇತ್ತ ನಮಕ್ ದಾದ ಪಂಡ ನಮಕ್ ಒಂಜಿ ಪ್ರಾಸೆಸ್ ಆಂಡ್ ನಮಕ್ ಕೇರಳ ಸೆಲೆಕ್ಟ್ ಆತಿನೇ ಒಂಜಿ ವ್ಯಾಲಿಡೇಷನ್ ವಿನ್ ಆಂಡ್ ನಮ್ಮ ಕಂಪ್ಲೀಟ್ ಸರ್ಕಲ್ ಮುಗಿಂಡು ನಾವ್ ವಿ ಆರ್ ಇನ್ ಟು ನೆಕ್ಸ್ಟ್ ಉನೇನ್ ಎದುರ್ಕೊನೋದು ವಿ ಕ್ಯಾನ್ ಪಿಚ್ ಇಟ್ ಟು ಬಿಗ್ ನೇಮ್ಸ್ ಇನ್ ದ ಫಿಲ್ಮ್ ಫೆಸ್ಟಿವಲ್ ಸರ್ಕಲ್ ಓಕೆ ಅಕ್ಲೆಗ್ ಇಷ್ಟ ಅಂಡ ಅವು ಇಟ್ಸ್ ಆಲ್ ಅಬೌಟ್ ದಟ್ ಇತ್ತು ಆಡಿಯನ್ಸ್ ಎಲ್ಲ ಇಷ್ಟ ಅಂಡ ಪಾಸ್ ಹೌ ಡು ಯು ಗೋ ಅಂಡ್ ಹೌ ಡು ಯು ಪಿಚ್ ಲೈಕ್ ಯು ಸೇಲ್ಸ್ ಏಜೆಂಟ್ ಪಾರ್ಟಿಸಿಪೇಟ್ ಇನ್ ದ ಫೆಸ್ಟಿವಲ್ಸ್ ಅಲ್ಪ ನೆಟ್ವರ್ಕ್ ಮನ್ಪೇರೆ ಕೆಲವು ಪ್ರೊಡ್ಯೂಸರ್ಸ್ ಬತ್ತುಪೇರು ಸೇಲ್ಸ್ ಏಜೆಂಟ್ ಬತ್ತುಪೇರು ಅಕ್ಲೆಗ್ ಫಿಲ್ಮ್ ಟಚ್ ಮಂತದ್ ದೇ ವಿಲ್ ಪುಟ್ ಇಟ್ ಆನ್ ಟು OTTs ಕೆಲ ಉಂಡು ಬೊಕ್ಕ ಈ ಫಿಲ್ಮ್ ಫೆಸ್ಟ್ ಹಿ ನೋಸ್ ಬೆಟರ್ ಐಕ್ ಮೇ ಬಿ ಇತ್ತೆ ಸೊ ರೈಟ್ ಸೊ ಅಲ್ಪ ಒಂಜಿ ನೆಟ್ವರ್ಕ್ ಉಂಡು ಅಂಡ್ ದರ್ ಇಸ್ ಅ ಬಿಗ್ ಮಾರ್ಕೆಟ್ ಓವರ್ ಅಂದಿಕ ಸೊ ದರ್ ಇಸ್ ಅ ಬಿಗ್ ಮಾರ್ಕೆಟ್ ಓವರ್ ದೇರ್ ಅವು ಎಂಕ್ಲೆ ಗೊತ್ತಿತ್ತು ಇಂಗ್ಲೆ ಪೋದೆ ಗೊತ್ತು ಬಿಕಾಸ್ ಅಲ್ಪ ನಮ್ಮ ಫಿಲ್ಮ್ ಅಲ್ಪದ ಸ್ಟುಡಿಯೋಸ್ ಇಜ್ಜೆ ಕೊರ್ಪುನಾಂಡ ಕೊರ್ಲೆ ವಿ ವಿಲ್ ಪ್ರೆಸೆಂಟ್ ಇಟ್ ಅಂತ ಪಂತೇರ್ ಸೊ ನಮಕ್ ಆ ವೇ ಉಂಡು ನಮ್ಮ ಅವೆನ್ ವಿ ಚೋಸ್ ಟು ಸ್ಟಾಪ್ ದಿಸ್ ಫಿಲ್ಮ್ ಹಿಯರ್ ಓಕೆ ಅಂಚ ಜೋಕುನೊಟ್ಟಿಗೆ ಬೇಲೆ ಅನ್ಪರೆ ಇಷ್ಟ ಆಪುಂಡ ಅತ್ತೆ ಮಲ್ಲಕುನೊಟ್ಟಿಗೆ ಬೇಲೆ ಅನ್ಪರೆ ಬಂಗ ಆಪುಂಡ ಇಜ್ಜಿ ಏರೊಟ್ಟಿಗೆ ಬಂಗ ಇಲ್ಲ ವಿತ್ ಸಿಂಪಲ್ ಇವ ಜೋಕುಲು ಬಿ ಕಂಫರ್ಟೇಬಲ್ ಪನ್ನ ಜೋಕ್ಲಿನ್ ಪಾಡ್ದು ಹಿ ನೋಸ್ ಆನ್ ಸ್ಪಾಟ್ ದೆಪ್ಪುಡ ಅವಲಿ ಗೊತ್ತು ಜೀವನ್ನಾಗ ವಿಲ್ ಮೇಕ್ ಶೋರ್ ಆರ್ ಬತ್ತದ್ ವರ್ಕ್ಶಾಪ್ ಮಂತದ್ ವಿ ಆರ್ ರೆಡಿ ಆನ್ ಸೆಟ್ ಕನ್ಫ್ಯೂಷನ್ ಉಪ್ಪೆರವಲ್ಲಿ ಓಕೆ ಸೊ ಎಂಚ ಬೋರ್ಡ್ ಅಂಚ ಐಕ್ ತಕ್ಕ ಮಂತ ಪೋಪ ಬಟ್ ಎಕ್ಸ್ಪೀರಿಯನ್ಸ್ ಆಕ್ಟರ್ಸ್ ಇಡ್ದಾಲ ತೊಂದರೆ ಮಂದ್ ಜಾತ ಅವೇ ಕೊಲಾಬರೇಟರ್ ಅದು ಬರೋಡೆ ಆಕ್ಟರ್ ಯಾನೆ ನಿಖಿಲ್ ನ್ಯೂ ಕಮ್ಮರ್ ಅಂದ್ ಬತ್ತನ ನಮಕ್ ಆಕ್ಟರ್ ಬುಡ್ಚಿ ರಾಂಗ್ ಆನ್ಸರ್ಸ್ ರೈಟ್ ಆನ್ಸರ್ಸ್ ಕೊಡೊಂದು ಇಜಿ ತಪ್ಪು ಓಕೆ ರಪ್ಪ ಆನ್ಸರ್ ಅನ್ಬಿಟ್ಟು ಎನ್ನೆ ರೀತಿ ಒಂದು ಕ್ವೆಶ್ಚನ್ ಬೇಕಾದ ಪಾಸ್ ನೀವು ಬ್ರೇಕ್ ಮಾಡ್ತಾರೆ ವಾಯ್ ಟ್ರೈ ಮಾಡ್ತಾರೆ ಸೊ ಓಕೆ ಒಂಜಿ ಫಿಲ್ಮ್ ಎಡ್ಡೆ ಮಲ್ಪರೆ ಪುರ ಪುರ ಪಂಡ್ರ ಫಿಲ್ಮ್ ಫಸ್ಟ್ ಡೇ ಶೂಟ್ ದಾನಿ ಹಾಲ್ ಮನ್ ಪೋಡುದು ನಾಂಡ ದಾದಾನ್ ಪೋಡು ರಾಂಗ್ ಆನ್ಸರ್ಸ್ ಓನ್ಲಿ ಅಗೇನ್ ಎಡ್ಡ ಸ್ಕ್ರಿಪ್ಟ್ ಬರೋಡು ಓಕೆ ಪ್ರೀ ಪ್ರೊಡಕ್ಷನ್ ಗಟ್ಟಿ ಮಂತು ಓಕೆ ರಾಂಗ್ ಆನ್ಸರ್ ಕುಡ್ಲಡ್ ಅದನ್ನ ಲೆಟ್ಸ್ ಟೇಕ್ ನಮ್ಮ ಒಂಜಿ ಸಿನಿಮಾ ಇಂಡಸ್ಟ್ರಿ ಹೂ ಇಸ್ ದ ಮೋಸ್ಟ್ ಓವರ್ ರೇಟೆಡ್ ಡೈರೆಕ್ಟರ್ ಆದಿತ್ಯರಾಜ್ ವೈ
ಆ ಪಿಕ್ಚರ್ ಮಂದಿಜಿ. ಓಕೆ, ದಿಸ್ ಇಸ್ ಬೆಟರ್ ಫಾರ್ ಯು. ಇತ್ತೆ ಸುಮಾರು ಅಡ್ವಾನ್ಸ್ಮೆಂಟ್ಸ್ ನಮ್ಮಲ್ಪ ಒಂದುಂಡು. ಎಕಡೆ ಒಂಜಿನ ಕುಲ್ಕ್ ಪಣ್ಣ ಪಾಯಿಂಟ್ಗೆ ಫೋನ್ ಉಡ್ಲ ಶೂಟ್ ಮನ್ಪೊಲಿನ್ ಆಂಡ ನಂಕ್ ಆರಿ ಬೋರ್ಡು ಅಲೆಕ್ಸಾ ಬೋರ್ಡ್ ಪೂರ ಉಂಡು. ಸೊ ವಿಚ್ ಇಸ್ ದ ಬೆಸ್ಟ್ ಕ್ಯಾಮರಾ ಒಂಜಿ ವರ್ಲ್ಡ್ ಕ್ಲಾಸ್ ಸಿನಿಮಾ ಶೂಟ್ ಮಲ್ಪರೆ ಬೋರ್ಡ್ ಆಯ್ನ? ಎಸ್, ರಾಂಗ್ ಆನ್ಸರ್ ಓನ್ಲಿ. ಬೆಸ್ಟ್ ಕ್ಯಾಮರಾ CCTV. But CCTV dead movies by the next. ಗೊತ್ತುಜಿ ಎಂಕ್ಲೆ ಗೊತ್ತುಜಿ ಅತ್ಯಾ ನಾವು ಪನ್ನಾಗ ಮೋನೆ ಮಾತ್ರ ಅವು CCTV ದ ಪಿಕ್ಚರ್ ಬೈದಿನ ತ್ಯಾನ್ ಬಣ್ಣಿ ಎಂಕ್ಲೆ ಬಂಡ. ಓಕೆ, ಈ ಫನಿ ರಾಂಗ್ ಆನ್ಸರ್ ಓನ್ಲಿ. ನಿಕಲ್ ಮಂತಿನ ಸಿನಿಮಾ ಒಂಜಿ ಹೈಯೆಸ್ಟ್ ಬಜೆಟ್ ದ ಸಿನಿಮಾ ಪಂಡ ಏತಾಯ್ತ ದಾದಾ ಬಜೆಟ್ ಇತ್ತಂದು ನಮ್ಮ ಮಂದಿನ ಫಿಲ್ಮ್. ನಿಕಲ್ ಮಂತಿನ ಶಾರ್ಟ್ ಫಿಲ್ಮ್, ನಿಕಲ್ ಮಂತಿನ ರೀಲ್ಸ್ ಇಡು ಒಂಜಿ ಹೈಯೆಸ್ಟ್ ಬಜೆಟ್. ರಾಂಗ್ ಆನ್ಸರ್ ನಾವು ಅಗೇನ್. ಡೈರೆಕ್ಟರ್ ನೆಕ್ಸ್ಟ್ ದಾದ ಮಲ್ಪೋಡು ಒಂದು ಗೊತ್ತಿಪ್ಪನ್ನ ಪಗ ಡೈರೆಕ್ಟರ್ ಸೆಟ್ ದಾದಾ ಅಂದ ನೆರ್ಪೆ ಇದು ಸೂಪರ್ ಉಂಡು ನೀಗ್ ಗೊತ್ತುಜಿ. ನಾವು ಫಿಲ್ಮ್ ಏತ್ ಇನ್ಸೆಕ್ಯೂರ್ ಆದುಪ್ಪೇರ್ ಮಂಡ ಫಿಲ್ಮ್ ರೆಡಿ ಆಪನೇಡು ದುಂಬೈ ಒಂಜೊಂಜಿ ಸೀನ್ನೇ ಸೆಟ್ ಬತ್ತಿನಕ್ಲೆ ತೋಜವನ್ ಅಮೇಜಿಂಗ್ ತೂಲೇನ್. ಲಾಸ್ಟ್ ಇನ್ ದ ಸೇಮ್ ಸೆಗ್ಮೆಂಟ್ ಮೈನ್ ಬರ್ಪುನ್ ನೆಟ್ ಪೇಮೆಂಟ್ ದ ವಿಷಯ. ಸೊ ನಿಕಲ್ನ ಟೀಮ್ ಇತ್ತೆ ಇಂದಿತ್ತೆ ನಿಕುಲು ಅಂಡರ್ಸ್ಟ್ಯಾಂಡಿಂಗ್ ಎಲ್ಲ ಟೀಮ್ ಮಲ್ಲ ಹಾಕೊಂಡು ಅಕುಲು ಪಿದಾಯ್ದ ಬತ್ತಿನಕುಲು ದೇ ವಿಲ್ ಎಕ್ಸ್ಪೆಕ್ಟ್ ಸಮಥಿಂಗ್ ಫಾರ್ ದ ಲೈವ್ಲಿಹುಡ್. ಸೊ ಒಂಜಿ ಜೀನಿಯಸ್ ಐಡಿಯಾ ಟೀಮ್ಗೆ ಒಂಜಿ ರೂಪಾಯಿ ಕಾಸು ಕೊರಂದೆ ಸಿನಿಮಾ ಮಲ್ಪರೆ. ವಾಟ್ ಇಸ್ ದ ಬೆಸ್ಟ್ ಐಡಿಯಾ? ರೈಟ್ ಆನ್ಸರ್ ಪನೋಲಿ ಅದು ರಾಂಗ್ ಆನ್ಸರ್ ಒಂಜಿ ಪಂದ್ ಬೊಕ್ಕ ರೈಟ್ ಆನ್ಸರ್ ಪೋಯಿ. ರಾಂಗ್ ಆನ್ಸರ್ ದಾದೆ ಪೇಮೆಂಟ್ ಮನ್ಪಂದಿಲಕ ಐತೆ ಈ ಮೂಲ ಇತ್ತಿನಕುಲು ಪೂರೆಲ್ಲ ನಿಕುನೊಟ್ಟಿಗೆ ಬರ್ತದ ಬೆನೋಡು. ಬಟ್ ನಿಕ್ಲೆಗ್ ಪೇಮೆಂಟ್ ಮಲ್ಪರೆ ಜವಾಯ್ಡ್ ಮಲ್ಪರೆ ಉಂಡು. ವಾಟ್ ಇಸ್ ದ ಬೆಸ್ಟ್ ವೇ ಟು ಕನ್ವಿನ್ಸ್ ಆಲ್ ಆಫ್ ದೆಮ್? ಬೆಸ್ಟ್ ವೇ ಟು ಕನ್ವಿನ್ಸ್ ಒಂದು ಅಮೆಜಾನ್ ಪ್ರೈಮ್ ಪೋಪುಂಡು, ಒಂದು OTT ಪೋಪುಂಡು, ಜಡ್ಡ ಆಪರ್ಚುನಿಟಿ ಒಂಜಿ ಎಕ್ಸ್ಪೋಜರ್ ಉಂದು ನಿಂಕಲಂಚಿನ ಯಂಗ್ಸ್ಟರ್ಸ್ ಅನ ಬಕ ಅನುರಾಗ್ ಈರ್ನ ಸೈಡ್ ಪ್ರೊಫೈಲ್ ಇರ್ನ ಶೋಕ್ ತೋಜಾರ್ ಇರು ಒಂಚೂರು ಬಿಲ್ಡ್ ಅಲ್ಲಿ. ರಾಂಗ್ ಆನ್ಸರ್ ರೈಟ್ ಯಾನ್ ಬೆಸ್ಟ್ ವೇ ಪನೋದು ಪುನತ. ಓಕೆ, ಅತ್ ಯಾನ್ ಕೇಂದಿ ರಾಂಗ್ ಆನ್ಸರ್ ಓನ್ಲಿ. ಸೊ ಅಂಚಂದ ಆನ್ಸರ್ ರಾಂಗ್ ಅಂತ ಗೊತ್ತುಂಡು ಅತ್ತೀರು ಬೆಸ್ಟ್ ವೇ ಎಂದು ಪನ್ನದೆ. ಓಕೆ ಗೊತ್ತಾನ್. ಎಸ್, ಓಕೆ, ಲೆಟ್ಸ್ ಗೋ ಟು ಒನ್ ರ್ಯಾಪಿಡ್ ಫೈರ್ ಅಪ್ಪ. ನೆಕ್ಸ್ಟ್ ಟಪಕ್ಕ ರ್ಯಾಪಿಡ್ ಫೈರ್ ನೆಕ್ ಯೋಚನೆ ಮಲ್ಪರೆ. ಓಕೆ, ಸ್ಕ್ರಿಪ್ಟ್ ಮೈನಾ ಅತ್ ಕಾಸ್ಟ್ ಮೈನಾ? ಸ್ಕ್ರಿಪ್ಟ್. ಓಕೆ, ಒಂಜಿ ಆಕ್ಟರ್ ನ ಪುದರ್ ಯು ಕ್ಯಾನ್ ಪಿಕ್ ಎನಿ ಆಕ್ಟರ್. ಆಡಿಷನ್ ಇಜ್ಜಂದೆ ಆಯನೆ ಬಡಿತನ ಸಿನಿಮಾಡು ಒವ್ವೇ ರೋಲುಗ್ಲ ಒವ್ವೇ ನೆಕ್ಕಲ ಐ ವಿಲ್ ಕಾಸ್ಟ್ ಹಿಮ್. ಒಂದು ಕೊರ್ಲಿಂಗ್ ನೀಶ್ ಒಲ್ತ ವಾ ಭಾಗದ ನಮ್ಮ ತುಳುನಾಡದಕಲ್ ಆಯ್ನ ಹಿಡ್ದಾತ್ರ ಲೆಟ್ಸ್ ಪಿಕ್ ಒನ್ ನಮ್ಮ ಊರುಡೆ ಒಂಜಿ ಆಕ್ಟರ್ ಆಡಿಷನ್ ಮನ್ಪೆರ್ಲೆಜ್ಜಿ ಅತ್ಯ ಆಲ್ರೆಡಿ ಉಪ್ಪುನ ಆಕ್ಟರ್ಸ್ ಮಲ್ಲೆಜ್ಜಿ ಯಾನ್ ನೀನನ್ ಕಾಸ್ಟ್ ಅದು ವೆಂಕುಡ ಒಂಜಿ ಆಲ್ರೆಡಿ ಉಪ್ಪುನ ಆಕ್ಟರ್. ಯಾ ಇಜ್ಜಿನಲ ನಿಕುಲು ಒಟ್ಟಿಗೆ ಪಿಕ್ಚರ್ ಮಂದಿ ಜನ ಪಿಕ್ಚರ್ ಮೇನ ಬಗ್ಲೊಚ್ಚಿ ಬರ್ತಿರಾರು ಎಂಕ್ ನವೀನ್ ಡಿಪಾಡಿಲಿ. ಓಕೆ, ಆಡಿಷನ್ ಬರ್ಚಿ ಓವೇ ರೂಲ್ಗಳ ಸೆಟ್ ಅಪ್ ಆರ್ ವರ್ಸಟೈಲ್. ಓಕೆ, ಮೇಬಿ you can add at yan are not work man recently like any experience you want to share. Why you find him like that? Apanda sumar actors uller. Why only Navindi Padil you feel that are audition man puna barchi or overall lugla enchina man set up er pan like your take aven hold man puna capacity arige et portu. Okay, ita stage pannaga onji character pattadi 2 gante he can feel I am this shoot do ಕಟ್ಟಾಯ ಪೆಟ್ಟಿಗಾರ ಬೇತೆ ಆಪುಂಡು ಝೋನ್ ಬೇತೆ ಪೋಪುಂಡು ಅಗೇನ್ ಅಡೆಗೆ ಬತ್ತದು ಇಂಚ ಸ್ವಿಚ್ ಆನ್ ಅನ್ನಗಾರು ಆ ಕ್ಯಾರೆಕ್ಟರ್ ಪೋಪೇರು ಒಂದು ನಾನು ತೂತಿನ್ ರೀಸೆಂಟ್ ನನ್ನ ಫ್ರೆಂಡ್ ಡೋಂಟ್ ನೋ ಇಂಕ್ ರಿವೀಲ್ ಮನ್ಪೋಲಿಜ್ಜ ಅಂದು ತುಳು ಫಿಲ್ಮ್ ಆಕ್ಟ್ ಮಂತೊಂದುಲ್ಲ ಐಟ್ ನವೀನ್ ಸರ್ ನೊಟ್ಟಿಗೆ ಆಕ್ಟ್ ಮಂದೆ ಆರು ಕ್ಯಾಮ್ರಾ ಆನ್ ಆಫ್ ಹಿಡಿದು ಬೇತೆ ನೋಪೇರು ಟಪ್ ಶಿಫ್ಟ್ ಆಪೇರು ಅವು ಮೇ ಬಿ ಒಂಜಿ ಡೈರೆಕ್ಟರ್ಗೆ ಬಾರಿ ಎಡ್ಡೆ ಒಂಜಿ ಮೇಬಿ ಇತ್ತದ ಪೊಸಿಷನ್ ಕಾರ್ ಬೇನ್ ಆಯ್ ಬೊಕ್ಕಲ್ಲ ಆ ರೀತಿ ಆಯ್ಡ್ ಪತ್ತೊಂದು ಜಸ್ಟಿಫಿಕೇಶನ್ ಕೊರೊಂದುಲ್ಲ ರೋಲ್. That is also ಅವು ನಲ್ಲ ರಿಯಲ್ ತೋಜೊಂದುಂಡು is doing that. Okay, well said. But na stage allate kudi aditra idi end muttala kudi correct. Okay, one actor are daanala please one audition malpode panniklegenu one actor who must give an audition dagi week act man pare ಅರ್ಥ ಜಿಂಕ್ ಇತ್ತೆ ಒಂಜಿ ಆಕ್ಟರ್ ಎರೆಗ್ ಆಡಿಷನ್ ಬರ್ಚಿಂದ್ ಬಂದ ನವೀನ್ ಪಟೇಲ್ ಆಡಿಷನ್ ಬರ್ಚಿ. ಬಟ್ ಇಫ್ ದಿಸ್ ವಿತ್ ದಿಸ್ ಥ್ರೂ ದಿಸ್ ಇಫ್ ಯು ವಾಂಟ್ ಟು ಸೇ ಒನ್ ಆಕ್ಟರ್ ದಯಮಲ್ತದ ಒಂಜಿ ಆಡಿಷನ್ ಮಂತ್ ಬರ್ತದ ಎಡ್ಡೆ ಎತ್ತನ ಈ ಅಂಕುಲ್ ಪನ್ಪುನ ಆಕ್ಟರ್ ಗೆ ಈರೊಂಜಿ ಆಡಿಷನ್ ಮಂತ್ ಬಲಿ ವೈಲ್ ಹಿ ಇಸ್ ಆಲ್ರೆಡಿ ಆಸ್ಕಿಂಗ್ ಚಾನ್ಸ್ ನಮಡ ಅತ್ತತಿ ಇತ್ತೆ ಉಪ್ಪುನೈಟ್ ಆಕ್ಟರ್
ಅತ್ ನಮ್ಮ ಅಂಚ ಆತ್ ಡೌಟ್ ಇತ್ತು ನಮ್ಮ ಮಾರೇನ್ ನಿಖಿಲ ಮೂವಿ ಗತ್ತಿ ಹಾ ಇತ್ತೆ ಉಪ್ಪುನ ಲಿಸ್ಟ್ ಆಫ್ ಆಕ್ಟರ್ಸ್ ಗಿವ್ ಮಿ ಒನ್ ನೇಮ್ ಹೂ ಯು ಫೀಲ್ ಅರೊಂಜಿ ಆಡಿಷನ್ ಕೊಂಡ ಎಡ್ಡೆತ್ತು ನನ್ ಇಂಕ ಅಂಚದಾಲ ರೆಫರೆನ್ಸ್ ಬರೋಂದಿಚ್ಚ ಒಂಜಿ ಆಕ್ಟಿಂಗ್ ಕಲ್ತದ ಬತ್ತನ ಎಡ್ಡೆತ್ತು ನನ್ ಅತ್ ಮೂಲ ಆಪುನ ಆಕ್ಟಿಂಗ್ ದ ಟೋನೆ ಬೇತಾತ ಸೊ ನಮಕಿತ್ತೆ ಫಿಲ್ಮ್ ದ ಟೋನ್ ಬೇತಪ್ಪುನ್ ಪನ್ನಾಗ ಸೊ ಇಮಿಡಿಯೇಟ್ಲಿ ಮುಲ್ಪದ ಆಕ್ಟರ್ಸ್ ನಕುಲ್ ಪೂರ ಎಲ್ಲ ಅತ್ತು ಮುಲ್ಪದ ಜನಕ್ಲಿ ದಾದ ಬೋರ್ಡು ಅವೇನ್ ಕರೆಕ್ಟ್ ಸರ್ವ್ ಅಂತಂದುಲ್ಲೆ ಒಂಜಿ ಪುದಾರ್ ಬೋರ್ಡ್ ಎಂಕು ನೀತ ನಿಕುಲ್ ತೂಯನ ಎಡ್ಡೆರಲ್ಲ ಒಂಜಿ ಪುದಾರ್ ಆ ಫಿಲ್ಮ್ ದ ಅಂಚಿನ ಟೋನ್ ಗಿಜ್ಜ ಏರೆಗ್ಲ ಆಡಿಷನ್ ಮುಡ್ಚಿ ಓಕೆ ಮೋಸ್ಟ್ ಸ್ಟ್ರೆಸ್ಫುಲ್ ಪಾರ್ಟ್ ಆಫ್ ದ ಸೆಟ್ ಇದು ವೆದರ್ ಓಕೆ ವೆದರ್ ದಾದ ಮಂತಲ ಕಂಟ್ರೋಲ್ ಉಪ್ಪುಜಿ that is the only stress you have in a set. ಇತ್ತದ ಪ್ರಕಾರ Costume department, direction department, assistant director ಅವು department. ಉಂಡೆ ಬಟ್ ವಿ ಆರ್ ಯೂಸ್ ಟು ಇಟ್ Okay. ಒಂಜಿ ಎಮೋಷನಲ್ ಮೂಮೆಂಟ್ ಇತ್ನೆಟ ನಿಖಿಲ್ ಶೂಟ್ ಮಂತಿನ ಟಿಲ್ ಡೇಟ್ ದಾದನ್ ಉಂಡ ಅವುಂಡು ನಮ್ಮ ಈ ಶಾರ್ಟ್ ಫಿಲ್ಮ್ ಒಂಜಿ ಲೇಡಿ ಮೇಡ್ ಬರ್ಪುನ್ ಕ್ಯಾರೆಕ್ಟರ್ ಅವು ಆಕ್ಚುಲಿ ರಿಯಲ್ ಎನ್ನ ಅಜ್ಜರ್ನಿಲ ತೋಟಡ್ ಬೇಲೆ ಮನ್ಪುನನೆ ಅಮ್ಮ ಆರೆಗ್ ಅವ್ಲು ಉಂಡು ಕಾಸ್ಟ್ ಡಿಫರೆನ್ಸಸ್ ಉಂಡು ಪಂಡ ಓಲ್ ಕುಲ್ಲೋಡು ಅವು ಪೂರ ಉಂಡು ಅಂಡ್ ಅವು ಅಕ್ಲೆಗ್ ದಾಲ ಫೀಲ್ ಆಪುಜಿ ಬಿಕಾಸ್ ಅಕ್ಲ ಜನರೇಷನ್ ಇದೆ ಯೂಸ್ ಟು ಇಟ್ ಅಕ್ಲೆಗ್ ಐಡ್ ಪಿದೆ ಬರ ಬಣ್ಣಲ ಅಕ್ಲು ಬರ್ಪುಜಿ ಮಿತ್ತು ಕುಲ್ಲೆ ಚೇರ್ ಕೊಣ್ಣಲ ಕುಲ್ ಕುಲ್ಲು ಕರೆಕ್ಟ್ and they don't expect that. ಕರೆಕ್ಟ್ ಅವು ನಮ್ಮ ಒಂಜಿ ಸಿಟಿಟ್ ಶೂಟ್ ಮಂದೋದಿತ್ತ ಸೊ ನಮಕ್ ಅಲ್ಪಾಡ್ದು ಪಿದಾಡ್ನಾಗ ಜೋರ್ ಬಡ ಒಂದಿತ್ತು ನಮ್ಮ ಪೂರ ತಿಂಡಾರೆಗ್ಲ ಬೇಕ್ರಿಡ್ ಪೂರ ದೆತ್ತು ಕೊರಿಯ ಅವರಿಗೆ ದಾದ ಫೀಲ್ ಅಣ್ಣ ಗೊತ್ತಿಜಿ ನೆಕ್ಸ್ಟ್ ಡೇ ಕಾಂಡೆ ಬರ್ತದೆ ಆರ್ ಇಲ್ಲ ದಿಕ್ಕೇಳ್ದು ಒಂದೇನು ಕ್ಯಾಶುನು ರೋಸ್ಟ್ ಮಂತದ್ದು ಕಂದೇರ್ ಇತ್ತ ಕೊರ್ರೆ ಬೋಡಿಗಾರೆ ಆ ಡಿಫರೆನ್ಸ್ ಅರೆ ಗೊತ್ತು ಮೇರ್ ಮಲ್ಲ ಹಾಕಲ್ ದನಿಂದ್ ಲೆಪ್ಪು ನಮ್ಮ ಉಲ್ಟಾ ಟ್ರೀಟ್ಮೆಂಟ್ ಒಂದಿತ್ತ ವಿಚ್ ಇಸ್ ಬೇಸಿಕ್ ಆಕ್ಚುಲಿ ನಮ್ಮ ಮನ್ತಿನ ಗ್ರೇಟ್ ಹತ್ತು ಅರೆಗ್ ಕಟ್ಟಾಯಿ ಪೆಟ್ಟಿಗೆ ಚೇರ್ ಪಾಡ್ದು ಕೊಡೆ ಬತ್ತು ನೀರ್ ಕೊರ್ಕೊಂಡು ಅವು ಅರೆಗ ಒಂದು ದಾದ ಮಂತುಲ್ಲ ರಿಂಕ್ ಅವು ಪೂರ ಆದಾದ ಲಾಸ್ಟ್ ಗಾರ್ ಬತ್ತದು ಎನ್ನ ಮೋನೆ ತೊಂದಿಜ್ಜೇರಿ ದನಿ ಇಂಚ ಕೊರೊಂದುಲ್ಲಿರ್ ದಾಪಣ ಎನ್ನ ಪಿರೋಡು ಎನ್ನ ಫ್ಯಾಮಿಲಿ ಉಂಡು ಅವು ಪೋಡಿಗಾರಿಗೆ ಆ ಡಿಫರೆನ್ಸ್ ಉಂಡು ಎಂಕುಲ್ ರಪ್ಪದೊತ್ತೊಂದು ತಿಂಡ ಗೊತ್ತಾಂಡೆ ಪೂರ ಇರಲ್ಲ ಸೆಟ್ ಬಂದಾಗ ಸ್ವಲ್ಪ ಊರುಡು ಒಂಜಿ ದಾದನ ಒಂಜಿ ಮಲ್ಲ ಪೆರ್ಗದಿ ಒಂಜಿ ಗಂಜಿ ಪಕ್ಕ ಬಿರಿಯಾನಿ ತಿಕ್ಕಿಲ್ಲ ಅಂಚಾಯಿನಿ ಸೊ ಅವು ಅದು ಆರ್ ನೆಕ್ಸ್ಟ್ ನಮ್ಮ ಲಾಸ್ಟ್ ಡೇ ಪೋದರೆಗ್ ದಾದನ ಗಿಫ್ಟ್ ಸಾರಿ ಕೊರ್ತೀನಿ ದಾದನ ಕೊರ್ರೆ ಪೋಯ ಅಪ್ಪ ಆಕ್ಚುಲಿ ಅಕ್ಲು ಮೆಗ್ದಿ ಪಾಲಿನ ಅಕಲ್ ಉಪ್ಪುನ ಒಟ್ಟಿಗೆ ಅಕ್ಲೆಗ್ ಪಪ್ಪ ಮೆಜ್ಜೆರ್ ಅಕಲ್ ಪನ್ನಿ ಪಪ್ಪಮ್ಮ ಇಪ್ಪುನ ಟೈಮ್ ಇಡ್ಲ ಇತ್ತಲ್ಲ ಇಂಚ ಏರ್ಲ ಎಂಕ್ಲೆ ಟ್ರೀಟ್ ಮಂದಿಜೀರ ಅವು ಎಂಕ್ ದಾಯ ಪೇಯ್ನ ಆಪುನ್ ಪಂಡ ಬೇಸಿಕ್ ಮುಕುಲು ಇಂಚ ಒಂದು ಮಂತುಲ್ಲಿರತ ಸೊ ನಮಕ್ ಅವು ಕ್ರೆಡಿಟ್ ದೆತ್ತೊಂದು ರೆಜ್ಜಿ ಎವ್ರಿ ಹ್ಯೂಮನ್ ಇಸ್ ಸಪೋಸ್ ಟು ಬಿ ಟ್ರೀಟೆಡ್ ದಟ್ ವೇ ರೈಟ್ ಇತ್ತೆ ನೆಟ್ಫ್ಲಿಕ್ಸ್ ಅಥವಾ ಅಮೆಝಾನ್ ಮಿನಿ ಕಾಲ್ ಮಂತದ ನಿಕ್ಲಿಕ್ ಪಂಡ ವಾಟ್ ಜಾನರ್ ದ ಮೂವಿ ಮಲ್ಪುರ್ ಅಪ್ಪಗ because it is big now ಇಂದದಾಲ ಇತ್ತೆ ನನ್ನ ಸ್ಯಾಟಿಸ್ಫ್ಯಾಕ್ಷನ್ ಐಕನ್ ಎಕ್ಕಂದತ್ತೆ ನೆಟ್ಫ್ಲಿಕ್ಸ್ ಅವನ್ ಚಾನ್ಸ್ ಒಂಜಿ ಕ್ಲಿಕ್ ಕಾಂಡ ಬೊಕ್ಕ ಇಟ್ ಇಸ್ ಲೈಫ್ ಲಾಂಗ್ ನೆಟ್ಫ್ಲಿಕ್ಸ್ ಅಮೆಝಾನ್ ಮಂತನ ಓ ಜಾನರ್ ಒಂಜಿ ಮಂಡೇಡ್ ಇತ್ತ ಉಪ್ಪುಣ ಮಲ್ಲ ಮನ್ಪರೆ ಒಂದು ಇತ್ತ ಬರ್ಚಿ ಒಂಜಿ ಮಲ್ಲ ಮನ್ಪನಾಗ ದೀಕ ಇತ್ತಗೆ ಬರ್ಚಿ ಒಂಜಿ ಉಪ್ಪುಂಡು ಸೊ ಓ ಜಾನರ್ ಟ್ರೈ ಮಲ್ಪರ್ ವಿಚ್ ಯು ವಿಲ್ ಥಿಂಕ್ ಮೈಟ್ ವರ್ಕ್ ಎಂಟರ್ಟೈನರ್ ಇಂಕ್ ಆಲ್ ಟೈಮ್ ಎಂಟರ್ಟೈನರ್ ಇಸ್ ಓಕೆ ಅವು ಐಡಿ ಬಾಕ್ಸ್ ಪೂರ ಎಲ್ಲ ಪರ್ ರ್ಯಾಪ್ ಮಂತಿಲ್ಲ ಕಾತನೆ ಬಾಕ್ಸ್ ಹಿಡ್ದು ಒಂದೆ ಪುಡು ಕಾಮಿಡಿಯಾ ಸಸ್ಪೆನ್ಸ್ ಹಾರರ್ ಥ್ರಿಲ್ಲರ್ ಎವ್ರಿಥಿಂಗ್ one genre ಇಂಕ್ ಸಸ್ಪೆನ್ಸ್ ಥ್ರಿಲ್ಲರ್ okay ಎಕ್ಸೈಟ್ ಆಪುಂಡು ವೈ ಬಿಕಾಸ್ ಐ ಡೋಂಟ್ ನೋ ಹೌ ಟು okay so one lonji short film reel ini tunaga sha nan mantu dod nalla atu jata and onji ori dinolu undu ija daleji pura mantu kale atu dada reels gi barpunade thoughts avine churu extend mandadu okay one liner baronitine reels avanitundu itta dada barondundu avu film the structure okay dream location to shoot Bangalore Mangalore explore avandina sumaru undu ಅಂದ್ ತೂ ಒಂದಿನ ಸುಮಾರು ಜಾಗ ಒಂಜಿ ಕ್ವೆಶ್ಚನ್ ಬಿಗ್ ಸ್ಕ್ರೀನ್ ಆರ್ ಇನ್ಸ್ಟಾಗ್ರಾಮ್ ಐ ನೋ ಬಿಗ್ ಸ್ಕ್ರೀನ್ ಸೆಟ್ ಆತರಂತೆ ಬಟ್ ಸ್ಟಿಲ್ ವೇರ್ ಡು ಯು ಫೀಲ್ ಮೋರ್ ಅಲೈವ್ ಸಿನಿಮಾ ಹಾಲ್ ಅವು ಮಸ್ತ್ ಪರ್ಸನಲ್ ಇರೇಗ ಅವಳು ಯಾವ್ದು 100 ಜನ ಇತ್ತನಲ್ಲ ಯು ಆರ್ ಕನೆಕ್ಟೆಡ್ ಟು ಒನ್ ಯಾ ಓಕೆ 5 ಲಕ್ಷದ ಬಜೆಟ್ ಇಡ್ದಾಲ ಮಲ್ಪೆರ ತೀರಂದು ಗೊತ್ತು ಎಂಕ್ಲಿಗ್ಲ ಗೊತ್ತು ಐಟ್ ಫಸ್ಟ್ ನಿಕುಲು ಎಕ್ಸ್ಪೆನ್ಸ್ ಒಯ್ಕನ್ ದೆಪ್ಪರ್
if you get 50 lakhs Hmm. nerditte first gonta cost nu bode bodunde ninkulonji safe manpunanchi ittunanji department ittuna for which is that one department where you will keep that budget. Pre-production. Pre-production. Okay, why is it pre-production Writing. very important? ಗಟ್ಟಿಡ್ ರೈಟಿಂಗ್ ಇತ್ತಂಡ Shoot collapse the ಆಗ್ಬಿಟ್ಟಿರು theatre. Okay. ಸೈಕ Pre-production ಗೆ ಒಂಜಿ ಅಂದಾಜ್ ದಾದ ಮಾತ ಪ್ರಿಪೇರ್ ಮನ್ಪೋಡಾಪು ಇರಿಗೆ ಗೊತ್ತಿಪ್ಪು ಮಸ್ತ್ ಜನ ತೂಪುನಕ್ಲೆಗೆ ಸ್ಟೋರಿ ರೆಡಿ ಪೋಡು, ಸ್ಕ್ರೀನ್ ಪ್ಲೇ ರೆಡಿ ಪೋಡು, ಕಾಸ್ಟ್ಯೂಮ್ ರೆಡಿ ಪೋಡು, ಶಾರ್ಟ್ ಡಿವೈಡ್ ಆದು ಪೋಡು, ದಾದ ಶೂಟ್ ಮನ್ಪು ಎಕ್ಸಾಕ್ಟ್ ಗೊತ್ತು ಒಂಜಿ ರಫ್ ಎಡಿಟ್ ನಮ್ಮ ತರೆ ಟುಪ್ಪೋಡು. ಮೇನ್ಲಿ ಎನ್ನ ಪ್ರಕಾರ ಮೇನ್ಲಿ ಅವು ರಫ್ ಎಡಿಟ್ ಒಂಜಿ ತರೆ ಟುಪ್ಪೋಡು. ಅವು ಇತ್ತಿ ಬೊಕ್ಕ ಯು ಕ್ಯಾನ್ ಗೋ ಟು ದ ಸೆಟ್ ಅಂಡ್ ಎಕ್ಸ್ಪ್ಲೋರ್ ಬೇತೆ ಬೇತೆ ದಾದ ಎಕ್ಸ್ಟ್ರಾ ದಾದ ಮನ್ಪೋಲಿ ಅವು ಆಯ್ಜಿ ವರ್ಕ್ ಆಯ್ಜಿಡ ಯು ಹ್ಯಾವ್ ಸಮಥಿಂಗ್ ಟು ಸೇವ್ ಯು ಆತ. ಓಕೆ ಇತ್ತೆ ಒಂಜಿ ಇಂದಿತ್ತ ನಮ್ಮ ಯಂಗ್ಸ್ಟರ್ಸ್ ಇನ್ ಫಿಲ್ಮ್ ಮೇಕಿಂಗ್ ಪೂರ ನಮ್ಮ ಬತ್ತ ರ್ಯಾಪಿಡ್ ಫೈರ್ ಆಂಡ್ ಓಕೆ ಯಂಗ್ಸ್ಟರ್ಸ್ ಗೆ ನಮ್ಮ ಫಿಲ್ಮ್ ದ ಬಗ್ಗೆ ತೆರಿಫೈರ್ ಉಂಡು ಅಕ್ಲೆಗೆ ನೆತ್ತ ಬಗ್ಗೆ ನಾಲೆಜ್ ಕೊರ್ರೆ ಉಂಡು. ವಿ ಆರ್ ಟಾಕಿಂಗ್ ಅಬೌಟ್ ದಿಸ್. ಸ್ವಲ್ಪ ವರ್ಷದ ಅಜ್ಜಿಗೆ ಫಿಲ್ಮ್ ಮೇಕಿಂಗ್ ನಿಕುಲು ಎಕ್ಸ್ಪ್ಲೇನ್ ಮಲ್ಪೋಡು. ಆರ್ದಾದ ಆಕ್ಚುಲಿ ದಾದ ಮಗ ಪಿಕ್ಚರ ನಿನ್ನ ದಾದ ನಿನ್ನ ಅಂತ ಕೇಂದ್ರ ನಿಂದ ಕುಲ್ದಿತ್ತ ಎಕ್ಸ್ಪ್ಲೇನ್ ಮನ್ಪೋಡು. 90-year-old lady ಆರ್ ಇತ್ತದ ಸಿನಿಮಾ ಅಡ್ವಾನ್ಸ್ಮೆಂಟ್ಸ್ ಅಮೆಝಾನ್ ನೆಟ್ಫ್ಲಿಕ್ಸ್ ಬರೋಣ ಪನ್ಲಕ್ಕ ಆರ್ ಅಮೆಝಾನ್ ತೂಪುಜರು ನೆಟ್ಫ್ಲಿಕ್ಸ್ ದಾಲ್ ತೂಪುಜರು ಐಕ್ ಫಸ್ಟ್ ಸಬ್ಸ್ಕ್ರಿಪ್ಷನ್ ಬೋರ್ಡ್ ఉంది ఈ 1% ಸಬ್ಸ್ಕ್ರಿಪ್ಷನ್ ಲೆಜ್ಜಿ ಮೊಬೈಲ್ ಲೆಜ್ಜಿ ಅರೆ ತೂಪು ನಂಚಿನ ವ್ಯವಸ್ಥೆ ಲೆಜ್ಜಿ. ಸೊ ಅರೆ ಕೇನ ಪಿಕ್ಚರ್ ಆನ್ ಫಿಲ್ಮ್ ಮೇಕಿಂಗ್ ಆರ್ ತೂತಿನ ಟಿವಿ ಮಾತ್ರ. ಇಫ್ ಯು ಹ್ಯಾವ್ ಟು ಎಕ್ಸ್ಪ್ಲೇನ್ ದಟ್ ಪ್ರಾಸೆಸ್ ಟು ಅ 90-year-old ಲೇಡಿ, ಅ ಗ್ರ್ಯಾಂಡ್ ಮದರ್, ಒಂಜಿ ಅಜ್ಜಿಗೆ ಒಂಜಿ ಫಿಲ್ಮ್ ಫಿಲ್ಮ್ ಮೇಕಿಂಗ್ ಓಕೆ. ಸೊ ಟೆಲ್ ಆರಡ ಒಂಜಿ ಕತೆ ಆದಿತ್ಯರಾಜ್ನ ಅಜ್ಜಿಯೇ ಬರ್ತೀರ್ ಇತ್ತ ದಾದ ಮಲ್ತೊಂದುಲ್ಲ ಮಗ ಅಂತ ಕೇಂದ್ರ ಪಿಕ್ಚರ್ ಹೌದಾ ಅದೇ ಗೋನ್ ಗೋನ್ ಆತ ಗೋನ್ ಗೋನ್ ನಮ ಗೋನ್ ಬಂದ ಗೋನ್ ಎಕ್ಸ್ಪ್ಲೇನ್ ಒಂಜಿ ತುಕ ಅಲ್ಪ 90-year-old ಅಜ್ಜಿ ಕುಲ್ದಿರನ್ ಪಂಡ ಇತ್ತೆ ಅಂದೇನ್ ಮೋಸ್ಟ್ಲಿ ಇಂದೇನ್ ಕಟ್ ಮಂತದ ಎತ್ತೋ ಜೋಕುಲ್ ಫಿಲ್ಮ್ ಮೇಕಿಂಗ್ ಮಲ್ಪೆರ ಬೈದಿನ ಹಾಕ್ಲೆಗ್ ಇಲ್ಲ ನೆರೊಂದು ಉಪ್ಪೇರ್ ಓಲ ಒಂಜಿ ಪೋದ್ ಬೇಲೆಗ್ ಸೇರ್ ರಾಪು ಜಾನ್ ಐಟ್ ಹೆಚ್ಚಿನ ಹಾಕುಲ್ ಹಾಕಲ್ನ ಹಿರಿಯರ ಅದು ಉಪ್ಪೇರ್. ಬೇಸಿಕಲಿ ಈ ಪಾರ್ಟ್ ನಾಕುಲ್ ಕಟ್ ಮಲ್ತದೆ ದೇ ಯಾಪಾರ್ದಿಂಚಿ ಕೇಂದಿತ್ತ ಪಿಕ್ಚರ್ ಪಂಡದಾದ ಅಕ್ಲೆ ಹಿಡ್ದು ಬಾಪ ಎಕ್ಸ್ಪ್ಲೇನ್ ಮನ್ಪರ ಆಯ್ಜಿಂದ ಅಲ್ಲ ಒಂಜಿ 1 minute ದ ಅಟ್ ಲೀಸ್ಟ್ ಕಟ್ಟಿಂಗ್ ಟ್ರೈ ಮನ್ಪ ಬಿಕಾಸ್ ಎಲ್ಲ ಪಪ್ಪ ಮಗೆ ಎಕ್ಸ್ಪ್ಲೇನ್ ಮನ್ಪರ ಆತಿಜಿ ಕಿರಿ ಬಿಟ್ಟ ಬಟ್ ಅವು ಎಕ್ಸ್ಪ್ಲೇನ್ ಮನ್ಪರ ಟ್ರೈ ಮಲ್ತದ ಅವೇ ಟ್ರೈ ಮೂಲ ಆವಡ್ತು. ರೈಟ್. ಸೊ ಇನ್ ಕೇಸ್ ಒರಿ ಇರ್ನ ಪುಳ್ಳಿ ಆವಡು ಮಗೆ ಆವಡು ಯಾರಲ್ಲ ಫಿಲ್ಮ್ ಅಂತಂದು ಇರನ್ ಪಂಡ ಹಿ ಈಸ್ ಡೂಯಿಂಗ್ ಅ ವೆರಿ ಸೀರಿಯಸ್ ಜಾಬ್. ಅಂಡ್ ಫಿಲ್ಮ್ ದಾದ ಪಂಡ ನಮಕ್ ಒಂಜಿ ಪರ್ಸೆಪ್ಷನ್ ದಾದ ಪಂಡ ಫಿಲ್ಮ್ ಹಾಬಿ ಅವು ಮಂತೊಂದು ಪೊಲಿ ಜಾಬ್ ಮಂತೊಂದು ಪೊಲಿ ಅಜ್ಜಿಗೆ ಹಾಬಿ ಗೊತ್ತುಪ್ಪನ್ ಓ ದಾದ ಅಜ್ಜಿಗೆ ಹಾಬಿ ಗೊತ್ತುಪ್ಪನ್ ಹವ್ಯಾಸಿ ಎಂಜಿನ ವೃತ್ತಿ ಅವು ಬಂದು ಏನದಪ್ಪ ಅಂಚಲ ಮಂತೊಂದುಲ್ಲೇರು. ಬಟ್ ಅವು ಒರಿನ ಮಿತ್ ಡಿಪೆಂಡ್ ಆಪುನು ಇರ್ನ ಮಗೆ ಏತ್ ಆಯ್ತ ಪಿರವು ಬಲ್ತೊಂದುಲ್ಲೆ ಅವನಿಕ್ಲೆ ಅವು ತೋಜೊಂದು ಉಂಡು ಪನ್ನಗ ಒಂಚೂರು ಬುಡ್ಲೆ ಹೊರಕ್ ಬುಡ್ಲೆ ಅವರ ಮಂತ್ ದಾದಲ್ಲ ತೋಜ ಅವಡ ಆಜಿಡ ಬಕ್ಕ ಪನ್ಲೆ. ಬಟ್ ಅವು ವ್ಯಾಲಿಡಿಟಿ ಏಪಲ್ಲ ರಡ್ಡೆ ತಿಂಗೋಲು ದಾದ ಮಂತನಲ್ಲ. ಸೊ ನಿಕಲ್ ಪನ್ಪುನಲ ದಾದ ಅವು ತಪ್ಪೆ ಅತ್ತು ಬಿಕಾಸ್ ಅಂಟಿನೋರ್ ಅನ್ಲೆಸ್ ಅವರಿಗೆ ಅರ್ಥ ಆಪುನೆಟ್ಟ ಅವು ಪೋಡಿಗೆನೆ ಒಪ್ಪುನು ದಾ ಏಮೇನು ಫ್ಯೂಚರ್ ಒಡೆ ಹೋಪುನು ದಾದ ಕತೆ ಪನ್ ಪೋಡಿಗೆಡೆ ಪನೊಂದು ಒಪ್ಪುನು ಆ ಪೋಡಿಗೆಲ್ಲ ಇಸ್ ವ್ಯಾಲಿಡ್. ಬಟ್ ನಿಖಿಲ್ ದುಂಬು ಪನೊಂದಿತ್ತಿನ ಕತೆ ದಾದ ಉಂಡು ಅವೇನು ಇತ್ತದ ಕಾಲಡ್ ಪರದೆ ಕನಪುನ ಚಾನ್ಸ್ ಉಂಡು ಐಡ್ದು ಬೆನೋಲಿಲ್ಲ. ಸೊ ಬೆನ್ಪುನೆಟ್ಟ ಒಂಚೂರು ಕಷ್ಟ ಅವು ದಾದ ಮಂತೊಂದು ಡೌಟ್ ಬರು. ಸೊ ಅವರ ರಿಸಲ್ಟ್ ತೂಯಿ ಬಕ್ಕ ಮಾತ ಸೆಟಲ್ ಡೌನ್ ಆಪಾರು ಅಂದೇನ. ಓಕೆ ನೈಸ್. ಇತ್ತೆ ದಿಸ್ ಇಸ್ ಸೆಗ್ಮೆಂಟ್ ಫಾರ್ ಫ್ರೆಂಡ್ಸ್. ಪ್ರಿಪೇರ್ ಪ್ರಿಪೇರ್ ಮುಲ್ತುಡ್ಲ ಇತ್ತ ಪ್ರಿಪೇರ್ ಆವೊಂದು ನೆಟ್ ಮುಗಿಂಡಿ ತಿಡೆ ಬತ್ತನ ರಪಕ್ಕ ಒಂಜಿ ಐಡಿಯಾ. ಮತ್ತೆ ಆದಿತ್ಯರಾಜ್ ನ್ಯಾನ್ ಫಸ್ಟ್ ಇಂಟ್ರೊಡಕ್ಷನ್ ಕೊರಿಯೆ, ಮೋಕ್ಷಿತ್ ನಲ್ಲ ಇಂಟ್ರೊಡಕ್ಷನ್ ಕೊರಿಯೆ ಐಡ್ದೊಕ್ಕ ಆಲ್ ಥ್ರೂ ಔಟ್ ಆದಿತ್ಯ ಕೆಪ್ ಸೇಯಿಂಗ್ ಅಬೌಟ್ ಮೋಕ್ಷಿತ್ ಆಲ್ಸೋ spoke about Aditya. So nikle rad janakla nikle onji sync kodullar. You know your pros and cons. We have been talking about pros. Itte Aditya gonji nimsha korpe. White pura Mokshith bad. And panodu. And Mokshith lekkadidi. Ite ಒಂದು ಸುಲಭವು ಆದಿತ್ಯ ಎಡ್ಡಲ್ಲೇ ನಾಕ್ ಸ್ಕ್ರಿಪ್ಟ್ ಎಡ್ಡೆ ಅಥವಾ ಎಂಬೆ ಬ್ಯಾಡ್ ಹೋಯ್ತು ಗೊತ್ತುಂಡೆ ಮಸ್ತ್ ಐಡಿಯಾ ಎತ್ತನಲ್ಲ ಅವೇನ್ ಪತ್ತೊಂದು ಪೋಡಿನು ಆಡ ಅವೇನೇ ಇಂಕ್ಲ ತಿರ್ಗದ ಬಂದಿ. ಓಕೆ ರಿಪೀಟ್ ಆನ್ಸರ್ ರಿಪೀಟ್ ಮನ್ಪರೆ ಜೈಕೆ ಎನ್ನಲ್ಲ ಅವೇ ಬಿಕಾಸ್ ನಮ್ಮ ಮೂಜಿ ಪಾಯಿಂಟ್ಸ್ ಬೋರ್ಡ್ ಬೇತೆ ವಾಟ್ ಇಸ್ ಬ್ಯಾಡ್ ಅಟ್
ಬಟ್ ಈಸ್ ಬ್ಯಾಡ್ ಅಟ್ ಮುಂದೇನು ಯೋಚನೆ ಬಂದಿ ಜಾತ ಮರೆ ಗುಡ್ ಆಡ ಅವನಲ್ಲಿ ಮದ್ಮೆ ಅಪ್ಪ ನಾನು ಚಿಂತಿನ ಕಂಡನಿ ಬಡಿ ಸಮೇತ ಅಟ್ಲೀಸ್ಟ್ ಒಂಜಂಡು ಪಾಯಿಂಟ್ ಬಂದ್ಪೇರು ಮಾರೆ ಪಂಡತ ಆ ರೆಡ್ಡಲ್ಲಿ ರಾಣ ಬೊಕ್ಕಲ ಅಂತ ಮಂಗೆಲಕ ಅವೇ ಬನ್ನಿ ಅವರ ಆಪುಂಡು ಅವರ ಪ್ಲಗ್ ತತ್ತಿಲಕ ಮಂತ ಮಕ್ಕರವಂತಂದು ಈ ಪ್ಲಗ್ ಪ್ಲಗ್ ತಪ್ಪುನ ಒಂಜಿ ಫನ್ ಫ್ಯಾನ್ ನಾವು ಮಾತ್ರ ನಮ್ಮ ಟೀಮ್ ದಕ್ಲೆ ಗೊತ್ತುಂಡು ಶೂಟ್ ಆವಂದು ಉಪ್ಪು ನಾಯನ ಕಾಂಟೆಂಟ್ ಶೂಟ್ ಮಂತಂದು ಉಪ್ಪ ನಡುಟ್ಟು ಕ್ಯಾಮರಾ ಪತ್ತೊಂದು ಅವ್ಲು ಏರ್ಲ ಎಜ್ಜೆರಿ ಮಿಂಚನುಲ್ಲೆ ದಾದ ಅನ್ಪುಂಡು ನಮ್ಮ ತೂ ಒಂದೆಪ್ಪ ತತ್ತದಿಲ್ ಮೇದಲ್ಲ ಬರ್ಲೇವೆ ಒನ್ಪೆ ಪ್ಲಗ್ ತತ್ತದು ಇಟ್ಸ್ ನಾಟ್ ಅ ಬ್ಯಾಡ್ ಥಿಂಗ್ ಈರ್ ಪಾತ್ರ ಉಪ್ಪರು ಏನಿರ ತೂಂದುಪ್ಪ ಈರ್ ದಾದ ಪಾತ್ರ ನಡು ಆಫ್ ಆನ್ ಆಫ್ ಆನ್ ಆಫ್ ಆನ್ ಉಪ್ಪು ಗೊತ್ತಾಪ ಅವ್ ಎಂಕ್ಲೆ ಗೊತ್ತಾಪುಣ ಇರನ್ ಇಂಚನೆ ತೂ ಒಂದುಪ್ಪೆ ಆ ಪ್ಲಗ್ ಪೋತುನು ಒಂದು ಅರ್ಥ ಓಕೆ ಅವ್ ಕ್ಯೂಟ್ ತೋಜು ನಮಕ್ ಅವ್ ರಾಂಗ್ ಅತ್ತವ್ ಮಕ್ಕರ ಅಂತಂದು ಖುಷಿ ನಾನ್ಸೆನ್ಸ್ ಬ್ರೋ ಪಾತ್ರ ಉಪ್ಪುನಾಗ ನಿಕ್ಲೇನು ತೂಂದು ಪೆಂಗ್ ಮಂಡೆ ದಾಲ ಪೋನ್ ಎನ್ನ ಮಂಡೆ ಬೇತಿನೆ ಮನೆ ತೆಕರ್ದಿಂಚೆನ ನಂಚ ತೋಂದಿತ್ನೆಗಳು ನಾನ್ಸೆನ್ಸ್ ಪಾತ್ರ ಅತ್ತದೊಂದು ಗೊತ್ತು ಇವೆ ಏಪ ಅಂಚ ಪ್ಲಗ್ ತಪ್ಪೆ ಪಾಡುವೆ ಗೊತ್ತ ಸೆಕೆಂಡ್ ಒನ್ ಥರ್ಡ್ ಒನ್ ಇಂಬೆಗೊಂಜಿ ಎದುರುಡು ಒಂಜಿ ಆಬ್ಸ್ಟಕಲ್ ಬತ್ತುನ ಅವೇನು ಈಸಿಲಿ ಸಾಲ್ವ್ ಮನ್ಪೆ ಬಟ್ ಅವು ಸಾಲ್ವ್ ಮನ್ಪೇಡು ದುಮ್ಮ ಒಂಜಿ ಎಕ್ಸೈಟ್ ಆದ್ ಚೆಲ್ಲಪಿಲಿ ಮನ್ಪೆ ಅವು ಆಕ್ಚುಲಿ ಈಸಿಲಿ ಸಾಲ್ವ್ ಮಂದುಲೆ ಅವೇನು ಅವ್ ಮನ್ಪೆಲ್ಲ ಬಟ್ ನಮ್ಮ ಒಂಜಿ ಸ್ಪೇಸ್ ಉಪ್ಪುನ ಹಿಡ್ದು ನಮ್ಮನೆ ಒಂದು ಸ್ಪೇಸ್ ಉಪ್ಪುನ ಹಿಡ್ದು ಅವೇನು ಪನ್ಪೆ ಇದೆ ಚಾ ಸೈಕೊಂಡು ಅಮ್ಮೂಜಿ ಪಂಡಿತ್ ರಿಟರ್ನ್ ಅವನಿತ ದಕ್ಕ ರಿಟರ್ನ್ ಅವನೇ ಪಿರೋ ಪಂಡ್ರೆಜ್ಜಿ ಲೇಟ್ ತಿಂಪಿನ ಬಜಿ ಲೇಟ್ ತಿಂಪಿನೇಟ್ ಲೇಟ್ ತಿಂಪಿನ ಬಂದಾಗ ಒಂಜಿ ಬನ್ಸ್ಕೊಂಡ ಅರ್ಧ ಗಂಟೆ ಬಿಡು ಅಂಚ ಮಸ್ತ್ ಟೈಮ್ ದೆತ್ತು ಓಕೆ ಬೊಕ ವೆಜ್ ತಿಂಪಿ ರೆಸ್ಟೋರೆಂಟ್ ಪೋಂಡ ನೆಗೆಟಿವ್ ಎಂಕ್ಲೆಗೆ ತೆಂಕ್ಲೆ ಇಂಕ ದಾದಾನಲ ಒಂಜಿ ಹಾಫ್ ಐಟಿ ಅರ್ಧ ಬೋಡಿ ಪೂನ್ ಅವ್ ಫುಲ್ ಬರ್ಪುನ್ ಪೋರ್ಷನ್ ಮದ್ನ ಮದ್ದಲಾಗಿದ್ದೀರು ಒಂಜಿ ಪ್ಲೇಟ್ ಅರ್ಧ ಉಂಡು ಬಂದ ಐಕೊಂದ್ ಜನ ಬರಿದ್ದಿಯಾರ ನಂದುದಾಯ ದೀತಿ ನಾವ್ ಕೊಂಚ ಅರ್ಧ ತಿಂದೀತಿ ಕೆಲವರ ನಮ್ಮಡಿತ್ತೆ ಕೆಲವರ ಬಜೆಟ್ ಪೂಚಿ ಅಪ್ಪ ನಮ್ಮ ಪ್ಲಾನ್ ಮಲ್ದು ಬಪ್ಪ ಇಂಬೆ ಒಂಜಿ ಅಮೌಂಟ್ ಉಪ್ಪುನು ಐಟ್ ಹಾಫ್ ತಿಂದು ಇಂಬೆ ವೆಜ್ ತಿನ್ಪಿನ ಎಂಕ್ ವೆಜ್ ತಿನ್ರೆ ಬರ್ಚಾನಿ ಅಂಚ ತಿನ್ಪ ಇಜ್ಜಿಂದ ಇಜ್ಜಿ ಅಪ್ಪಗ ಒಂಜಿ ಬೇತದ ಸೆಟ್ಟೆಡ್ ಒಂಜಿ ಬ್ಯಾಡ್ ಹ್ಯಾಬಿಟ್ ಅದನ್ನ ಲೈಕ್ ಅವನ ಮಸ್ತುಂಡು ನಾಡು ನಾನು ಇಜ್ಜಿ ದಾಲ್ ಇಜ್ಜಿ ಮನೆ ಮೇಲೆ ಜಾಸ್ತಿ ಎಕ್ಸ್ಪ್ಲೇನ್ ಒಂದು ಬರ್ಪೆ ಬಂದಾಗ ಆಗ ಸೀದಾ ಬನೋಲಿ ಬೊರ್ಚಿ ಅಂತ ತುಲ ಅವು ಇಂಚ ಅವೊಂದುಂಡು ಅವು ಬೊರ್ಚಿ ಮೇಲೆ ಸೀದಾ ಬನೋಲಿ ಎಂಡ ಸೀದಾ ಬನೋಲಿ ಒಂಜಿ ಐಡಿಯಾ ಬಂದುಪ್ಪೆ ಎಂಕ ಐಡಿಯಾ ಬೊರ್ಚವು ಸೊ ಐ ನೀಡ್ ಟು ಕನ್ವಿನ್ಸ್ ಹಿಮ್ ಎನ್ನ ಪ್ರಕಾರ ಪಂದ್ ಆಯನ್ ಒಂಜಿ ಸಮಾಧಾನ ಮಂತದವೇನ್ ಮನ್ಪುಗ ಅವು ಟೈಮ್ ವೇಸ್ಟ್ ಅವು ಟೈಮ್ ವೇಸ್ಟ್ ಅದಕ್ಕೆ ಟೈಮ್ ವೇಸ್ಟ್ ಪನೋಲಿ ನಾ ಬೊರ್ಚಿ ಮನ್ಪುಗ ಅಂತ ಪನೋಲಿ ತುಲ ಅವು ಇಂಚ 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 ಮನ್ಪು What is the biggest fear of a director? Biggest fear I'm prepare ಆತ ಜೀವನ ಬುನ Okay. ಅಂಚನೆ DOP technically editing the work ಮಾಡ್ನಕಲ್ ಅಕಲ ಮಲ್ಲ ಪೋಡಿಗೆ ಅದ ಪ್ರಿಪರೇಷನ್ ಜಾಸ್ತಿ ಎಂತ ಮೋಕ್ಷಿತ್ ಗೆ ಒಂಜಿ ಕಾನ್ಫಿಡೆನ್ಸ್ ಪಂಪುಂಡು ಬಟ್ ಒಂಜಿ ಪೋಡಿಗೆ ಎಲ್ಲ ಪೇರ ಹೊಡುಪುಂಡು so what is your biggest fear before you go do a job start a project ಅದನ್ನ ಪ್ರಾಜೆಕ್ಟ್ ಆವಂದು ಉಪ್ಪುನಾಗಲ್ಲ ಒಂಜಿ ಪೋಡಿಗೆ ಒಲ್ಲ ಒಪ್ಪುಂಡು ಈ ಸುತ್ತಮುತ್ತ ಇಂಗ್ಲಿಷ್ ಬಾತಿಯರ್ ನಕುಲು ಈ ಮಲ್ಲ ಬೊಡಿಗೆ ಪಂಡ ಮಸ್ತ್ ಡಿಸ್ಕನೆಕ್ಟ್ ಆವಂದ್ ಬೋಪುಂಡು ಪಂಡ ಎಲ್ಲಿ ಪಂಡ ಊರ್ದಕುಲೆ ಇಂಗ್ಲಿಷ್ ಬಾತಿಯರ್ ಒಂದು ದಾದ ಪಂಡ್ರಂಡು ಸೀದಾ ಪನಿಗೆ ಮನ್ಪ ಅವು ಒಂಜಿ ಬಾರಿ ಪೋಡಿಗೆ ಪಂಡ ಅರ್ಥ ಇಂಗ್ಲಿಷ್ ದಕಲು ಉಲ್ಲೇರ ಅವು ಒಂಜಿ ಫಿಯರ್ ಓಕೆ ಒಂಜಿ ಪ್ರೊಡ್ಯೂಸರ್ ಇಂಪ್ರೆಸ್ ಮಲ್ಪೆರ ದಾದ ಅನ್ಪೋಡು ಗೊತ್ತು ಒಂಜಿ ಆನ್ಸರ್ ಬೋರ್ಡಿಂಗ್ ಅಟ್ಲೀಸ್ಟ್ ಒಂದು ಟ್ರೈ ಮೋಸ್ಟ್ ಅಥೆಂಟಿಕ್ ಆದಿತ್ತರ್ಡ ಎಡ್ಡೆ ಇಂಪ್ರೆಸ್ ಆವೇರ್ ಆರ್ ಅಥೆಂಟಿಕ್ ಇತ್ತರ್ಡ ಆರ್ ಇಂಪ್ರೆಸ್ ಆವೇರ್ ಓಕೆ ಫಿಲ್ಮ್ ಮೇಕಿಂಗ್ ದ ಮಲ್ಲ ಹೆಡ್ಡೇಕ್ knowing that you're doing wrong and still continuing to do it ನಿಮಗೆ ಹಾರ್ಟ್ ಬ್ರೇಕ್ ದಾಲ ಆತನ ಸಿನಿಮಾ ಹಾರ್ಟ್ ಬ್ರೇಕ್ ಅಪಗ ಅದು ಅವು ನಮಕ್ ಅವು ಇತ್ತ ರೀಸನ್ ಯೂಶುವಲಿ ಹಾರ್ಟ್ ಬ್ರೇಕ್ ಸಿನಿಮಾ ಹಾರ್ಟ್ ಬ್ರೇಕ್ ಎಕ್ಸ್ಪೆಕ್ಟೇಷನ್ಸ್ ಎಂಕಲೆ ರೀಸನ್ ಸಿಂಪಲ್ ಟು ಸಿಂಪಲ್ ಮನ ಆಡಿಷನ್ ಅಂತ ಅನ್ಕೊಂಡು ಹಾರ್ಟ್ ಬ್ರೇಕ್ ಅತ್ತವ ಆಕ್ಚುಲಿ ಇತ್ತೆ ತೆಲ್ಕೆ ಹರ್ಕೊಂಡು ಅಪಗ ಯಶನ ಅಕಲ್ನ ಪೂರ ಸ್ಟೋರೀಸ್ ಎನ್ನದು ನಮ್ಮ ಅವೇ ಟ್ರ್ಯಾಕ್ ಉಡುಲ್ಲ ಬಟ್ ನಮಕ ಒಂದು ಜಕ್ಲೆಗ ಆತಂಡಿ ಚೈಲ್ಡಿಶ್ ರೀಸನ್ಸ್ ಅಪಗ ಹಾರ್ಟ್ ಬ್ರೇಕ್ ಇತ್ತು ತೂತಿಲಿಪ್ಪ ಸೊ ಒಂಜಿ ಲಾಸ್ಟ್ ಕ್ವೆಶ್ಚನ್ ಉಂಡು ಐ ಡುಂಬು ಯಾನ್ ನಿಕುಲ್ ಒಂಜಿ ಕಾಲಿ ಸಮಥಿಂಗ್ ವಿಚ್ ಯು ಮೇ ನಾಟ್ ಹ್ಯಾವ್ ಡನ್ ಆರ್ ಯು ಮೇ ನಾಟ್ ಬಿ ಓಕೆ ಟು ಡು ಒಂಜಿ ಲೈನ್
ಮುಲ್ಪ ಪಂಡದು ಎಂಕ್ಲ್ನ ಫಿಲ್ಮ್ ಮೇಕರ್ಸ್ ನ ಮಂಡೆಡ್ ಪಾಡ್ದು ಬಿಡ್ಕ ತೂಕ ಎಪ್ಪಂಡ್ಲ ಲೈನ್ ಲಕ್ಕದ ಪಿಕ್ಚರ್ ಬರ್ಪುನ ನಮ್ಮ ಐಡ್ ಬೊಕ್ಕ ಎತ್ತೋ ವರ್ಷ ಆಯ್ ಬೊಕ್ಕ ಪೊನೊಲಿ ನಮ್ಮ ಒಂಜಿ ದಿನ ಈ ಲೈನ್ ಪಾತಿರ್ದಿತ್ತ ನಮ್ಮ ಶೋ ಟೀನಿ ತುಲೆ ಹಾಕುಲವೇನ್ ಇನ್ಸ್ಪಿರೇಷನ್ ಅದೆತ್ತೊಂದು ಸೊ ಅಂಚ ಪನೊಂದುಲ್ಲ ದಿಸ್ ಇಸ್ ಹೌ ಇಟ್ ಇಸ್ ಪ್ರೆಸೆಂಟೆಡ್ ಎಕ್ಸಾಂಪಲ್ ಕುಡ್ಲಾಡು ಇತ್ತೆ ಹಾಸ್ಟೆಲ್ಸ್ ಮಸ್ತ್ ಉಂಡು ಅಂಡ್ ಸಚ್ ಅನ್ ಅಪ್ರೋಚ್ ಹಸ್ ನೆವರ್ ಕಮ್ ಇನ್ ತುಳು ಸಿನಿಮಾ ಒಂಜಿ ಥ್ರಿಲ್ಲರ್ ಲೈನ್ ಕೊರ್ಪುನುಂದಾಂಡ ಕುಡ್ಲದ ಹಾಸ್ಟೆಲ್ ಒಂಜಿ ಹಾರರ್ ಸ್ಟೋರಿ ಎ ಗುಡ್ ಒನ್ ನಿಖುಲ್ ಅಂಚದ ಒಂಚೂರು ಲೈನ್ ಕೊರ್ಲೇನ್ ಯಾನ್ನ ಲೈನ್ ಅತ್ತೆ ఆయన ಒಂಚೂರು ಸಡನ್ ಬರ್ಪು ಲೈನ್ ಸಡನ್ ಓ ಐಡಿಯಾ ಪಿದೈ ಕೊರ ಇಜ್ಜಿನ್ ಪಂಡ ನೆನ್ಪುರ ದೆದ್ದಿತರಂದ ಅಂದಮೆ ഞാൻ ദദ്ദിത്തെ ಅಂದ ಅವತ್ ಯಾಂಗ್ ಕೊರ್ನ ಏನೇ ಒಂಚೂರು ಬಿಲ್ಡ್ ಬಂದ್ಲೆ ಎಂಗ್ಲ ಬೊಕ್ಕ ಹಾಕುಲ ಆಡ್ ಮನ್ಪಾಡ್ ಏರಿ ಕೊರ್ನೆನ್ ಆಕ್ಚುಲಿ ಆಡ್ ಮನ್ ತುಂಬ ಹೋಪಿರುತ್ತೆ ಜಸ್ಟ್ ಬಟ್ ನಿಖಿಲ್ನ ಪಿಚ್ಚಿ ಮಲ್ಲ ಉಪ್ಪು ಎನ್ನಾಕುಲ ಮೇನದಾರ ಬಂದು ಆಲ್ರೆಡಿ ಅಂಚದಲ್ಲಿಜ್ಜಿ ಓಕೆ ಕೊನ ಪೇರು ಇತುಲೆ ಎಲ್ಲಂಜಿ ಒಂಜಿ ಎರಡ್ ಮೂಜಿ ಬೋರ್ಡ್ ಎಂಕ್ ಒಂಜಿ ಅಟ್ಲ ಮದ್ಮೆದ ಅಲ್ಪ ಒಂಜಿ ಹಾರರ್ ಸ್ಟೋರಿ ಮದ್ಮೆ ಸ್ವಲ್ಪ ಹಾರರ್ ಸ್ಟೋರಿಯಾ ಒಂದು ಅದು ವರ್ಕಾಪ್ನ ವಿಷಯ ಅಕುಲ ಏನ್ ದಾದ ಮನ್ಪೇರು ಬೊಕ್ಕ ಮನ್ಪಡು ಒಂಜಿ ಮದ್ಮೆದ ಹಾಲ್ ಎರಡ್ ದಿನ ಕುಲ್ ದಿನ ಕ್ಲೇಗ ಅಲ್ಪ ಒಂಜಿ ದಾದನ ಪ್ರೇತೊಂಡಿಗೆ ಅಂದ್ ಒಂಜಿ ಸ್ಟೋರಿ ಸೊ ಗಿವ್ ಸಚ್ ಲೈನ್ಸ್ ಟು ದೆಮ್ ಕೋಲಾಗ್ ಒಂಜಿ ಫ್ರೆಂಡ್ಸ್ ಪೋಪೇರು ಐಟ್ ನಿಖುಲ್ ಅಕುಲ್ ಸಿನಿಮಾ ಮನ್ಪೇರ ಬಲ್ಲಿಂದೆ ಪನ್ಪೊನ್ ಒಂತುಲೆ ಫಸ್ಟ್ ದ ಸೀನ್ ಹಾಕ್ಲಿಕ್ಕೆ ಮನ್ಪೇರ ಬಂಗು ಕೋಲಾಗ್ ಫ್ರೆಂಡ್ಸ್ ಪೋಯೇರು ಕೋಲ ತೂದು ಪಿರ ಬತ್ತೇರು ನಾನು ಒಪ್ಪುನ್ ಕತೆ ಆಂಡೆ ಸೇಫ್ ಆತ ಅಲ್ಪ ಇತ್ತಿನ ಒಂಜಿ ಫ್ರೆಂಡ್ ಹೂ ಇಸ್ ಅ ಗರ್ಲ್ ಮೇ ಬಿ ಅಲ್ಲಿ ಈ ಊರ್ದಾಲ್ ಹತ್ತು ಅಲ್ಲಿಗೆ ಈ ಊರ್ದ ಕತೆ ಕುಲ್ದಾಲ ಗೊತ್ತುಜಿ ಸೊ ಕಾರ್ದ ಉಲ್ಲ ಆ ವಿಯರ್ಡ್ ಆಕ್ಟ್ ಮನ್ಪರ ಶುರು ಮನ್ಪೆ ಏರಿ ಒಂಜಿ ಮೇ ಬಿ ಒರಿ ಅವು ಅವೇನ್ ಕುಡರಿ ಪಿಕ್ ಮನ್ಪೆ ಪ್ರಾಂಕ್ ಒಂದು ಗೊತ್ತಾಂಡು ರೀ ಕುಡರಿ ಪಿಕ್ ಮನ್ಪೆ ಪಿಕ್ ಮಂತದ್ ಅವೇನ್ ಬಿಲ್ಡ್ ಮಂತೊಂಬೋಪೆ ಬಿಲ್ಡ್ ಮಂದೊಂದು ಪೋಪೆ ಬಿಲ್ಡ್ ಬಂದ್ ಪೋ ಒಂದಿಪ್ಪಿ ಪೋಂದುಪ್ಪೇರು ಕುಡಲ ಚೂರ್ ದುಂಪೋಪಿ ಆಂಡ್ ಒಂಜಿ ಗಾಡಿ ಉಂತ ತಗೊಳ್ಳಿ ಆಫ್ ಅನ್ಪೇರು ಗಾಡಿ ಅವು ಮೂಲೆಗೆ ದಾದ ಪಂಡ ದಾಯ ಇಂಚ ಒಂದು ಅವೊಂದು ನೆಕ್ಸ್ಟ್ ಒಂಜಿ ಪಿರೋದ ಒಂಜಿ ಫ್ರೆಂಡ್ಸ್ ನಕಲ ಗಾಡಿ ಹಿಡ್ದು ಗಾಡಿ ಎದುರು ಪಾಸ್ ಮನ್ಪೆರ ಮನ್ಪೆ ಅಲ್ಪ ಒಂಜಿ ಜನ ಉಂತದ್ ಇಟ್ಸ್ ಲೈಕ್ ನಮ್ಮ ಪೋಂದು ಪುನಃ ಐ ಡ್ರಾಪ್ ಕೇನು ಆಯ್ ಡ್ರಾಪ್ ಆಯ್ ಕೊರ್ಪ ನಮ್ಮ ನೆಕ್ಸ್ಟ್ ಪಾಯಿಂಟ್ ಇಡ್ ಬಿಡ್ಪ ನೆಕ್ಸ್ಟ್ ನಮ್ಮ ಎದುರು ಪೋಯ್ಬಕ್ಕ ಕುಡೊಂಜಿ ಗಾಡಿ ಆನ್ ಬತ್ತದ ಕುಡೊಂಜಿ ನೆಕ್ಸ್ಟ್ ಪಾಯಿಂಟ್ ಇಡ್ ಬಿಡ್ಪುಂಡು ವಿ ಆರ್ ಲೈಕ್ ಫಸ್ಟ್ ಟೈಮ್ ಆಯ್ತು ಇಲ್ಲಕ ಈ ಪೊಣ್ಣಗ ಒಂದುಂಡು ಎಕಡೆ ಬುಡ್ತಿನ ತುಮೇನು ದಾದ ಒಂದುಂಡು ಕೂಡ ಬತ್ತೇನು ಕಂಪ್ಲೀಟ್ ಪ್ಲಾನ್ ಮಂತದಿಲ್ಲ ಸೊ ಫಸ್ಟ್ ಪ್ರಾಂಕ್ ಇಂಚನೆ ವರ್ಕ್ ಆತನ್ ಫಸ್ಟ್ ಪ್ರಾಂಕ್ ಇಡ್ ಅಕಲ್ ಆಯ್ ಆಕ್ಟ್ ಮಂತೊಂದು ಪುನಗಲ್ ಪೂರ ಸಡನ್ ದಾದನ ತೂ ಇಲ್ಲಕ ಅದು ಕಾಡ್ದುಲೆ ಬಲ್ತೀರ್ ನೆಕ್ಸ್ಟ್ ಮಾರ್ನಿಂಗ್ ಪೂರ ರಿವೀಲ್ ಆಪುಡು ಇಂಟರ್ವೆಲ್ ಗೊಂಜಿ ಕಟ್ ಕೊರ್ಕಮ್ಮ ಕಾಣದಲೆ ಬಲ್ತದೇರು ಏನು ವಿಯರ್ಡ್ ಆಕ್ಟ್ ಅಂತ ಬಲ್ತೊಂದಿಲ್ಲದೆ ಗಂಟೆ ಗಟ್ಲೆ ಇಜ್ಜಿ ಮಿಸ್ಸಿಂಗ್ ಓಕೆ ಪ್ರಾಂಕ್ ಗಾಟ್ ಸೀರಿಯಸ್ ಅಡೆಗೆ ಪ್ರಾಂಕ್ ಇಂಟರ್ವೆಲ್ ಇಂಟರ್ವಲ್ ಒಂದು ಆ ದೈವಸ್ಥಾನದ ಮುಟ್ಟಡೆ ಒಂದುಂಡು ದಾದ ಕತೆ ಕತ್ತಲೆನಿ ನಡ್ಡು ರಾತ್ರಿ ಅಂಡ್ ಮೇ ಬಿ ಓಪನಿಂಗ್ ಇಂಟರ್ವೆಲ್ ಓಪನಿಂಗ್ ಅದೊಂಚೂರು ಕೊರ್ಕ ಕ್ಲೈಮ್ಯಾಕ್ಸ್ ಬಿಡ್ತು ಬಿಡ್ಕ ಆ ಕ್ಲೈಮ್ಯಾಕ್ಸ್ ಅವು ಓಪನ್ ಅವು ಓಕೆ ಸೊ ಫಸ್ಟ್ ಪ್ರಾಂಕ್ ವಾಸ್ ಅ ಪ್ರಾಂಕ್ ಸೆಕೆಂಡ್ ಪ್ರಾಂಕ್ ಗಾಟ್ ಸೀರಿಯಸ್ okay we'll hopefully wait for someone to work on this and bring in something tuka battana ijinda niklendu idea patondala mantandalla we are very happy so last and final so what you want to say this is not like an advice this is not a message nama korpuna message attu indu korpuna advice attu this is a discussion dhyan kuldala yan enk dada questions undu enk dada doubts undu kende atana generally dada uppundu aven kende and I asked about your experience each time the experience each mata projects month dai bokka it is very important for people to work with people that is the first experience ancha nikul each jantottige kelsa maltadar it kelsa maltadu nana nikul dumbu popuna onji portudu what is the future of cinema how young minds are very important in this field ಡಯಾಗ್ನೆಟ್ ಖಾಲಿ ದುಂಬುದಲಕ್ಕ ಒಂದೇ ಡೈರೆಕ್ಟರ್ 6 ಬಂತಿನ ಡೈರೆಕ್ಟ್ ಪಿಕ್ಚರ್ ಮಾತ್ರ ಸೂಪರ್ ಹಿಟ್ ಆಗ್ತಿ ಇನ್ನು ಎಲ್ಲ ಕಾಂಡವರಿ ಲಕ್ಕದ ಬತ್ತಿನ ಎಲ್ಲ ಪಿಕ್ಚರ್ ಸೂಪರ್ ಹಿಟ್ ಆಪ್ ನಾಯ ಬೊಕ್ಕ ಡೈರೆಕ್ಟರ್ ಆಪ್ ಸೊ ಯುವರ್ ಮೆಸೇಜ್ ಟು ದ ಯಂಗ್ ಮೈಂಡ್ಸ್ ದಟ್ ವಾಂಟ್ ಟು ಗೆಟ್ ಇನ್ ಟು ಸಿನಿಮಾ ಅದನ್ನ ಶಾರ್ಟ್ ಫಿಲ್ಮ್ಸ್ ಅದು ಪಡ ಆರ್ ಈವನ್ ರೀಲ್ಸ್ ಇಂದ ಎಂದಲ್ಲ ನಮ್ಮ ಡಿಮಿನ್ ಮನ್ ಪ್ಲಕೇಜ್ ರೀಲ್ಸ್ ಮಸ್ತ್ ಇಂಪ್ಯಾಕ್ಟ್ ಮಂತೊಂದುಂಡು ಸೊ ಒನ್ ಮೆಸೇಜ್ ಫ್ರಮ್ ಆದಿತ್ಯರಾಜ್ ಒನ್ ಮೆಸೇಜ್ ಫ್ರಮ್ ಮೋಕ್ಷಿತ್
ಒಂಜಿ ಬ್ರಹ್ಮಾರ್ಪಣೆ ಬಿಡು. ಕೈ ಕೊಡ್ದು. ಸೊ ಯಾನ್ ತೆರಿಯೋದಿನ ಲೆಕ್ಕಗೆ ಎಲ್ಲ ಎಂಕುಲ್ಲ ಇತ್ತೆ ಎಮರ್ಜಾ ಒಂದುಲ್ಲ ಪನ್ಪುನ ಸ್ಟೇಜ್ ಇತ್ತನಲ್ಲ ನಮ್ಮ ಎಲ್ಲ ಫಿಲ್ಮ್ ಅಂತನಲ್ಲ ಒನ್ ಡೇ ಯಾನ್ ಇಂಬೆ ಆಸ್ ಅ ಫಿಲ್ಮ್ ಮೇಕರ್ ಆರ್ ಯು ಆಸ್ ಎನ್ MC ಆರ್ ಎನಿ ಒನ್ ಒಂಜಿ ದಿನ ಔಟ್ಡೇಟ್ ಆಪ ಅವೇನು ಮೇಕ್ ಪೀಸ್ ವಿತ್ ದಟ್ ಎಸ್ ಅಪಾಗ ಯು ವಿಲ್ ವೆಲ್ಕಮ್. ಸೊ ಇತ್ತೆ ಬ್ಯೂಟಿಫುಲಿ ಕಮಲ್ ಹಾಸನ್ ಪನ್ಪೇರು ನೆಕ್ಸ್ಟ್ ಜನರೇಷನ್ ಸರ್ತ ದಿಲ್ ಸ್ಟ್ಯಾಂಡ್ ಟಾಲ್ ಅಂಡ್ ಯಾನ್ ಖುಷಿಟ್ ಅಕ್ಲೆ ಪುಗೆಲ್ ಕೊರ್ಪೆ ಅನ್ಪುನ. He knows that he will be outdated. ಅರೆಗ್ ಫಿಲ್ಮ್ ಅನ್ಪೇರಿತ ಲೋಕೇಶ್ ಕನಕರಾಜ್ ಬತ್ತೇರು. ಹೂ ಇಸ್ ಎ ನ್ಯೂ ಕಮರ್ ಬ್ಯಾಂಕ್ ಎಂಪ್ಲಾಯ್. ಸೊ ಒಂಜಿ ನಮ್ಮ ಮಾತು ಓತುನ್ಗ ದಟ್ ನಮ್ಮ ಔಟ್ಡೇಟ್ ಆಪ ಒಂಜಿ ದಿನ ಅಪಗ ವಿಲ್ ಬಿ ಓಪನ್ ಟು ಯಂಗ್ಸ್ಟರ್ಸ್. ವಿ ವಿಲ್ ವೆಲ್ಕಮ್ ದೆಮ್. ಎನ್ನ ಇಂಚೊಂಡು ನಿನ್ನ ದಾದೊಂಡು ಕಾನಪೋಸತ್ತು ಬಂದು ಇಫ್ ದಟ್ ಎಕ್ಸೈಟ್ಸ್ ಆ ಎಲ್ಲ ಯಾನ್ಲ ಸೇರ್ದು ವಿ ಆರ್ ಸರ್ವಿಂಗ್ ದಿಸ್ ಐಡ್ದು ಮಿತ್ ದಾಲ ಇಜ್ಜತೆ. ಸೊ ಒಂಜಿ ಕುಡೊಂಜಿ ಜನಕುಲ್ ಬಕ್ಕ ಹಾಕಲ್ನ ಟ್ಯಾಲೆಂಟ್ ಸಂಬಂಧ ನಿಜ್ಜಿ ಇರ್ ಮಸ್ತ್ ಟ್ಯಾಲೆಂಟೆಡ್ ಉಪ್ಪರ್ ಅಂಡ್ ಇರ್ನ ಪರ್ಸನಾಲಿಟಿ ಆಯ್ತಾ ಬೇತೇನೆ ಆಯ್ತು ಉಲ್ಟನೆ ಉಪ್ಪು. ಸೊ ಈ ರೇತ್ ಅಥೆಂಟಿಕ್ ಅದು ಉಪ್ಪರ್ ಆತೆ ಅಥೆಂಟಿಕ್ ಜನಕುಲು ಇರ್ನ ಸುತ್ತ ಸ್ಕ್ಯಾಟರ್ ಆನ್ ಪೋಪೇರು ಅಂಡ್ ದ್ಯಾಟ್ ವಿಲ್ ಮೇಕ್ ಅ ಬ್ಯೂಟಿಫುಲ್ ಟೀಮ್ ಅಂಡ್ ಯು ಕ್ಯಾನ್ ಕ್ರಿಯೇಟ್ ಸಮಥಿಂಗ್. ಅಂಡ್ ಆ ಗುಂಗುಡು ಪೋಪೇರತ ಎಂಚಿನ ಮಂದಿನಿ ಮಾರೆ ಪಂದ್ ಆ ಹಿಡ್ದು ಆಯನ್ ಜಡ್ಜ್ ಮನ್ಪೋಚಿ ಅವೇ ನಾನು ಆ ಸೈಡ್ ಹಿಡ್ದು ಮನ್ಪುನ್ ಪಂಡ ಇಫ್ ದರ್ ಇಸ್ ಅ ಬ್ಯಾಡ್ ಫಿಲ್ಮ್ ಆಲ್ಸೋ ಹಿಯರ್ ದ ಫಿಲ್ಮ್ ಇಸ್ ಬ್ಯಾಡ್ ಜನಕಲ್ನ ಮಿತ್ ಹೇಟತ್ತಿ ದಾಯ ಪಂಡ ಒಂದು ಇಂಕಲ್ ಮಂದ ಮುಲ್ಪ ದುಂಬೊಂಜಿ ಫಿಲ್ಮ್ ಅವ್ ಎಡ್ಡೆತ್ತಿಜಿ ಪನ್ನೇಕ್ ಇಂಕಲ್ ಸೀದಾ ಆ ಫಿಲ್ಮ್ ಮೇಕರ್ಗೆ ಪಂತ ನೆಕ್ಸ್ಟ್ ಫಿಲ್ಮ್ ಅವು ಅಕ್ಲ ಎಡ್ಡೆ ಮಂದಿರ ಪನ್ನೇಕ್ ಒಂಜಿ ಇಡೀ ಪೇಜ್ ಅನ್ನು ಇನ್ಸ್ಟಾಗ್ರಾಮ್ ಪಾಡ್ದಾನ್. ಸೊ ವಾಟ್ ಡಸ್ ದಟ್ ಮೀನ್? ಅಕ್ಲೆ ವಿ ಲವ್ ದೆಮ್. ನಮ್ಮ ಊರ್ದ ಕುಲು ಪೂರ ಫಿಲ್ಮ್ ಎಡ್ಡೆಜ್ಜಿ ಪಂಡ ನಾವು ಎಡ್ಡೆಜ್ಜಿನ ಪಂಜಿಡ ಕೂಡ 4 ಫಿಲ್ಮ್ ಬರ್ಪುಣ ಅಂಚಿನ ರೈಟ್. ಯಾ ಏನ್ ಪನ್ನೇನ್ ಪೂರ ಬರುತ್ತೆ. ಓಕೆ, ಇದೇ ಸ್ಪೆಷಲಿ ವಾಟ್ ಈಸ್ ದ ಫ್ಯೂಚರ್ ಆಫ್ ಸಿನಿಮಾ ನೆಕ್ಸ್ಟ್ ದ ಪನ್ನ ಇತ್ತೆ ಫ್ಯೂಚರ್ ಆಫ್ ಸಿನಿಮಾ ಪನ್ನಾಗ ಇತ್ತದ ಟ್ರೆಂಡ್ ಒಂಜಿ KGF. ಸೊ ಓಕೆ ಅವು ಹಿಟ್ ಅಂಡ್ 100 ಕೋಟಿ ಕಾಂತಾರ ಬತ್ತನ್ ಸೇಮ್. ಸೊ ಕೆಲವರ್ನ ಕಂಪ್ಲೇಂಟ್ ಅಕ್ಲಿ 100 ಕೋಟಿ ಪಾಡೊಂದುಲ್ಲೇರು. ಸೊ ಅಂಚದು ಅಕ್ಲೆಗ್ ಅಲ್ಪ ಒವೇ ವ್ಯವಸ್ಥೆಗ್ಲ ತೊಂದರೆ ಇಜ್ಜಿ ಒಂಜಿ ವಸ್ತು ಬೋಡಿತ್ತನಲ್ಲ ಅಲ್ಪ ಆ ಪ್ರೊಡಕ್ಷನ್ ಹೌಸ್ ಆತ್ ಸಫಿಶಿಯಂಟ್ ಉಂಡು ಈತ್ ಗಾಡಿ ಉಪ್ಪುಂಡು ಈತ್ ಜನ ಉಲ್ಲೇರು ಒಂಜಿ ಎಲ್ಲಿ ಲೆದರ್ ದ ಪೀಸ್ ಕೇಂಡಲ ಕಾಸ್ಟ್ಯೂಮ್ ಲೆದರ್ ಬೋಡಿತ್ತನ ಒರಿಜಿನಲ್ ಲೆದರ್ ಪೂರ ಉಂಡು. ದಿಸ್ ಇಸ್ ಒನ್ ಸೈಡ್. ಕುಡೊಂಜಿ ಸೈಡ್ ದ ಸಿನಿಮಾ ಇಂದ ಬಂದಂಗ 1 ಕೋಟಿ ಡೈನ 2 ಕೋಟಿ ಡೈನ 6 ಕೋಟಿ ಮಲ್ತನು 100 ಕೋಟಿ ಮಲ್ತನು. ಸೊ ದಿಸ್ ಇಸ್ ಆಲ್ ದೇರ್. ವಾಟ್ ಡು ಯು ಫೀಲ್ ಇಸ್ ದಿ ಫ್ಯೂಚರ್ ಆಫ್ ಸಿನಿಮಾ ನೆಕ್ಸ್ಟ್? ಒರಿಜಿನಾಲಿಟಿ ಅಂಚಿನ ಸಿನಿಮಾ ರಡ್ಡು ಸೈಡ್ ದ ಸಿನಿಮಾ ಆಡ್ತಾನ. ಸೊ ಫ್ರಮ್ ಸೊ ಎಲ್ಲೇ ಬಜೆಟ್ ಮಂತಿರ್ ಬಟ್ ಇಟ್ ಗಾಟ್ ಇನ್ ದ ಹೋಲ್ ಬಜೆಟ್ ಆಫ್ ಆ ಕಾಸ್ಟ್ ಒಂಜಿ ಕಾಂತಾರನ ಆ ಕಾಸ್ಟ್ ಒಂಜಿ KGF ಹಾಕೊಂಡು. ಬಟ್ ಅಟ್ ದ ಎಂಡ್ ಕುಡೊಂದ್ ಸೈಡ್ ಬಂದ್ಬಿಟ್ಟು ಟೆಕ್ನಿಕಲಿ ಸೌಂಡ್ ಎಷ್ಟನ ಸಿನಿಮಾ ತುಂದುಂಡು ಬಂದಾಗ ಹಿ ಇಸ್ ಗೆಟಿಂಗ್ ಇದೇ US ಇಡ್ದು ಟೆಕ್ನಿಷಿಯನ್ ತೊಂದಲ್ಲ ಬಂದಾಗ ಬಜೆಟ್ ಹ್ಯಾಸ್ ಟು ಬಿ ದೇರ್. ಸೊ ದಟ್ ಇಸ್ ಇಂಟರ್ನ್ಯಾಷನಲಿ ಅಪೀಲಿಂಗ್ ಅಂತ ಹಾಕೊಂಡು. ಸೊ ವಾಟ್ ಡು ಯು ಫೀಲ್? ಫೀಲ್ ಏನ್ ಮನ್ಪುಡಾತಿ ಬಿಗ್ ಬಜೆಟ್ ಫಿಲ್ಮ್ಸ್ ಆರ್ ಅದು ಫಿಲ್ಮ್ ವಿಲ್ ಆಸ್ಕ್ ದ ಬಜೆಟ್ ಅವಕೇನು ಸ್ಟೋರಿ ಡಿಮಾಂಡ್ ಮಂತಂಡ ಐತ ಮಿತ್ ಪೋಪಿನ್ ಬಜೆಟ್. ಓಕೆ ಬುಕಿಂಗ್ ಬಜೆಟ್ ಇಡ್ದೆ ಫಿಲ್ಮ್ ಅಪ್ಪ ಗೊತ್ತು ಜಾವು. At the end we will close it with one thing saying ದಾದ ಬಂದಾಗ every story is important and story is the only important thing. Perfect. Correct. Okay. So where we started from same ಅಡೆಗೆ ಅಜ್ಜಿ ಸುರುಮಂತಿರ್ ಕತೆ ಹಿಡ್ದು ಆ ಕತೆ ಹಿಡ್ದ ಹತ್ರ ಬಾಲೆಗೆ ಫಸ್ಟ್ ಜಗತ್ತದ ವಿಚಾರ ಗೊತ್ತಾಯ್ನ್. ಒಂದೂರಿತ್ತು ಆ ಊರಲ್ಲಿ ಒಬ್ಬ ರಾಜ ಇದ್ದ, ರಾಜನಿಗೆ ಅರಮನೆ ಇತ್ತು, ಒಂದು ಪೂರ ಜೋಕ್ಲೆ ಗೊತ್ತಾಯ್ನ್ ಅಲ್ತಿಡ್ದು ಇತ್ತೆಗ್ಲ ಆ ಬುಕ್ಸ್ ಗೌಡ ಅಜ್ಜಿ ಕತೆ ಪೂರ ಕ್ಲಾತ್ ವ್ಯಾಲ್ಯೂ ಉಂಡು. ಅಂಡ್ ಅವು ಒಲ್ಲ ದುಂಬು ಒಲ್ಲ ಪಿಕ್ಚರೈಸೇಷನ್ ಇಜ್ಜಂಡಿ ಬಟ್ ಖಾಲಿ ಓದುದೇ ನಂಕ್ ಅವು ಫೀಲ್ ಬರೋಂದಿತ್ತು. ಸೊ ಮೇ ಬಿ ದಟ್ ನರೇಷನ್ ವಾಸ್ ವೆರಿ ಗುಡ್. ಅಜ್ಜಿ ನರೇಷನ್ ಔಟ್. ಸೊ ಸ್ಟೋರಿ ಇಸ್ ವೆರಿ ಇಂಪಾರ್ಟೆಂಟ್. ದ ವೇ ಇಟ್ ಇಸ್ ನರೇಟೆಡ್ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಅಂಡ್ ದೆನ್ ವೇರ್ ಇಟ್ ಇಸ್ ಪ್ರೆಸೆಂಟೆಡ್ ಅಟ್ ದಿ ಎಂಡ್ ಆಫ್ ದ ಡೇ. ಸೊ ಒಂದು ಮೂಜಿ ಆಸ್ಪೆಕ್ಟ್. ರೆಸ್ಟ್ ಎವ್ರಿಥಿಂಗ್ ಇಸ್ ಆಡ್ ಆನ್. ಬಜೆಟ್ ಸ್ಟೋರಿಗೆ ಬೋರ್ಡ್ ಇತ್ತನ ಬಜೆಟ್ ಬೋರ್ಡ್, ಗ್ರ್ಯಾಂಡ್ಯೂರ್ ಬೋರ್ಡ್ ಇತ್ತನ ಬೋರ್ಡ್, ಆರ್ಟಿಸ್ಟ್ ಮಲ್ಲ ಆರ್ಟಿಸ್ಟ್ ಬೋರ್ಡ್ ಇತ್ತನ ಸಿನಿಮಾ ಗೌ ಬೋರ್ಡ್ ಇತ್ತನ ಓಕೆ. ಹೊಸ ಆರ್ಟಿಸ್ಟ್ ನಕಲ್ಡ ಬೆಲೆ ದೆಪ್ಪೋಲೆ ಹಾಕೊಂಡ ಯು ಕ್ಯಾನ್ ಡೂ ವಿತ್ ದಟ್ ಆಲ್ಸೋ ರೈಟ್. ದಿಸ್ ಇಸ್ ದ ಹೋಲ್ ಸಮ್ಮರಿ ದಟ್ ಐ ಫೌಂಡ್. ಓಕೆ, ಫಸ್ಟ್ಲಿ ಕೊಡೋಲ್ಲ ಒಂದು ಕಡೆ ಅಂಕಲ್ ಕಂಗ್ರಾಚುಲೇಷನ್ಸ್ ಪಂತೋಡು. ಬಟ್ ನಮ್ಮ ಮಕ್ಕಳು ಏನ್ ಹೇಳ್ದ ಹತ್ರ ಹಾಕ್ಲಿಕ್ಕೆ ನಮ್ಮ ಎನಿ ಟೈಮ್ ಇಟ್ ಇಸ್ ಆಲ್ವೇಸ್ ಅ ಕಂಗ್ರಾಚುಲೇಷನ್ ಟು ಆಲ್ ದ ಥಿಂಗ್ಸ್ ದಟ್ ಯು ಡೂ. ಇದೊಂದು ಶಾರ್ಟ್ ಫಿಲ್ಮ್ ಮಾಡಿ ರೀಲ್ ಹಿಡ್ದು ಶಾರ್ಟ್ ಫಿಲ್ಮ್ ಬರ್ತಾರೆ. ನಾನು ಶಾರ್ಟ್ ಫಿಲ್ಮ್ ಹಿಡ್ದು ಫೀಚರ್ ಫಿಲ್ಮ್ ವೆರಿ ಸೂನ್ ರೆಡಿ ಯಾವ ಒಂದು ಪರೊಂದಿಲ್ಲ. ಸೊ edda projects baradu and through your projects make an impact.
either in the minds of who is watching it or in the minds of who is watching it from the outside. You get my point. Right. Talkies the ulay tupna aglonji impact avadu. Correct. Talkies the pide ontontu in aglonji impact avadu. I konja add manrani ini ittarella ijjidalla, your film will find its way, it will do its work. So that's what I said, every story We will can't travel. make an impactful film, we make a film and that would impact. So it's just like dinosaur tutuja. Inikla dinosaur the kate undu. Mm. So story will definitely travel through time. Right. It will come back and tell from where it originated. Correct. So yes, if not you, your work will stay. Yeah. It will always talk It will about find you. its It way, will always remind you. So thank you very much. Ini batad I think only this was a free flowing discussion. And sumar aspect discuss manta. This is your point of view, your perspective, what you have seen, what you have experienced and learned out of it. Nikul dada tootar itneda dada work mantar aita based on it nikul onja at point share mantar. I am hoping nana andu ai bokka next one malla picture ai bokudora kuldu Avada. ನೂತ್ ಕೋಟಿ ಎಂಚ ಮಲ್ತಾರೆ ಈ ನೂತ್ ಕೋಟಿ ಫಸ್ಟ್ ನಿಕುಲ್ ರ್ಯಾಪಿಡ್ ಫೈರ್ ಪೂರ ಕೆಲವು ಈ ನೂತ್ ಕೋಟಿ ನಿಕುಲ್ ಫಸ್ಟ್ ದಾದ ದೆತ್ತೋನವ್ರ ಗಿಫ್ಟ್ ಇತ್ತರಿ ಆಸೆ ಬಿಟ್ಟೋದಿಲ್ಲ ಒಳ್ಳೆ ಜಾವಡ್ ಅಂಚನ ಆಸೆನೆ ಫಸ್ಟ್ ನಮ್ಮ ನಡೆ ಕೊನಪುನ್ ಆ ಒಂಜಿ ಪಂಡ ದುರಾಸೆ ಅತ್ತು ಆಸೆ. ಸೊ ಆಸೆನೆ ನಂಕ್ ಆ ಬೇಲೆಗ್ಲೆ ತೊಂಪುನ್. ಸೊ ಅಂಚದು ನಿಕಲ್ ಆಸೆ ದಾದೊಂಡು ಅವ್ ಬೇತೆಕ್ಲೆಗ್ಲ ಅಕಲ ಆಸೆನ್ ಪೂರೈಸು ನಂಚಿಂತಿನ ಆಸೆ ಆವಡು ನನ್ನ ಆಸೆ. ಥ್ಯಾಂಕ್ ಯು ಫಾರ್ ಕಮಿಂಗ್ ಹಿಯರ್, ವಾಯ್ಸ್ ಆಫ್ ಕುಡ್ಲರ್ ನಿಕುಲ್ ಬತ್ತಿನೈಕ್. ಸೊ ಈ ವಾಯ್ಸ್ ಮಸ್ತ್ ಚೆನ್ನಾಗಿ ರೀಚ್ ಆವಡು ಅಂಡ್ here for young minds, filmmakers na kulondari akleglu onji tip enna ended dada malpodu ondu ennuna hididu dadanlonji mal perfect dadanlonji mal. That is what with the take away from this. Right. Thank you. Next episode bete onji field the ಬಗ್ಗೆ ಪಾತರ ಬರ್ಪ. ಸೊ ಆತ್ನೆಟ ನಿಕುಲ್ ನಮ್ಮ ಕುಡ್ಲದ ಪೂರ ವಿಚಾರ ತೆರಿಯೊಂದು ತೂ ಒಂದು ಕಲ್ತೊಂದು ಪ್ಲೇ. and once again thank you for watching Voice of Kudla. ಕಟ್ವನ್ ಪೋಚಿ ಎಂಕ್ಲ ಪೂರಾ ಇಮೋಷನ್ಸ್ ಒರ್ಬ ಇಮೋಷನ್ಸ್ ಎಲ್ಲ ಇನ್ನೊಂದು ಬಂತದು ಮೇರು. You took the best out of us, I guess. Thank you so much for this and Nama Kudla entire team. Thank you once again. Thank you.